ಶನೇಶ್ವರ ದೇವರ ನಮ್ಮ ಪ್ರಾರ್ಥನೆ ಮಂತ್ರನಗ ಪ್ರಸನ್ನಗಾರ ಮನ ವಿಶೇಷವಾದ ವಾರ್ಷಿಕವಾದ ಯಥಾಸಾಧ್ಯವಾದ ನಮ್ಮ ಕಲಶ ಮಧ್ಯದ ಧ್ಯಾನ ಆವಾಹನಾದಿ ಷೋಡಶೋಪಚಾರ ಪೂಜೆಗಳು ಬರುವಂತೊಂದು ಶನೇಶ್ವರ ದೇವರ ಯಥಾಸಾಧ್ಯವಾದ ಆರಾಧನೆ ಬರುವಂತೊಂದು ಅವಿರಿತಾದಿತ್ಯ ಮಹಾಪೂಜೆದ ಹೊರತಾಟಿಗೆ ಅವಿರಿತಾದಿತ್ಯದ ಗಾಡು ನಮ್ಮ ಭಕ್ತಿ ಶ್ರದ್ಧೆ ದೇವರ ನಮ್ಮ ಪ್ರಾರ್ಥನೆ ಬರ್ತಲ್ಲ ಪ್ರಾರ್ಥನೆ ಇಷ್ಟಾರ್ಥನ ಪೂರ ಭಗವಂತ ಎತ್ತಿದ ಕೊಡ್ತು ದೇವರ ನಂಗೆ ಅನುಗ್ರಹ ಮಲ್ಪಾದಕ್ಕೆ ಅವಿರಿತಾದಿತ್ಯ ವಿಶೇಷವಾದ ವಾರ್ಷಿಕವಾದ ನಮ್ಮ ಈ ಮನ್ನಡೆ ವರ್ಷ ಪ್ರತಿದ ನಮ್ಮ ಶನಿ ಪೂಜೆನ ಭಕ್ತಿ ಶ್ರದ್ಧೆಯವರ ಆ ಬಯ್ಯದ ಹುಟ್ಟು ನಮ್ಮ ಮತ್ತೊಂದು ಅವಿರಿತಾದ ಇನಿತ ಬರ್ತದ ಐತ ಉದ್ದೇಶ ಇದನ್ನು ಯಥಾಸಾಧ್ಯವಾದ ದೇವರಿಗೆ ಸೇವೆ ಇಂತ ಬರ್ತದ ಅರ್ಪಣೆ ಮಂತಂದ ಅವಿರಿತ ನಮ್ಮ ಮಂತ್ರ ಸೇವೆ ಇಂಚಿನಂಜಿಡಿಯ ಲೋಕದೋಷ ಆದಿತ್ಯ ಕೂಡ ಈ ಪೂರ್ವ ದೇವರ ಪಾಲ್ಗೊಂಡು ನಮ್ಮ ಇಂಚಿನ ಸೇವೆನ ಸಂತೋಷದ್ದಾರ ಶನೇಶ್ವರ ದೇವರ ಸ್ವೀಕಾರ ಮಂತಂದು ಅವಿರಿತ ಸಾಪುಡ್ಬೇಕು ಅವಿರಿತಾದ ಬತ್ತಲಿನ ಭಕ್ತ ವರ್ಗ ಜನಗಳಿಗೆ ಅವಿರಿತಾದ ಸಂಕಲ್ಪ ವಾದ ಬರ್ತದನ ಊಂಜಿರದ ದೋಷಗಳು ತಾಪತ್ರಾದಿತ್ರ ಕೂಡ ಇದು ಪೂರ ಪರಿಹಾರ ಮನ್ಪಾದ್ಬೋದು ಅವಿರಿತ ನಮ್ಮ ಮನಸ್ಸದ ಇಷ್ಟಾರ್ಥನ ಮಾದ ದೇವರ ನಂಗೆ ಅನುಗ್ರಹ ಮನ್ಪಾದ್ಬೋದು ಅವಿರಿತಾದ ಮಿತ್ತಿಗೆ ಈ ಮನ್ನಡೆ ಎಟ್ಟೆಟ್ಟಿದ್ದ ಸತ್ಕರ್ಮನ ಮಂತ್ರ ಯೋಗನ ಭಾಗ್ಯನ ಮಾದ ದೇವರ ನಂಗೆ ಅನುಗ್ರಹ ಮನ್ಪಾದ್ಬೋದು ನಾನು ಇನ್ನೊಂದು ಸತ್ಕರ್ಮ ನಮ್ಮ ಕೈಟ್ ಎಟ್ಟೇರಿದ್ರೆ ಕೊಟ್ಟರು ನಮ್ಮ ಕೈಟ್ ಆಪಡಿನ ಯೋಗನ ಭಾಗ್ಯನ ಅವಿರಿತಾದ ಐಕ್ಯ ಮಾಡ್ಕೊಂಡ್ರೆ ಊರಿನ ಅಡ್ಡಿಗಳು ಆತಂಕಗಳು ವಿಘ್ನಗಳು ಇದ್ದರೂ ಕೂಡ ಐದು ಮಾದ ದೇವರ ನಂಗೆ ಪರಿಹಾರ ಮನ್ಪಾದ್ಬೋದು ನಮ್ಮ ನೆನಪಿನ ಕಾರ್ಯ ಮಾಡಿ ಎಟ್ಟೇರಿದ್ರೆ ವಿಜೃಂಭಣೆ ಈ ಮನ್ನಡೆ ಎಟ್ಟೇರಿದ್ರೆ ಆಪಡಿನ ಯೋಗನ ಭಾಗ್ಯನ ಅವಿರಿತಾದ ದೈವದ ಬಾಯ್ತೆ ಎಟ್ಟೇರಿದಾದ ನುಡಿಲ ರಂಗ ದಿಕ್ಕದು ಅವಿರಿತಾದ ವಿಶೇಷವಾದ ನಮ್ಮ ಮಾದ ಏನ ಮಾದ ಶನಿಗ್ರಹಾಚಾರ ದೋಷಗಳಿದ್ರೆ ಕೂಡ ಇದು ಕೂಡ ಮುಡುಪದ ಭೂತ ದೇವರನ್ನ ಸೇವನ ಮಂತ್ರಾಣಿಗೆ ಆ ಶನಿಗ್ರಹಾಚಾರ ಇಂಚನೆ ಇದ್ರೆ ಕೂಡ ಐದು ಮೂರ ದೂರ ಮನ್ಪಾದ್ಬೋದು ಆ ಶನಿನ ಪೂರ್ಣವಾದ ಅನುಗ್ರಹ ದೊರಕುತ್ತದೆ ಅವಿರಿತಾದ ಇಂಚಿರುಂಜಿರುವಂತಹ ಸಮಸ್ಯೆಗಳು ತೊಂದರೆಗಳ ಮಾದ ಬರ್ತಾ ಕೂಡ ಇನ್ನು ಪೂರ ದೇವರನ್ನ ಪರಿಹಾರ ಮನ್ಪಾದ್ಬೋದು ಕಲ್ಪನೆ ಜೋಗ್ರಾಟದ ವಿದ್ಯಾಭ್ಯಾಸ ವಿದ್ಯೆ ಭಾಗ್ಯನ ಮಾದ ಅನುಗ್ರಹ ಮನ್ಪಾದ್ಬೋದು ಅವಿರಿತಾದ ಮೂಡು ಬಂದು ಏರು ಮಾದ ಭಕ್ತರ ಕೈ ಮುಗಿದು ದೇವರ ಪ್ರಾರ್ಥನೆ ಮಂತ್ರದ ಅವಿರಿತಾದ ಪ್ರಾರ್ಥನೆ ಇಷ್ಟಾರ್ಥನ ಮಾದ ಭಗವಂತೆ ಮಾದರಿದ ಅನುಗ್ರಹ ಮನ್ಪಾದ್ಬೋದು ಅವಿರಿತಾದ ಈತ ಮಾದ ಮೂಡು ಬರ್ತದ್ದು ನಮ್ಮ ದೇವರನ್ನ ಸೇವೆ ಮಂತ್ರಾಣಿಗೆ ಅವಿರಿತಾದ ದೇವರನ್ನ ಆರಾಧನೆ ಮಂತ್ರಾಣಿಗೆ ನಮ್ಮ ಎಡ್ಡಾಂಡ ಎಡದಿಕ್ಕನ್ನು ನಮ್ಮ ಸಂಸಾರ ಬೆಳಗಲಿಗೆ ಅವಿರಿತ ನಮ್ಮ ಇಷ್ಟಾರ್ಥ ಮಾದ ದೇವರ ನಂಗೆ ಅನುಗ್ರಹ ಮನ್ಪಾದ ಕುರಿಯರಿಗೆ ನಮ್ಮ ಪುಣ್ಯ ಪಾತ್ರ ಪ್ರತಿ ವರಿಯನ ಬಾರಿದರೆ ಬರ್ಪಾದ ದೇವರ ಅನುಗ್ರಹ ಮನ್ಪಾದ್ಬೋದು ನಂತು ಬರ್ಬಂದ್ರೆ ಉಂಜಿರಿದ ಕಷ್ಟ ನಷ್ಟಗಳ ಮಾದ ಬರ್ತಾ ಕೂಡ ಐನು ಮಾದ ದೇವರ ನಂಗೆ ಪರಿಹಾರ ಮನ್ಪಾದ್ಬೋದು ನಾವು ನೆನತರಿದ ಕಾರ್ಯ ಮಾದ ಎಡ್ಡೇರಿದ್ರೆ ಪುಂಡೋಡೆ ಆಪಡಿದ್ರೆ ಯೋಗನ ಭಾಗ್ಯನ ಅವಿರಿತ ನಮ್ಮ ಮನಸ್ಸದ ಇಷ್ಟಾರ್ಥರ ಮಾದ ದೇವರ ನಂಗೆ ಅನುಗ್ರಹ ಮನ್ಪಾದ್ಬೋದು ಅವಿರಿತಾದಿ ವಿಶೇಷವಾದ ವಾರ್ಷಿಕವಾದ ಕುಮ್ಮಂತಿರ ಸೇವೆನ ಸಂತೋಷದಾರ ಸ್ವೀಕಾರ ಮಂತಂದು ಅವಿರಿತಾದಿ ಆಪಳ ಜನವರಿದ ಸೂತ ಶನಿವಾರ ಆಪಡಿಸಿದ ನಿಮಿತ್ತ ಬಂದು ಗೀತ ಮಾದಕ್ಕೆ ದೈವದ ಸೇವೆ ಆಪಣಿಂಗನ ಸಂದರ್ಭದಲ್ಲಿ ದೂಬಬಹುದು ಅವಿರಿತಾದ ಇಂಥ ಒಂದು ನಮ್ಮ ದೇವರನ್ನ ಸೇವನೆಯನ್ನು ಹೊತ್ತಂದ ಅವಿರಿತಾದ ಐದಾಂಡ ರಂಗ ಬರ್ಬದ ಊರ್ಜದ ದೋಷಗಳಿದ್ದರೆ ಕೂಡ ಇದು ಪೂರ ನಂಗೆ ಪರಿಹಾರ ಮನ್ಪಾದ್ಕೊಳ್ದು ಮಿತ್ತು ಕಡೆ ಯಶಸ್ಸಿನ ಕೀರ್ತನ ಲಾಭನ ಮಾದ ದೇವರ ನಂಗೆ ಅನುಗ್ರಹ ಮನ್ಪಾದ್ಕೊಳ್ದು ನಮ್ಮ ಮನಸ್ಸದ ಇಷ್ಟಾರ್ಥನ ಅವಿರಿತ ನಮ್ಮ ಇದಾಡ ಎಡೆ ಸುಖ ಶಾಂತಿ ಮತ್ತು ಎಡೆ ನೆಮ್ಮದಿನ ಮಾದ ದೇವರ ನಂಗೆ ಅನುಗ್ರಹ ಮನ್ಪಾದ್ಕೊಳ್ದು ನಮ್ಮ ಮೇಲು ಜಾಲಕ್ಕೆ ನಿದ್ರೆ ಅತಿಶಯವಾದ ಜೀವನದ ನಮ್ಮ ಕಟ್ಟಿ ಎಡ್ಡೆಡ್ಡಿರ್ತಿದ್ದ ಸತ್ಕರ್ಮ ಮನ್ಪ ಯೋಗನ ಭಾಗ್ಯನ ಮಾದ ದೇವರ ನಂಗೆ ಅನುಗ್ರಹ ಮನ್ಪಾದ್ಕೊಳ್ದು ಮಾದರಿಗಳ ದೇವರನ್ನ ಮಾದ ಒಗ್ಗೇರಿದ ಒಗ್ಗಟ್ಟು ಐಕ್ಯಮತ್ಯದ ಮಾದ ದೇವರ ನಂಗೆ ಅನುಗ್ರಹ ಮನ್ಪಾದ್ಕೊಳ್ದು ಎಟ್ಟೇರಿದ ರಕ್ಷಣೆ ಮತ್ತು ಕಾಪಾಡಲು ಬರಲು ಬರೆದ ಇತ್ತದ ವಿಶೇಷವಾದ ಭಕ್ತಿ ಸಜ್ಜನ ಶನೇಶ್ವರ ದೇವರ ಇದ್ದದ ಉತ್ತರ ಪ್ರಾರ್ಥನೆ ಮಂತ್ರಗ ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲ ಮಂಗಲ ದೇವಿಗೆ ಮಂತ್ರ ಮಂಗಲ ಮನಸೋದಿಷ್ಟ ಪ್ರಾರ್ಥನಾ ಸಮರ್ಪಯಾಮಿ
श्रद्धा मेध यशः विद्या बुद्धिं श्रियं बलं आयुष्यं तेजः आरोग्यं देहि मे
ಮಾಡ ಮತ್ತೆ ಅದಕ್ಕೆಲ್ಲ ಸಂಘಟನೆ ಈ ರೀತಿ ನಮ್ಮ ದೇವದಲ್ಲಿ ಸತ್ಯ ಮುರಾಂಟಿ ಊಟ ಅರ್ಪಣವಾದ ಮುರಾಂಟಿ ಭೂಕರಣ ಧಾರುಚೇತನ ಐಸತ್ವದಿಂದ ಮಹಾದೋಷ ಪರಿಹಾರ ವಾಸ್ತು ಪೂಜೆ ವಾಸ್ತವ ಆಶೀರ್ವಾದವನ್ನು ತೋಳದಿ ಇಟ್ಟು ನಾಗದೇವರಿಗೆ ಆಶೀಸ ಹೋಮ ಮಧ್ಯ ವಾರ್ಷಿಕ ಪೂಜೆ ಸತ್ಯನಾರಾಯಣ ಪೂಜೆ ಅಂತ ಶನಿ ಪೂಜೆ ಮತ್ತೊಂದು ಈ ದೇವತೆ ದುರ್ಗೋಪಾಲ
पंचविंशति कलशाचे तात्पर्य कलश देवव्याकरण प्रसन्न पूजन देवव्याकरण वस्त्रं पुष्पं फलं तोयं योमिया कृत्यापरिचय नवपत्यता प्रसवा देवता सत्यमन देवव्याकरण संदर्भ श्रीकार मंत्र देवनाथ ನಮ್ಮ ಇಷ್ಟಾರ್ಥ ಅಂಗ ಮತ್ತು ಪ್ರತಿಗೆ ವೈದ್ಯ ಸೇವೆ ದೇವ ಸ್ವೀಕಾರ ತಿಂಗೋಪಾದಿ ಸ್ಥಿರವಾದಿದ್ದ ಮಿತ್ತಿಗೆ ಮಾತಾ ಕಲ್ಸಲ್ಲ ನಮ್ಮ ವಾರ್ಷಿಕವಾದ ನಮ್ಮ ದೇವೋತ್ಸವ ಅವಲ್ಲ ವಿದ್ಯಾರ್ಥಿ ಎಟ್ಟೆ ರೀತಿ ಸಾಂಗೋಪಸಾಂಗವಾದ ಸ್ವೀಕಾರ ಮತ್ತು ಏನೇ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಅಂಜನೆ ಪೂರ ಸಹಕಾರ ಮಂದಿರ ಅಂಜನೆ ಈ ಪೂಜೆ ಬೀತರ ಅಂಜನೆ ಈಶ್ವರ ಮತ್ತು ದೇವನ ಪ್ರದಾನ ಪಡೆ ಅಕ್ಕಪಟ್ಟಣ ಸಮಸ್ತ ಆಧ್ಯಾತ್ಮಿಕ ಆದಿಭೌತಿಕ ತಾಪತ್ರ ಪರಿಹಾರ ಪರೇಕೃತ ನಾಶಮಾಣ ಮಾರಣ ಮೋಹನ ಸಮ್ಮನ ವಿದ್ವೇಷ ಆಕಸಾದಿ ಸಮಸ್ತ ಬಾಧಾದೋಷಗಳನ್ನು ಪರಿಹಾರ ಘಾಚಾರ ಸಂಬಂಧವಾದ ಸಮಸ್ತ ರಕ್ಷಣದ ಪರಿಹಾರ ಹಿತೋಪ್ಯ ದಿಶಯವಾದ ದೇವತಾ ಸತ್ಯ ಯೋಗ ಭಾಗ್ಯ ಶಕ್ತಿ ಸಾಮರ್ಥ್ಯ ಐಕ್ಯಮತ್ಯ ಆತ್ಮೀಯ ಸಂಪತ್ತು ವಿಶೇಷವಾದ ಮಾತ್ರ ಆರೋಗ್ಯ ಗಾಯಸಲು ಧರ್ಮದೇವನ ಕಾರ್ಯಕ್ರಮದಲ್ಲಿ ಕೊಡಿಸಿದ ದೇವತಾ ಪ್ರಾರ್ಥನೆ प्रार्थना गोविंदा गोविंदा ಧರ್ಮೆತ್ತಿನ ಮಣ್ಣು ಪುಣ್ಯತ್ತಿನ ಜಾಗೆ ಪವಿತ್ರವಾಯನ ನಾಗನಡೆ ಸರ್ಪಜಡಿಗೆ ಸರಿಸಮಾವಾಯಿ ಚಿತ್ತಿನ ಪುಂಚದ ವಿಷತ್ತಮನ್ನು ಕುಂಬೇಲ್ ಗ್ರಾಮದ ಮಣ್ಣಡಿ ಕಾಲಾಧಿಕರಿಂಡು ವರ್ಷಾಧಿಪತ್ಯನು ಕಾಲಾದ ಸೇವೆ ಪ್ರಕಾರವಾದ ಗ್ರಾಮದೇವಿಯರು ದೇದಿಯರು ದೇವರು ಮಾತಾ ಅನುಗ್ರಹವತಿ ಪ್ರಕಾರವಾದ ಕ್ಷೇತ್ರ ಬೊಳ್ಳಿಡು ಬೊಲ್ಪು ಬಂಗಾಡು ಕೆಂಪಾಪಂಚತ್ತಿನ ಗಳಿಗೆ ಮುಹೂರ್ತ ಆ ಪ್ರಕಾರ ಗ್ರಾಮನೇ ವೈಭವಗಳು ಕಾಪುನ ಗ್ರಾಮದೇವಿಯರು ವರದೇಶ್ವರ ದೇವಿಯರನ ಪಾದುಗೆ ತೆರಡಗಾದೆ ಮಾಗಣನೆ ಕಾಪುನ ಒಟ್ಟುಳ್ಳಾಲ್ದಿ ಪುರಾಲ್ದಪ್ಪನ ಪಾದುಗು ಶರಣಾಗತಿಯಾದ ಒಳಕ್ಕೆಡು ಬ್ರಹ್ಮರು ಗುರುಪುಡು ಸುಬ್ರಾಯ ದೇವರು ಕದಿರಿ ಮಂಜುನಾಥ ದೇವರನ್ನ ನೆನವರಿಕೆ ಮತ್ತೊಂದು ಮರೋಳಿ ಸೂರ್ಯನಾರಾಯಣ ದೇವರನ್ನ ಧರ್ಮಗೆ ತೆರೆತಕ್ಕ ಒಂದು ಕ್ಷೇತ್ರಡಪ್ಪ ಮಂಗಳಾಂಬಿಕೆ ದೇವರನ್ನ ನೆನವರಿಕೆ ಮತ್ತೊಂದು ಆ ರಾಜ್ಯ ತಪ್ಪನಗ ಅಧಿಕಾರದ ರಾಜ್ಯಡು ಉರಿವೈದ್ಯನಾಥನ ನಿರ್ಪುಲದು ಮುದಿ ಒಂದು
ಬ್ರಹ್ಮೆರು ವೈದ್ಯರು ಮೂವೇರು ಮುಗ್ಗೆಲ್ಲನ ಸುರ್ಯೋದ ಬಂತುಗು ದರತಗ್ಗ ಒಂದು ದೈವ ಜುಮಾದಿ ಬಂಟನ ಬಲಾಬಲಿಕೆನ ಮತ್ತೊಂದು ಭೂಮಿ ತುಂಬಿನ ನಾಗಬ್ರಹ್ಮರನೇ ಸಾರಥ್ಯ ಮತ್ತೊಂದು ಈ ಮಣ್ಣುಡು ಪಣ್ಣಿನೆಯನ್ನು ಪಲಿಪಾದ ಬಿತ್ತಿನೆಯನ್ನು ಗುಡಿಪಾ ಒಂದು ಭಕ್ತಿಂಚಿತ್ತಿನ ಸತ್ಯದೈವರಾಜ ಮಾಯಕಾರೆ ದೈವರಾಜ ಪಪ್ಪು ಸ್ವಾಮಿಲ ಐವೇರು ಸತ್ತಿಲನ ನೆನವರಿಕೆ ಮಲ್ತೊಂದು ದೈವರಾವನ ಬಲಾಬಲಿಕೆಯನ್ನು ಬತ್ತೊಂದು ಸಾರಬಲಿಕೆ ಸಂಕುಲಿಗದರ್ನ ನಿರ್ಪುಣದು ಮುದಿ ಒಂದು ಅಧಿಕಾರದ ಮನ್ನಡು ಅಪ್ಪ ಚಾಮುಂಡೇಶ್ವರಿನ ಅನುಗ್ರಹನದು ಮುದಿ ಒಂದು ಸರ್ವಶಕ್ತಿನ ಮತ ನೆನವರಿಕೆ ಮಲ್ತೊಂದು ಭೂಮಿ ತುಂಬಿನ ನಾಗಬ್ರಹ್ಮರನೇ ಸಾರಥ್ಯ ಮಲ್ತೊಂದು ಮಣ್ಣುಡು ಗೈದು ಪೋತಿನ ಪೂರ್ವ ಹಿರಿಯಾಜ್ಞನ ಧರ್ಮಗೆ ತೆರೆತಗ್ಗ ಒಂದು ಭಕ್ತರು ಏಕಾರಾಶ ಒಂದು ರಾಜ್ಯ ಕೂಡಿ ತಲಟು ನೂಲುಪಾಲು ಬ್ರಹ್ಮತ್ವ ಗುತ್ತು ಮನಸ್ಥಾನ ಜಾಗದ ಪಂಥ ಗುರಿಕಾರ್ಲು ಪತ್ತು ಸಮಸ್ತಿರು ಸಂಘ ಸಂಸ್ಥೆ ಅರಜಾತಿ ಪರಜಾತಿ ಕಮಿಟಿನ ಮಾತ ದುಂಬಪ್ಪದಿ ಒಂದು ಅಧಿಕಾರದ ಮನಡು ಕಟ್ಲ ಪ್ರಕಾರ ದೈವರಾಜ ಪಪ್ಪು ಸ್ವಾಮಿಲ್ಲ ದೈವ ಪರಮಾತ್ಮಲ್ಲ ದೈವಗುಲಿಗಲ್ಲ ಉಣ್ಣು ಮಲ್ಪುಡು ಸಾಯದ ಗಂಧ ಪತ್ತುಡು ಮನ್ಪುಚ್ಚಿದನ ಅಪೇಕ್ಷೆ ಪ್ರಕಾರವಾದ ಹತ್ತಪ್ಪ ಜೋಕುಲು ಒಂದಪ್ಪ ಜೋಕುಲಕ ಏಕಾರಾಶ ಒಂದು ದೀನಂಚಿನ ದಿನ ಮಾನುಡು ಮುಡಾಯಿಡು ಉದಯವಾಯನ ಸೂರ್ಯದೇವೇರು ಕಲರಂಗೊಂದು ಉರಿಪೋದು ಸಿರಿವರ್ಪಂಜಿತನ ಪ್ರಸನ್ನ ಮೂರ್ತ ಕಾಲುಡು ಇನಿತಾದ ಪುತ್ತುಕು ಸಿರಿ ಸಿಂಗಾರದ ಸೇವಿನ ಮಾತಾ ದಿನದಿಂಚಿನ ಗಳಿಗೆ ಆ ಪ್ರಕಾರ ಬುಲ್ಪುದ ಬ್ರಾಹ್ಮಿ ಮೂರ್ತಡು ನೂಲುಪಾಲು ಬ್ರಹ್ಮತ್ವನು ಬರಿಮಲ್ಪಾದು ಬೋಡು ಆಪಂಚಿತನ ಕಾರ್ಯನ ಮಾತ ಮಲ್ಪಾದು ಚರಾಯತ್ತಿನ ಸತ್ಯನ ಮಾತ ಸ್ಥಿರಮಲ್ಪಾದು ಮಂತ್ರುಡು ಗುಲ್ಲಾದು ತಂತ್ರುಡು ಮಾನಾದು ಹತ್ತುಚ್ಚುತ್ತಿನ ಗಲಿಗಿಡು ತಪ್ಪಂಚುತ್ತಿನ ಪೊರ್ತುಡು ಮೂವೇರು ಸತ್ಯలను ಉಂಡಾಪಂಚಿತ್ತಿನ ಪೊರ್ತುಗಳಿಗೆ ಪತ್ತೆರು ಏಕಾರಾಶ ಒಂದು ರಾಜ್ಯನು ಕುಡ್ಪಾದು ಪತ್ತೆಸಲು ಪತ್ತೊಂದು ತರಬಿರಿ ಬಗ್ಗಾದ ಮಲ್ಪಂಚುತ್ತಿನ ಪ್ರಾರ್ಥನೆ ಸ್ವಾಮಿ ದೈವರಾಜ ಪಪ್ಪು ಸ್ವಾಮಿ ಮಾಮಲ್ಲ ಮಾಯ ಮಾಮಲ್ಲ ಸತ್ಯ ಜಗತ್ತಿಗೆ ಬಲಿಷ್ಠೆ ತಾಂಕನ ತಮ್ಮಾಲೆ ಪೆತ್ತನಪ್ಪೆ ಬರಿಕೆ ಬಂಗ ಕುಲುಕು ದೇವನಾಯನ ಸತ್ಯ ಅಪ್ಪೆ ಕಚ್ಚೂರ ಮಾದಿನ ಪುಣ್ಯದ ಗರ್ಭಡು ಜೋಗದ ಬಾಲೆ ಆದಿರು ಪುಟ್ಟೊಂಡರು ಕೋಡಿ ಕಂಡಾಲ ಕೊಡಂಗೆ ಬನ್ನಾರ ಚಾವಟ್ಟಿ ಎಲ್ಲಿಪ್ಪೋದು ಮಲ್ಲ ಒಂದು ಬತ್ತಿಂಚುತ್ತಿನ ಮಾಯ ಹಲವಾರು ಗರಡಿ ಕೆಲವಾರು ಪುಣ್ಯ ನಿರ್ಮಾಣ ಮಲ್ಪಾದು ಕೋಟೇಶ್ವರೇ ಕೋಟಿಲಿಂಗನೇ ಮಾಯ ಮಲ್ತೊಂಡರು ಮಾಯಕರ ಕೋಟದ ಪಪ್ಪು ಸ್ವಾಮಿ ಅನ್ಪುಣ ಪುರಾಪುಡು ಮೆರೆಯೊಂಡರು ಬಡಕಾಯಿ ಕರ್ತಿಕಲ್ಲ ಗಾಟಿ ಪುಡಂಡರು ಮುಂಡಾಜ ಮೂಜಿ ಮುಚ್ಚದ ಬಾಕಿಲಿ ಕಿಲ್ಲೂರ ತಾಳ ಬೈರೆ ಪನ್ಪುನ ಪುರಾಪುಡು ಮೆರೆಯೊಂದು ಬತ್ತಿಂಚುತ್ತಿನ ಸತ್ಯ ಮೇಲು ಬಂಗಾಡಿಗೆ ಬತ್ತೊಂಡರ ತೋನದ ತೋಜಲು ಕೀಲು ಬಂಗಾಡಿ ಮೇಲು ಬಂಗಾಡಿ ಕೀಲು ಬಂಗಾಡಿ ಬಿಡಿಗುತ್ತು ಮಲ್ಪ ಒಂದು ಕೊಂಡನದೇಕಿದೆ ಆಡಗದೆ ಪಾದು ಕೊರತು ಪಟ್ಟದ ದೈವಲ ಗುತ್ತದ ದೈವಲ ತಾನಂದ ಪನ್ಪ ಒಂದು ಬತ್ತಿಂಚುತ್ತಿನ ಮಾಯ ನಲಬೆತ್ತರದ ವೇಟಿ ಅಪ್ಪೆ ಮಮ್ಮಾಯನ ಸಾಲ್ಮುಕಡು ಉಲೈಡಾಪುನು ದೇವರ ಬಲಿ ವಿದೈಡಾಪುನು ದೈವದ ಬಲಿ ದೇವರ ಬಲಿನೇ ಉಂಟಾ ಉಂಡರು ದೈವದ ಬಲಿನೇ ಕೆಳಗಾ ಉಂಡರು ದೇವರಲಯಾನೇ ದೈವಲಯಾನೇ ಎಂದು ಪನ್ಪ ಒಂದು ಬತ್ತಿಂಚುತ್ತಿನ ಮಾಯ ನಲಬೆತ್ತರದ ಗಡಿದು ಉಪ್ಪುಣ್ಯದ ಗಡಿ ಉಪ್ಪುಣ್ಯದ ಕಾಪು ಬಲು ಸಾವಿರ ಸೀಮೆ ಕಾಪು ಬಲು ಸಾವಿರ ಸೀಮೆ ಹಿಡಿದು ಉರುವದ ಕಟ್ಟೆ ನನ್ನ ಉರುವದ ಕಟ್ಟಿಡ ಹಲವಾರು ಪುಂಜನ ಮಾತ ನಿರ್ಮಿತ ಮಲ್ಪ ಒಂದು ಕಟ್ಟೇರ್ದು ಕಟ್ಟೆ ಗಡುವುದು ಗಡು ತಾವು ಜತುಪಿದಾಡೊಂದು ನೆತ್ತರ ಕೆಲಸ ಮನ್ನಡು ಬೊಗ್ಗು ಮುಖಾರನ ಪೂಜೆಗ ಆರಾಧನೆ
ಪುತ್ರ ಪವಿತ್ರವಾದ ಕ್ಷೇತ್ರ ಪುಣ್ಯತ್ತರ ಜಾಗ ಬಲಿಬಾಯಿ ವೈಪುಲ ಸೀಮೆ ಜಿಂಗಿಲ್ಲ ಗ್ರಾಮ ಕಾರ್ಯಕ್ರಮ ಚೆನ್ನ ಮಂಗಳೆ ಕೂಡುಂಚನ ಸ್ಥಾನ ವರ್ದೇಶ್ವರ ದೇವರ ಮಾಪೂಜೆಗೆ ತಳದಗೊಂಡೆ ತುಂಬುದಿನ ನಾಗದೇವರ ಸಾರಥಿನ ತೊಂಡೆ ಅಯ್ಯಾರು ಧರ್ಮವೆನ್ನ ಮೂಲ ಸ್ಥಾನಪ್ಪನ ಭಾಗವತಿಯ ಹೊಡಲ ಮುಡಿಯ ಮಾನವ ನಿಚ್ಚಿನ ಮಾಯ ನಿಜಾದವತ್ತೆ ಕೇರಳ ಎಡಬಲ ಸಂತಾರ ಲೆಪ್ಪುಗು ಮೂರ್ತ ಉಳ್ಳೇರ ರಾಶ ಕೊಡುತ್ತಿರ ಗುಡ ದೀವಾಗಿಂದ ಗುಡಿಯಟಿ ನಾಲೂರು ಸಾಕಿರುವಂತಿರ್ತನ ಕೊಂಡಾಡಿಯ ಬಂದುಲೆ ಜಗನ ಸಂಚಾರುತ್ತಿನ ಮಾಯ ಶಯನುಡು ಕೊಲಿಯ ಶಯನುಡು ಗುಡಿಯ ಧರ್ಮಣಕರ ಭಕ್ತರ ಭಕ್ತಿ ಒಲಿಯ ಪಟ್ನಾದಿಗಳ ನಿಜಾದವತ್ತೆ ದೇವರ ಉಂಗರಾಜಾದ ರಾಜ್ಯಕ್ಕೆ ಎಂದು ಆಯ ಪ್ರಮಾಣವೇನ ಗರ್ಭಗುಟ್ಟ ನಿಜಾಪನ ಗಲಿಜದ ಮೂರ್ತ ದೇವರ ನಂಕ ದಯದೀವರ ಅಂತ ತೀರ್ಮಾನಕ್ಕೇನುವೆ ಓ ಕಾಲುಡು ಹಿರಿಯಾಗು ಮಾತ ಕಾಲ ಕರಿನಗ ಅಭೇಸ್ತಾನಡು ಕಿರಿಯಾಗು ಗೊತ್ತದು ಕಾಲುಡು ಬುಗ್ಗು ಮುಖಾರ್ನ ನಾಲಾಯದು ಕುರಿತು ಬಾದರದ ಬತ್ತು ಚಿತ್ತಿನ ಮಾಯನಿದಾದ ಗೊತ್ತದು ಎಂಕುಳ್ಳ ವಿಷಾಂತದಗೇನೋ ನೆವನಗು ಕೂಡ ಅದು ಮಾತ್ರ ಇಂದು ಮಾನವೇರು ಬಂಗಿಡು ಜನನ ಬೆರಿಕೆ ಮರಣ ಮಾಯದತ್ತೆಂತ ಸರು ಮಾಯ ವಜ್ರಕಾಯ ನಾಶದಾಂತಿನ ಮಾಯ ಪಂಚಾದುಪುರಗಳು ಮಲ್ತಿನ ಚಿತ್ತಿನ ಕಾರಡು ಕಾಲುಗಳಿಗದ ವಿಷತ್ತ ಬಾಲೆ ತೆಲಂಗಾಣ ಮಹಾವಿಷ್ಣುನವಾನವಾಯನ ಗರುಡಬಾಯಿಗೆ ಪಾರ್ದು ಅಮೃತ ನಿಮ್ಮನ್ನು ಪಟ್ಟ ನಾಪಾಪನ ಕಾರ್ಯ ಇಲ್ಲ ಗ್ರಾಮದಲ್ಲಿ ಕೊಟ್ಟು ಗೊಂಡು ಮಲ್ಕಲೇ ಬಂದು ಗ್ರಾಮದ ದೊಡ್ಡ ಮದಿಪು ಮೂಲಸ್ತನ್ನಪ್ಪನ ಧರ್ಮ ಜಾಗ ಜಾಗದ ಮದಿಪು ಭಕ್ತರನ ಆರಾಧನೆ ಯಾನ ವೈದಿ ಕಾಲದ ಗುಣ ಆವರ ಅಳಿಪಾದ ಎಡ್ಡೆನ ವರಿಪಾದ ಆವರತ್ತಿನ ಕಟ್ಲೆ ಕಾರ್ಯಕ್ರಮ ಸ್ಥಾನನು ದೇವರ ಬಿಚ್ಚುಳಕ ಮಣ್ಣಗಾಪಲಕ ಪರಮಾತ್ಮನ ಸಮಾನವನ್ನ ಸತ್ಯ ಮಲ್ಪೈಗೆ ಮಲ್ಪಾದು ಕೊಡ್ತೆ ಕುಂಡೆಲ್ಲ ಪವಿತ್ರ ಸಾನಿಧ್ಯ ವೈಪಲ್ಲ ಸೀಮೆ ಜಿಂಜಲ್ಲ ಗ್ರಾಮ ಕಾರ್ಯಕ್ರಮದಲ್ಲಿ ಚೆನ್ನ ಮಂಗಳಿ ಕೋಡಿ ಚಿತ್ರಪುಟ ಸ್ಥಳ ಗ್ರಾಮಕ ತೊಂದರೆ ದಿನ ವರದೇಶ್ವರ ದೇವರ ಮಾಪೂಜಿಗೆ ತರತಕ್ಕಾಡ ಹೊರತಿ ಉಳ್ಳಾದನ ಚಿತ್ತನಂದ ಮಲ್ಪಾಣ ನಾಗವೆಂದರ ಆದಿನೊಂದು ಒಳ್ಳೆ ರಾಮಿ ಮುಹೂರ್ತ ಪ್ರಸನ್ನ ಕಾಲ ಭಕ್ತರನ ಬಾರಿಕೆ ಮಾನವ ನಿಚ್ಚಿ ಮಾಹಿತಿ ಆದ ಬತ್ತೆ ರಾಶಿ ಮಾರ್ಕೋಡ್ದು ಮಂಗಳೂರು ಬಾರ್ಕೊಂಡು ನಾಲ್ಕು ಚಾಕಿರುವಂತೆ ಸರ್ವರನ್ನ ಕೊಂಡಾಡಿಯ ಜರಿಗರು ಮೊದಲೇ ರಾಮಿ ಮುಹೂರ್ತ ಪ್ರಸನ್ನ ಕಾಲದ ಮಲ್ತಿ ಚಿತ್ರ ಪುಣ್ಯಾರ್ಚನೆ ಏರಾಯನ ಮಹಾಗಣಪತಿ ಸ್ವಾನಿತ್ಯ ಜೀರ್ಣಾಧಾರ ಮಂತಾಧಾರ ಮಾಡಕರ್ತ ಬಾಲಾಲಯ ಮಾಯ ದೇವರ ಸಾರ್ವಕ ಗುರು ಧರ್ಮಕರ್ತ ದೈವಾಗೆಂಬ ಕುಡಿಯೇಡು ಧರ್ಮಕರ್ತ ಪದ್ನಾಧಿಕ ಚಿತ್ರ ವೇಳೆಗಳಿಗೆ ಉಗ್ಗುನ ಕೊರ್ತುರಿಕೆ ನಿಶಾಮೃತ ದುನ್ನವನ್ನ ದಗದೇಶದ ಪಾಲ್ದಾಳ ಮತ್ತೊಂದು ಮಧ್ಯಸ್ಥರೇ ವಿಷ್ಣು ಅಮೃತ ಮಲ್ಪನ ಅಮೃತ ವಿಷಮಸ್ತಿನ ಶಕ್ತಿ ರೇಗುತ್ತೆ ನನ್ನ ಆಡುಪುನಗಿಂದು ಮಾನವ ಭಯಕತ್ತು ಹಲವಾರು ನನ್ನ ಕಾಲಪಾರಾಗಿ ಅಮೃತಗಳಿಗೆ ನಿಮ್ಮನ್ನು ಪ್ರಸಾದಾಪಾಪನ ಕಾಲನ ಅಳಿಪುರ ಪರಮಾತ್ಮ ಯಜ್ಞನ ವರ್ಪುಲ ವಿಷದ ಪಾಲ್ಬರ್ಕೊಂಡು ನಾನು ಗ್ರಾಮದೇವರನ್ನ ಪಾದಕೆರ್ಪದ ಮಲ್ಪುಲ ರಾಜ್ಯ ಮಗನ ಸಮಿತಿಯ ಜವಾಬ್ದಾರಿಗೆ 10 ಸಮಾಸ್ತಿಯನ್ನು ದತ್ತ ಬರೋದು ಕಗೊಂಡು ಸಾನ್ನಿಧ್ಯ ನಿರ್ಮಾಣ ಚಿಂತಿಸಿನ ಮಾಯಮಾತ್ಮ ಕುಂಚಪೊಬ್ಬುಲ ದಾನಿ ಕಾರ್ಯಾನುಭಾಗ ಅವರಂಡವಿನ ದೇವರ ಮೆಚ್ಚಲಕ್ಕ ಮಾಯ ಮಲ್ಪಾಲ ಅಂತಿದೆ ಕುಂಡೇಶ್ವರ ದೇವರ ತರ ನಾಗದೇವರ ತರಪ ಪಾದವ ತೊಂಡ ರೋಮಾಗದ ಕೊಂಚಪ್ಪ ಉಳ್ಳಾದಿ ತುಂಬಂಡದ ತುಂದಂದು ಜಾಲ್ ಪುಂಜರ ಜಾತಿ ದೇವರಾಜ ಮಾಡ್ತಾರೆ ತಗೊಂಡೆ ಈ ಪುತ್ರ ಹೆರುಳ್ಳಿ ಪುತ್ರ ರಾಜಮಲ್ಪಗಣ ರಾಶೇ ಮಲ್ತೊಂಡ ಭಾರಪೂರ್ ಬತ್ತಿನ ನಾಳೂರು ಹುರ್ಕನ್ನಕ್ಕೂ ಪಂಪಿ ಮತ್ತಿಸಿ ಹರಿಪುವಾತಿ ಸರ್ಕಾರದಿಂದ ಕೂಡಿರಾಡನ್ನು ಸರ್ವನ್ನ ಅಲೆತ್ತೊಂಡೆ ಬಾಲಾಯಲನ್ನು ಬಿಡೊಂಡ ಏರು ಪತಿಯನ್ನ ಅವನ್ನ ದಮ್ಮೆಗಲ್ಲ ವಶಾನ್ ಬತ್ತಿಂಚಿನ ಮಾಯಾಯನ ದಮ್ಮೆಗಲ್ಲ ಬಿಡಲ್ಲ ಬೆವದಚ್ಚಿನ ಮಾನವ ದೇವದಾರಾಧಿಸಬಾರದು ಮತ್ತೆ ಪೂರ್ವಾರ್ಧ ಎತ್ತು ಮಾಡ್ತು ಮಾಯ ಬತ್ತಿಂಚಿನ ಗಲ್ಗೆ ಹೆಂಚ ವಿಷಾಮೃತ ಬಾಲಿ ಕುಂಬೆಲ್ಲ ಮಣ್ಣು ಬರುವ ಸ್ವಾಮಿಗಳಿಗ
ಕುಂಬ್ಳೇರು ಬಂದು ಕುಂಚಿತ್ತನ ಏರಿ ಕೆಡುಕೊಳ್ಳೋದು ಮುಂಚೊಡೆತ್ತಿನ ಮನೆಯಲ್ಲಿ ತಾನು ಒಟ್ಟು ಕೇಳ್ಬೇಕಾದ ಮಾಯೆಯನ್ನು ಪ್ರಬಾಲಾಪುರ ಮತ್ತು ವಿಶ್ವಾಮೃತ ದಗದೋಷ ಜಪ್ಪಿನ ಪೂರ್ವವಣ್ಣೆಂಕ್ಲೆ ಹಿರಿಯಾಕಲ ಬರ್ತಿದ್ದಾರೆ ಹಿರಿಯಾಕಲಿಂಗ್ಲ ಮನೆಬೇಡ ಸಾಧ್ಯ ನನ್ನ ಚಿತ್ತನ ವಿಷತ್ತ ಪಾಲೆ ಎತ್ತಿನ ನನ್ನ ತಟ್ಟಪಾಲ ದೇಮಣ್ಣನ ಆಪುರಕಾರಿನ ಕೊಟ್ಟು ಕುರುಮಲ್ಪಲೇ ಬಂದು ಪ್ರಾರ್ಥನೆ ಅವರ ಕಂಚಕಾರಲ್ಲ ಮಣ್ಣಗಳ ದೇವರ ಸಮನಾದ ಬಂದು ಕೊರಲ ಕಾಲದ ಕಟ್ಟು ಲೆಪ್ಪು ಏರ್ಲ ಮಡಸ್ಥಾನ ಮೂರ್ತ ಉಳ್ಳೇರೆ ರಾಶಿ ಮಲ್ಪುದನ ಜಾಗದ ಮಡಸ್ಥಾನ ವರಿಯಗಂದು ಸಾನಗರಡಿ ಸರ್ಪಾಸುರ ಕೈಕೋರಿ ಸಂತಾರತ್ ಕಂಡ ಕೊಂಡಾಡಿಯೇ ಪತ್ತಕ್ಕ ಬಾಲಲು ಬದ್ದ ಸಂಗತಿಯರು ಕ್ಷೇತ್ರ ಸಂಬಂಧವೈನ ಕಮಿಟಿ ರಾಜ್ಯದ ಕಲಟ್ ವರಿಯಗಂದು ವರಿಯಗತ್ತು ಬಂದ ತೀರ್ಮಾನಿಸಿ ಸನಿಗಾಂಡು ಸರ್ವರ್ಲ ಕೊಂಡಾಡಿಯೇ ಗೊತ್ತಾಗಡ್ತಾರ ಮಾಮಲ್ಲ ಬರ್ತೊಂದು ಮಾಮಲ್ಲ ಗೆಲಿಗೆ ಬಿಂಬಡು ಶಾದ ಬಂದಿನ ಮಾಯ ಓಡಾಡ್ದಿರಿ ಮುಟ್ಟದು ಧರ್ಮಡಕ್ಕರ ಮಂತ್ರೋಡು ಮಾನಾದ ತಂತ್ರೋಡು ಗುಣಿತದು ಬ್ರಹ್ಮತ್ವ ಮಲ್ತಿನ ಕಟ್ಲೇನು ಇರದಿದು ಪತ್ತರ್ನ ಬಾರಿಗೆ ತರದಕ್ಕಾದ ಯೋಗ ಮಾನೀಯ ಒಂಡೆ ಎಡೋ ಬಲ ಶಕ್ತಿಲಂದತ್ತು ಬಲತ್ತುಕೊಂಡೆ ದೇವರೇ ಓಂಗಲಾಜ ಒಂಡೆ ನಾಗದೇವರನ ಪಾದಪತಿಯ ರಾಜ್ಯದ ಕಲಕ ಜತ್ತೆ ರಾಜ್ಯೋತ್ತರವು ಲೆತ್ತು ಉಂಡಾಡಿನ ಸಂದರ್ಭ ಯಾರ ಧರ್ಮದ ಕಾರಣಿಗಳು ಭಾರತೀಯ ಧರ್ಮಡಕರ ಗರ್ಭಗುಟ್ಟು ಭಕ್ತಾದಿಗಳ ನಿಜಾಪಿನ ಮೂತ್ರ ದೇವರ ನಂಕ ದಯ ದಿವರ ಅಂದ್ರೆ ತೀರ್ಮಾನಕ್ಕೇನುವೆ ಈತ ಕಾಂಡಬಿಟ ಇಲ್ಲಿ ಫುಲ್ಪಾತ್ಗೆ ನೀತಿ ಬೇಕು ಈತ ನಿನ್ನ ಒಂದು ಗರ್ಭಗುಡಿ ನಿರ್ಮಾಣ ಮಾಡ್ತಾರೆ ಊರ್ಗಾಟಿಯಲ್ಲಿ ಸಾಕಾರ ಆಗ್ತದೆ ಇಲ್ಲಿ ನಿಗಲು ಜೀವನ ದೇವರ ಅಂದಿನ ಭಾವನೆ ಈಗ ನಿಗಲನೇ ಎಂದೇ ಗೊತ್ತು ನಿಗಲು ಮಾನವರಿಗೆ ಬಂದಿದ್ದ ಜನ ದೇಶ ಮರಣ ಭೂಮಿಗೆ ದಾನ ಆಕಾಶ ಪುಟಿಯಾದ ಮೂತಿನ ಮಾನವರಿಗೆ ಇಂಕ್ಲೆಡ ಶಿಕ್ಷಣಾಮೂರ್ತನ ಒಂದು ಈ ನ್ಯಾಯಗೆಲ್ಲ ಇದೆಲ್ಲ ಗೊತ್ತಿನ ಉತ್ತರ ಇಲ್ಲ ಗೊತ್ತಿದ್ದು ಮನೆ ನಿಗಲ್ಲ ಐತೆ ಉತ್ತರ ಗೊತ್ತಿನ ಹೆಚ್ಚು ಪುಸ್ತಕத்துல ಓಡಿಕೊಂಡ ಕ್ಷೇತ್ರುಡು ಕೊನೆಗೆ ಬಣ್ಣಾಡು ಚಾವಟಿ ನಿಗಲ್ ದಾಂಕಿನ ಬಾಲೆ ಅಲ್ಲ ಜಗತ್ತು ಗೋಡೆ ಆದ ವ್ಯಕ್ತಿನ ಮಾಯ ಓಕಾಲುಡು ಒದ್ದೇಶ್ವರ ದೇವರನ ಅಪ್ಪನೇನು ತರಡು ತುಂಬ ಒಂದು ಸೀಮೆದಪ್ಪ ಉಳ್ಳಾಲ್ದಿರಕ್ಕೆ ಎಂದು ಧರ್ಮಚಾರೊಂದುಲೇ ಜುಮಾದಿ ಉಳ್ಳೇ ಅವು ತಪ್ಪನಾಗ ಅರಸು ಉಣ್ಣತ್ತಾರ ಧರ್ಮೊಂದು ನೀದು ಭೂಮಿದ ಅಧಿಪತಿ ನಾಗ ದೇವರಡ ಆಜ್ಞೆನಿಗೆ ತುನಿ ಮಣ್ಣಗೆ ವಾಕಾಲುಡಿ ಅನ್ನ ಬಲತ್ತಕಾರ ಭಾರತ ಬಗ್ಗುದೇವನರು ಸತ್ಯ ಆಯ ಪ್ರಮಾಣವೈನ ಗರ್ಭಗುಡಿ ಎಂಕುಲು ಮಲ್ದಿರತ್ತು ಬಬ್ಬ ನಿಗಲ ಆದಿನೇಡ ಆಪಿನಿ ಗಲಿಗೆದ ಗುಣೋನಿಗೆ ನನಗೆರೆ ಬಣರ ಸದ್ಯ ಜಲ್ಮದು ಬಣ್ಣನೆ ಗಲಿಗೆಯನ್ನು ತೂತಿನ ದೈವ ಈ ಹತ್ತು ಜನ್ಮದ ರಾಚಿನ ನಿಕೃಷತ್ತ ಗಲಿಗೆಲ್ಲ ಲೇಪ ಬೋಡಿಗೆಜ್ಜಿ ಅಚ್ಚಿತ್ರಂಜಿ ಲೋಪ ರಾಜ್ಯದ ಗಟ್ಟಗಾವಲಕ ಬರ್ತಿದೆ ಸಣ್ಣ ಗ್ರಾಮದ ಒಡೆಯನ ಪಾದ ಬಕ್ಕಲ ಜಾಗದ ಮದಿಪದಂತೂಲ ಕಮಿಟಿದ ಭಕ್ತಿದಂತೂಲ ನಿನ್ನ ಭಕ್ತರನ್ನ ಕೈ ಪೂಜೆಯನ್ನು ತುಂಬುದಿ ಒಂದು ಆರು ನಲಿಪಾದ ಎಡ್ಡೇನು ಒರಿಪಾದ ಇನ್ನಿರದಲ್ಲೇ ಅಂಜಿ ಮುಟ್ಟ ಆಪಿನ ಕಾರ್ಯವು ದೇವರ ಕೇಂದ್ರ ಎಡಬಂತು ಕೊರಲ ಗ್ರಾಮದ ಕಡ್ತಲೇ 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 ಪಕ್ಕದ ಇಲ್ಲೇ ಪುದ ಸಂಸಾರ ಬರಿಯಾದಲ್ಲಿ ರಾಶಿ ಮಲ್ಪುಗಣೆ ಮಾತೆಲ್ಲ ಉಳ್ಳೇರಿ ನೂಳು ಪಾಲ ಬ್ರಹ್ಮತ್ವ ಜಾಗ ಮಡಸ್ಥಾನ ಉರಿಯಗಂದು ಉರಿಯಗತ್ತ ಲೆಕ್ಕಾಚಾರತ್ತು ಭಗವತ್ ಭಕ್ತಿ ಸಾನ್ನಿಧ್ಯ ಸರ್ವರನ್ನ ಕೊಂಡಾಡಿಯ ಕಟ್ಲೇಡು ಕೊಂಡಾಡಿ ದೇವರ ಮುಕ್ತಾಯಿನ ಮೂಲ ಮೂಲ ಪಂಚರಚರಳಿ ಸೇರಿಗರ ಸಫಲ ಬೆತ್ತಿನ ನಟ್ಟಿಗಳು ನಾಲ್ವರಕ್ಕೆ 27 ಕರಡಿ 77 ಸ್ಥಾನ
ಸಾನಕರಡಿ ಧರ್ಮದೈವದ ಚಾಕಿರುವಂತಿರುತ್ತಲ್ಲ ಕೊಂಡಾಡಿಯ ಹಜಾರನೆರಡು ಶುದ್ಧದ ಮಟ್ಟೆ ಭಗವತಿ ಕುಟುಂಬ ರಾಮ ಸಂಸಾರ ನರಸಿಂಹದೇವರನ್ನ ಭಕ್ತಿ ಈ ರಾಜ್ಯದ ಪರವೂರು ಮಟ್ಟ ಜಾಗ ಉರಿಯಗಂದು ಉರಿಯಗತ್ತು ಲೆಕ್ಕಾಚಾರ ಸಾನ್ನಿಧ್ಯ ಸರ್ವೇ ಭಕ್ತರನ್ನ ಕೊಂಡಾಡಿಯ ಹಿಂದೆಲ್ಲ ಗೊತ್ತಾಗತ್ತಲ್ಲ ಜಾಗ ಮಡಸ್ತಾನಡ ಅಜೀರ್ಣ ಸಾನ್ನಿಧ್ಯ ಜೀರ್ಣೋದ್ಧಾರ ಮಲ್ಪಾದ ಆಯ ಪ್ರಮಾಣವನ್ನು ಪಡಲೇಡದರ ಮಾಡಕಾರದ ಮೂಲ ಸತ್ಯಗಳನ್ನು ಏಕಗತಿಗೆ ನಿಜಾಪನ ಕುಂಚಿತ್ತಿನ ವೇಳೆಗಳಿಗೆ ರಾಮಿ ಮುಹೂರ್ತ ಪ್ರಸನ್ನ ಕಾಲಕ ಮಲ್ತಿಂಚಿತ್ತಿನ ಪುಣ್ಯಾರ್ಚನ ಕೋಡೇಳ್ದಿ ನಿಮಿತ್ತ ಬ್ರಹ್ಮತ್ವದ ತತ್ತೋಡ್ ನಾಡುತ್ತಂದ ಬತ್ತಂದ ಅಂಡಲ ರಾಜ್ಯ ಮಾಗದ ಕರೆಯೂರು ಪತ್ತಿನ ದತ್ತಬಲದ ಕಟೋಂದರ ಮಳಕಾರವಾದ ಪಡಲೇಡು ಮಾಯ ಮೂವೇರು ಸತ್ಯಗಳು ಏಕಗತಿಗೆ ನಿಜಾಪಿಂಚಿತ್ತಿನ ವೇಳೆಗಳಿಗೆ ಉಂಟಾತ್ತರ ಮಳಕದ ಗ್ರಾಮದೇವರ ಪಾದಪತ್ತದ ನ್ಯಾಯದ ಕಲಕ್ಕೆ ಜತ್ತಿನ ಸಂದರ್ಭ ರಾಜ್ಯದ ಕಲಟ ರಾಜ್ಯವನ್ನು ಮೂರ್ತ ಮಂತ್ರ ಪೊತ್ತು ವಿಷಾಮತ್ವ ದುನ್ನಬನ್ನ ಬಗೆದೇಶದ ಪಾಲ್ದಾಲ ಮಿತ್ತುಗಳಿಗೆ ಕಿತ್ತಂತೆ ಮಣಿಪುರದಾಲ ಮಣಿಕುಂಚಲಿ ಗ್ರಾಮ ಡಕ್ಕೆ ಓ ಸತ್ಯತ್ತಿನ ದೈವ ಧರ್ಮರಕ್ಷಣೆ ಜಾಗೆ ಹಿಂದೆಯಿಂದ ಮನ್ನಗೆ ಅಂದಿನ ವಿಷಭತ್ತಂದಾಗಿನ ಗರುಡಬಾಯಿಗೆ ಪಾಟ್ಲ ಅಮೂರ್ತವನ್ನು ನಿನ್ನ ಹತ್ತಿರೆಗೆ ಬಟ್ಟಲ ಬಟ್ಟು ನಿನ್ನ ಗ್ರಾಮ ಗಡ್ಡ ಗ್ರಾಮ ಪಟ್ಟದ್ದು ಈ ಅಮೂರ್ತದ ಕಲಸ ಅದು ಕುಂಬಡಿಯಿಂದ ಮನದ ಉಲ್ಲಾಂಘ ಬಂದಿನ ಉದಾಹರಣೆ ಆದ ನಿಮ್ಮ ಗರ್ಭಗುಡಿಯೇ ಸಾಕ್ಷ್ಯ ಹೀಗಾಗಿ ಸತ್ಯ ತಂದೆ ಧರ್ಮ ಮಲಪೋಡು ತುಂಬು ಇದನ್ನು ಎಲ್ಲ ನಗಲಾತ ಮಲ್ಪನಂಚಿನ ಬೇರೆ ಮಲ್ಪಾದು ಅಮೂರ್ತನೇ ಈ ಕಲ ಸೌಂದರ್ಯ ಮಲ್ಪಾವನ್ನ ಕೈಸಲಿಗೆ ಎಡ್ಡೆ ಮದಿಪು ಚತ್ತದೀನಿ ಮುಟ್ಟೋಗುಲು ಅಪಾವರ ಬಿಡ್ತಿನ ಸತ್ಯತ್ ಮುರಾಯ ಕುಟುಂಬದಿಂದ ಅನ್ನದಾನ ಬದಲೊಂದು ಬೈದನ ಅಂಜನೆ ಕುಂಡೆಲ್ದ ಮನ್ನಡು ನಿತ್ಯ ಅನ್ನದಾನ ಬಟ್ಟಾದ ಪೂರಿ ಭೋಜನಕ್ಕೂ ಸರಿಸಮಾನವಾದ ಭಗವತ್ ಭಕ್ತರಿನ ಬರಿ ಮಲ್ಪಾದು ಎತ್ತರಕೊಂಡು ಉದ್ಯೋಗಿನ ಸತ್ಯೋದ್ಧಾರ ಮಾಡಕೊಂಡು ಕೋಡೆ ಮುಟ್ಟೋಗುಲು ಆಳ ಮಲ್ದಿಜಾರು ಮಿತ್ತಿಗೆ ಇನಿಳಿದೆಯಲ್ಲೇ ನನನಿತ್ತು ಕಾಲ ಮುಟ್ಟೋಗುಲ ಕಾಲಾನುಕಾಲವು ದಾನಿ ಕಾರ್ಯಾನುಭಾಗ ಅವರ ಇಲ್ಲ ಅವೇ ದೇವರ ಮಿಂಚಿನಕ್ಕ ಮಣ್ಣಗಾತ್ಲೆಕ್ಕ ಭಕ್ತರ ಗೊತ್ತಿಲೆಕ್ಕ ಭಕ್ತೇನೆ ನಾಲ್ವರು ಗುರುತನಗೂ ವರದರಜಿನಿ ಗುರುತು ಬಳಸ್ತಾಡುತ್ತಿಲ್ಲ ನೂರು ಪಾಡು ಕಣ್ಣುಗಳ ಹುರಿಯನ್ನು ಹುರಿಯದ್ದು ಭೂಮಿರಾಜೊಡ್ಲ ಸ್ವರರನ್ನ ಆಲೇಲು ಬಾಲೇಲನ್ನು ಬಿಡೊಂಡೆ ಮಣ್ಣನ್ನು ಜೀರ್ಣೋದ್ಧಾರ ಮಲ್ಪಾಡಿ ಎನ್ನ ಕಂಬಕಲ್ಪತ್ತಿಂಚಿನ ಗಲ್ಗೆಡು ರಾಜಮೂರ್ತ ಮತ್ತಿಂಚಿನ ಗಲ್ಗೆ ನಾನೇ ನಮ್ಮ ಮಣ್ಣು ಎತ್ತ ಜಪ್ಪಿಲು ನಿನ್ನ ಮನ್ನದಾಲ ಈ ಗೊತ್ತು ಹತ್ತು ಗುಟ್ಟು ಗೊತ್ತಲೆ ಅಂಚಿನದರ ಬರಂದು ಅಮೂರ್ತದ ಕಲಸೋಡು ಕುಂಬಳಿಯಿಂದ ಮಣ್ಣು ಉಲ್ಲಾಡ್ಕೊಂಡು ನಂಬಿಕೆ ನಿಖಿಲ ವಿಶಾಲ ಅಮೂರ್ತನ ಪಂಪಿನ ಶಕ್ತಿ ನಿಖಿಲ್ದಪ್ಪನ ತಂದು ಎಂಗಲದಲ್ಲ ಚೌ ಅಪೋಲಿಕ ಗ್ರಾಮಕ ಕುಂಚಿನ ವರದೇಶ್ವರ ದೇವರೇನು ತುಂಬುತ್ತಿವಣ್ಣ ಪರಮಮಾಗನಪ್ಪ ಉಲ್ಲಾದಿನ ಪಾದವತ್ತನ್ನ ನಾಗದೇವರಿ ಕನದಗ್ಗವಣ್ಣ ಅರಸು ಇದನಾಥನ ಪಾದವತ್ತ ಬೇರ್ದಕ್ಕ ಕಾರಣ ಮಣ್ಣಗಳ ದೇವರಿಗಳ ಇನ್ನಿರುವುದು ಎಲ್ಲ ಮುಟ್ಟ ಆಪಿನ ಸೇವೆಯನ್ನು ಮಡಿಕೆದೆ ಬಟ್ಟೆ ಬಂದು ಜ್ಞಾನದ ಬಳಿಯಿಂದ ಅಪೋದ ಇರ್ಮ ಬಾಲದು ಬಟ್ಟೆ ಬಾಲದು ಮಣ್ಣಗೆ ಕರ್ತವ್ಯ ಸಂಧಾರ ಸ್ಥಾನಮಾನದ ಪ್ರಸಾದ ಎಡಸ್ಥಾನ ಮಾಡಿಕೊಂಡಿದ್ದ ಗಲಿಗಣ್ಣು ರಾಜ್ಯದ ಕಲಬುರ್ದಿಯನ್ನ ಗರ್ಭಗುಡಿಗೊಂಡು ಸುತ್ತು ಬಲಿಯಾದ ಎನ್ನ ಗುಂಡೋಡು ನಿಜಾಕೆನೆ ಅವನ ಅರಿವನದ ತೆಪ್ಪಿ ಗೋಡೆ ಮುಟ್ಟಗುಲ ಓಡ್ತು ಕೊಣರ ಬರ್ತನ ಕಿಂತದ ಕೊಣ ಲೆಕ್ಕ ಇರ್ನಷ್ಟೋಡು ಕೊಟ್ಟ ಗಂಧನು ಪಾತ್ಯಾರ ಪದವಿಸ್ತುಗಳ ಜೀವದ ಬಟ್ಟ ಲೆಕ್ಕ ಪ್ರಾರ್ಥನೆ ಮಾಡ್ತಿದ್ದೆ ದಾಲ ಅಜ್ಜ ಅಂತ ಬಂದಾರ ಕಾಲಿ ಮುಖಮೂರ್ತಿ ಮಾತ ಕೊಟ್ಟ ಕಾಲಿ ಮಕ್ಕಳ ಮಾತ ಕೊಟ್ಟ ಕಾಲಿ ನಮ್ಮ ಒಂದು ಕರ್ತಲ್ಲ ಒಂದು ಅಕಲಕಲ ಒಂಜಿ ಪುಣ್ಯ ದುಪ್ಪದ ಫಲ ದೇವರು ಒದಗಾದ ಕೊಟ್ಟು ನಾನು ಯಜಮಾನ ಅಂಜಾದ ಪುನಗ ಭೂಮಿ ಚಂದ್ರ ಕಾಲ ಮುಟ್ಟೋಗು ಔಷಾಣ ಕಾಲ ಮುಟ್ಟೋಗು ಮಂಗು ತೈತಲ್ಲ ಮಂಗು ಸಂತಾನ ಪಾರಂಪರ್ಯ ಮುಟ್ಟೋಗು ದೈವದೇವರ ಚಾಕು ರಕ್ಷಣೆ ಮಧ್ಯ ಕುಂಚೋಗು ಒಪ್ಪಿನ ಬರುತ್ತ
ಮಂತ್ರಾಣಿಗೆ ನನಗೆ ಭೂಯಂತಿರುವ ಸತ್ಕರ್ಮ ನಮರ್ಪಣ ಕೂಡ ನಂಗೆ ಅನ್ನದಾನದ ಮುಖ್ಯ ಅನ್ಬರ್ತಾರೆ ಅವಿನಿತಾದ ಇಂಥ ಉದ್ದೇಶಿ ಜನದ ಯಥಾಸಾಧ್ಯವಾದ ಬಲ್ಲ ಪೂಜೆಯನ್ನು ಬಂದು ನಮ್ಮ ಹಂತೊಂದು ಬರ್ತದ ಅವಿನಿತಾದ ಇನ್ನು ಮಾದ ಭಕ್ತರ ಏರ್ಮಾದ ಇನ್ನು ಪ್ರಸಾದನ ಸ್ವೀಕಾರ ಮನ್ಪೇರ ಅವಿನಿತಾದ ಆಕನ ಇಷ್ಟಾರ್ಥ ಮಾದ ಆ ಭಗವಂತ ಮಾದರಿಗಳ ಅನುಗ್ರಹ ಮನ್ಪಾದಕ್ಕೆ ಅವಿನಿತಾದ ಇಂಥ ವಿಶೇಷವಾದ ನಮ್ಮ ಆರಾಧನಾ ಶಕ್ತಿಗಳನ್ನ ಆ ಪ್ರತಿಷ್ಠಾಪನದ ಉದ್ದೇಶಿಸಿರೋದು ಇಂಥ ಯಥಾಸಾಧ್ಯವಾದ ಅನ್ನಪೂರ್ಣೇಶ್ವರ ದೇವರಿಗೆ ಪ್ರೀತ್ಯರ್ಥವಾದ ಯಥಾಸಾಧ್ಯವಾದ ನಮ್ಮ ಸೇವಿನ ಅರ್ಪಣೆ ಮಂತೊಂದ ಅವಿನಿತಾದಕ್ಕೆ ವಿಶೇಷವಾದ ಅನ್ನೆರ್ನ ಗುರುಪದೇಶ ಪ್ರಕಾರವಾದ ಮಂತ್ರಿಗಳು ದಾನಿಗೆ ಇಂಚ ಆತನ ಮಂತ್ರ ಗೊತ್ತಿದ್ದು ದೈವದ ಚಿತ್ತ ಇದ್ದ ಆರೈಕೆ ಮಾತ್ರ ಉರುವಾರಿ ಮಾತ್ರ ದಾನಿಗೆ ಇನ್ನು ಮಾದ ಎಡ್ಡೆ ರೀತಿಯ ವ್ಯವಸ್ಥೆ ಆವಡವನ್ನು ಬಂದು ಆಗುವ ದೈವಡದು ಮಾತ್ರ ಸಾಧ್ಯಗೆ ಅವಿರ ದಾನಿಗೆ ವಿಶೇಷವಾದ ದೇವರ ನಮ್ಮ ಪ್ರಾರ್ಥನೆ ಮಾಡುವಾಗ ಅನ್ನೆರು ಮಂತ್ರಿಂಚಿನ ಗುರುಪದೇಶ ಪ್ರಕಾರವಾದ ಮಂತ್ರಿಂಚಿನ ಆ ಪದಾರ್ಥಗಳ ಮಾದ ಒಂಜತ್ತೊಂಜಾದ ರುಚಿಗಟ್ಟಾದ ಅವಿರಿತಾದ ನಂಕು ಅಕ್ಷಯಾದ ಗಿಪ್ಪದೆ ಅವಿರಿತಾದ ಏರು ಮಾದ ಭಕ್ತರ ಪ್ರಸಾದ ಸ್ವೀಕಾರ ಮನ್ಪೇರು ಅವಿರಿತಾದ ಆತನ ಮನಸ್ಸಿನ ಇಷ್ಟಾರ್ಥನ ಮಾದ ಅನುಗ್ರಹ ಮನಪಾದಕೂಡದು ಅವಿರಿತಾದ ಮಂತ್ರಂತನಾಕ್ರಗ ಅವಡು ಅವಿರಿತಾದ ಮನ್ಪಾಯನಂತನಾಕ್ರಗ ಅವಡು ಬರ್ಕೊಂಡ್ರ ಗೋಂಜಿರದ ದೋಷಗಳ ತಾಪತ್ರಾದಿಗಳಿಕ್ಕರ ಕೂಡ ಇನ್ನು ಪೂರ ಪರಿಹಾರ ಮನಪಾದಕೂಡದು ಅವಿರಿತ 40 ವರ್ಷ ಮಾದ ಈ ಮಣ್ಣು ನಮ್ಮ ಕೈಗೆ ಇಂಚನೇ ಸತ್ಕರ್ಮ ಮನ್ಪ ಯೋಗನ ಭಾಗ್ಯ ಮಾದ ದೇವರ ಅನುಗ್ರಹ ಮನಪಾದಕೂಡು ಅವಿರಿತಾದ ಮಾದಗಳ ಆಪಾಪ ಇಷ್ಟಾರ್ಥನ ಅವಿರಿತಾದ ಏರೋ ಮಾದ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಅನೇಕ ಧನಾಸಹಾಯ ಅವಿರಿತಾದ ಆಕಾಶದ ಶರೀರದಾರ ಸಹಾಯ ಅವಿರಿತಾದ ರಾತ್ರಿ ಬಗೆದು ಈತಮಾದ ಕಷ್ಟಪಡಿಸಿದ ಜವನೇರ ಮಾದ ಯಥಾಸಾಧ್ಯವಾದ ಅಂತಿಮ ಘಟ್ಟಕ್ಕೆ ಜರ್ತದ ಅವಿರಿತಾನಿಗೆ ವಿಶೇಷವಾದ ಆ ಪದಾರ್ಥಗಳ ಮಾದ ಎಡ್ಡೆರಿಯಾದ ರುಚಿಗಟ್ಟಾದ ಅವಿರಿತ ನರಮಿತ್ತಿದ ಸತ್ಕರ್ಮನ ಮಾದ ನಮ್ಮ ಕೈಟಿ ಎಡ್ಡೆರಿತಿನ ಪೊರುಳುಡ ಆಪಡಿದ ಯೋಗನ ಭಾಗ್ಯನ ಅವಿರಿತಾದ ಮೇಲೆ ಪ್ರತೀವರಿಯನ ಬಾಡಿದ ಬರುವುದು ದಾನಿಗೆ ವಿಶೇಷವಾದ ಈ ಕುಂಡೇರದ ಮಣ್ಣನ್ನು ಬರ್ತದೆ ನಮ್ಮ ಈತಮಾದ ಒಂದು ಧರ್ಮ ಕಾರ್ಯ ಮಂತ್ರಾಡಿಗೆ ಆ ಪ್ರಸಾದನ ನಮ್ಮ ಸ್ವೀಕಾರ ಮಂತ್ರಾಡಿಗೆ ನಮ್ಮ ಇಷ್ಟಾರ್ಥರ ಮಾದ ನಂಗೆ ದೇವರ ಅನುಗ್ರಹವನ್ನು ಕೊರಿಯರಿಗೆ ಇಡೀ ಗ್ರಾಮ ರಾಷ್ಟ್ರವನ್ನು ಮಾತ್ರ ನಂಗೆ ಒಲಿಪಾದ ಗುರುದು ಆಪಡಿದ ಸತ್ಕರ್ಮನ ಮಾದ ನಮ್ಮ ಕೈಟಿ ಎಡ್ಡೆರಿತಿನ ಪೊರುಳುಡ ಆಪಡಿದ ಯೋಗನ ಭಾಗ್ಯನ ಅವಿರಿತ ನಮ್ಮ ಮನಸ್ಸಿನ ಇಷ್ಟಾರ್ಥನ ಮಾದ ಆ ಅನ್ನಪೂರ್ಣೇಶ್ವರಿ ದೇವರ ಅನುಗ್ರಹವನ್ನು ಪಾದಗಳು ಬರೆದಿದ್ದ ವಿಶೇಷವಾದ ಪ್ರಸನ್ನ ಕಾರಣದ ನಮ್ಮ ಆದರಣ ಒಟ್ಟಿಗೆ ಸೇರೊಂದು ಭಕ್ತಿ ಶ್ರದ್ಧ ಅನ್ನಪೂರ್ಣೇಶ್ವರಿ ದೇವರ ಪ್ರಾರ್ಥನೆ ಬಂದೊಳಗ ಗೋವಿಂದಾನಿ ಗೋವಿಂದ ಕುಂಡೇನು ಕೋಡೆ ಬುಕ್ಕ ಸಂತೋಷದಿಂದ ಸ್ವೀಕಾರ ಮಾಡಿಕೊಂಡು ನಿಮ್ಮ ಸಹಕುಟುಂಬಕ್ಕೆ ನಿಮ್ಮ ಪರಿವಾರ ವರ್ಗದವರಿಗೆ ಬರುವಂತ ಯಾವುದೇ ಒಂದು ಸಂಸ್ಥೆ ದೋಷಗಳು ತಾಪತ್ರಾಗಿದ್ದರೂ ಕೂಡ ಅದನ್ನೆಲ್ಲ ಪರಿಹಾರ ಮಾಡಿಕೊಂಡು ಇನ್ನು ಮುಂದಕ್ಕೂ ಕೂಡ ನಿಮ್ಮ ಕೈಯಲ್ಲಿ ಇದಕ್ಕೆ ದೇವರ ಸೇವೆ ಮಾಡುವಂತ ಯೋಗ ಭಾಗ್ಯ ದೇವರಿಗೆ ಅನುಗ್ರಹ ಮಾಡಿಕೊಳ್ಳಬೇಕು ಆ ದೇವರ ವಿಶೇಷವಾದ ನಮ್ಮ ನಮ್ಮ ವಿಶೇಷವಾದ ಕಾರ್ತಿಕ ಅಲ್ಲದೆ ಧರ್ಮ ಕಾರ್ಯ ಪ್ರಸಾದ ಆ ಸ್ವೀಕಾರ ಮಾಡುವ ಸಮಯ ಅವಿರಿತಾದ ಅನ್ನಪೂರ್ಣೇಶ್ವರಿ ಭಕ್ತಿ ದೇವರ ಸ್ವೀಕಾರ ನಾನು ಬೇಡ ಭಾರತ ಕಾವ್ಯವನು ಬರೆದೆ ಭಾರ್ಗವರಾಮಗೆ ಗುರುವಾದೇನಿ ಭಾರತ ಕಾವ್ಯವನು ಬರೆದೆ ಬಾನಿನ ಚಂದ
ಗೌರೀವರಸುತ ಗಜವದನ ಶಂಕರ ಕುವರನೆ ಗಜಾನನ ದಯೆಯನು ತೋರು ನಿವರ ಸದನ ಗೆಲುವಿನ ಗೋಪುರ ಸಿರಿ ಕರುಣ ಗೌರೀವರಸುತ ಗಜವದನ. ತಡ್ಪೆಕೆಬಿ ಎಲ್ಯಕನ್ನು ಮಲ್ಲಬಂಜಿ ಆನೆ ಮೋಣೆದ ಭಾಮಕುಮಾರನು ಸುಗಿತೊಂದು ಈ ಕಾರ್ಯಕ್ರಮಕ್ಕೂ ಶುಭ ಚಾಲನೆ ಕೊರ್ನಂಚಿನ ತಂಗಡಿ ಯಕ್ಷಿತಾ ಕುಂಡೇಲ್ ಮೇರೆಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಬಂದುಲೆ ಮಾತೃದೇವೋಭವ ಪಿತೃದೇವೋಭವ ಆಚಾರ್ಯ ದೇವೋಭವ ಅಂದು ನಂಗೆ ತಿರಿನಕಲು ಕಲ್ಪದ ಕೊರ್ನಂಚಿನ ಎಡ್ಡ ಭಾಷೆ. ಅಪ್ಪನ ದೇವರ್ಲೆಕ್ಕ ತೂಲೆ ಅಮ್ಮೆರನ ದೇವರ್ಲೆಕ್ಕ ತೂಲೆ ಅಂಚನೆ ಬ್ರಾಹ್ಮಣರನ ದೇವರ್ಲೆಕ್ಕ ತೂಲೆ ಎಂದು ಅಂಚನೆ ಆಯ್ತ ತೀರ್ಥಡು ಬೊಕ್ಕೊಂಜು ವಾಕ್ಯ ಉಂಡು ಅತಿಥಿ ದೇವೋಭವ ಅಂದು ಇಲ್ಲಡೆ ಬತ್ತಿನಂಚಿನ ಬಿನ್ನೆ ನಂಗೆ ದೇವರಿಗೆ ಸಮಾನ ಅಂಚನೆ ಇನ್ನಿತ ಲೇಸದ ಚಾವಡ್ಡುಪ್ಪುನಂಚಿನ ಈ ಲೇಸದ ಮಲ್ಲ ಬಿನ್ನೆರು ಅಂಚನೆ ಲೇಸದ ಎದುರುಡುಪ್ಪುನಂಚಿನ ನಿಕಲು ಮಾತ ಎಂಗ್ಲೆಗೆ ದೇವರ ಸಮಾನ ಒಂಜಿ ಪಾತೆರಂಡು ಇತ್ತು ಬಿನ್ನಗ ತೆಲಿಯ ಗಂಜ ಅಂಡ ಬತ್ತಿ ಬಿನ್ನಗ ಪೇರನುಪ್ಪು ಒಂದು ಬತ್ತಿನ ಬಿನ್ನಗ ಕಾರ್ದಕ್ಕೆರ ಒಂಚೊಂಬು ನೀರು ಕುಲ್ಲೆರುವಂತುಂಡು ಮನೆ ಪರಿಯರವಂತಕ್ಕನ ಅಸಾರು ಉಡಲ್ ದಿಂಜಿನ ಪೊರ್ಲುದ ನಾಲ್ ಪಾತೆರ ಬಂಡ ಬೊಕ್ಕಾಯಗ ಮನಸ್ಸು ಕೊರಡುಂದಿಜ್ಜಿ ಆತ ಎಡ್ಡ ಮನಸ್ಸು ನಮ್ಮ ತುಳುವೇರ್ನ ತುಳುವೆ ಒಂದು ಪನ್ನೆಂಡ ಮೆದು ಪಂಡದ ಅರ್ಥ ಮುಲ್ತ ಮಣ್ಣು ಏತು ಮೆದುವ ಮುಲ್ತ ತುಳುವೇರ್ಲ ಆತ ಮೆದು ಸ್ವಭಾವದಕ್ಕಲು ಅಂಚಿತ್ತಿನ ಲೇಚದ ಚಾವಡ್ಡುಪ್ಪನಂಚಿನ ಗಣ್ಯಮಾನ್ಯರನು ಎದುರುಡುಪ್ಪುನಂಚಿನ ನಿಖಿಲಿನ ಮಾತೆರೆಲ್ಲ ಗೌರವಪೂರ್ವಕವಾದ ಇನ್ನಿತ ಈ ಲೇಸಿಗೆ ಎತ್ಕೊಂಡ್ರು ಎಂಗ್ಲನ ಪುನರ್ನಿರ್ಮಾಣ ಸಮಿತಿದ ಗೌರವಾಧ್ಯಕ್ಷರು ಶ್ರೀಯುತ ಉಮೇಶ್ ಶೆಟ್ಟಿ ಬರ್ಕೆ ಮೇರು. ನಾವು ಮಾತೇರೆಲ್ಲ ಇನಿ ನಮ್ಮ ಮಸ್ತ್ ದಿನೊಡ್ದಿಂಚಿ ಕಾತೊಂದಿತ್ತಿನ ಅಂಚಿನ ಅಂಜಿ ಪುಣ್ಯ ಗಲಿಗೆದ ಒಂಜಿ ಪೊರ್ತು ಅವು ಇನಿ ಸಾಕಾರ ಆತಂಡು ಇನಿ ನಮ್ಮ ಮಾತೇರ್ಲ ಮಧ್ಯಾಹ್ನದ ಪೊರ್ತದ ಈ ಸುಧರ್ಮ ಸಭೆಟುಲ್ಲ ನೇ ಸ್ವಾಗತ ಮನ್ಪುನೇರು ದುಂಬು ಈ ಕ್ಷೇತ್ರದ ಬಗ್ಗೆ ನೇತ ಇತಿಹಾಸದ ಬಗ್ಗೆ ಚೂರು ಪ್ರಸ್ತಾಪನೆಯನ್ನು ಮನ್ಪಡೊಂದು ಪಂತೇರು ಐಕ್ಕೋಸ್ಕರ ಮನ್ಪೆ ಸುಮಾರು 200 ವರ್ಷದ ಮಿತ್ತು ಒಂಜಿ ಮುಂಡಾಲ ಸಮಾಜದ ಜನಕುಲು ಈ ಭಾಗಡತ್ತು ತುಂಬೆ ಭಾಗಲ ನೆತ್ತೆರೆಕೆರೆ ಭಾಗಡ್ ಈ ದೈವನ ನಮ್ಮೊಂದಿತ್ತೇರು ಐದು ಬೊಕ್ಕ ಕಾಲಕ್ರಮೇಣ ಅಕಲ್ನ ವಾಸಸ್ಥಳ ಪುರ ಇಡೆಗೆ ಬತ್ತಿನ ಹಿಡ್ದು ಬೊಕ್ಕ ಈ ಮೂಲ ಸ್ಥಾಪನೆ ಮಂದಿನಾರು ಬೊಗ್ಗು ಮುಖಾರಿಯಿಂದ ಇತ್ತೆ ಅಕಲ್ನ ಮೂಜನೆ ತಲೆಮಾರು ಇತ್ತೆ ನಡತೊಂದುಂಡು ಆ ಬೊಗ್ಗು ಮುಖಾರಿ ಖಾಲಿ ಒಂಜಿ ಚಿಟ್ಟೆಡು ಆ ಬೊಬ್ಬು ಸ್ವಾಮಿನ ನಂಬುದು ಆಯ್ತ ಬರಿಟು ಒಂಜಿ ಕೇಪುಲ ಪೂತ ದೈನ ನಡೆದು ಆ ದೈವನು ಮೂಲ ಕೊನತದು ನಂಬಿಯರು ಐದು ಬೊಕ್ಕ ದೇವಸ್ಯದ ಮನೆತನದ ಆರಾಯಣ ಎಂಚಿನ ಸಂಕಪ್ಪ ಚೌಟೇರು ನೇತೃತ್ವವನ್ನು ಪೂರ ದೆತೊಂದು ಸುಮಾರು 75 ವರ್ಷದ್ದು ಪಿರವುಗು ನೇತ ನೇಮೋತ್ಸವದ ಕಾರ್ಯಕ್ರಮ ಈ ಊರುದಕ್ಲೇನು ಪೂರ ಸೇರ್ಸೋದು ಒಂದು ಎಡ್ಡೆ ರೀತಿಯ ಒಂದು ಧಾರ್ಮಿಕ ಕೇಂದ್ರವಾದ ಮೂಲ ಸ್ಥಾಪನೆ ಯಾರೆ ಐಕ್ ಆ ರಡ್ಡು ಪುಣ್ಯಾತ್ಮೇರ್ನಕಲು ಕಾರಣಕರ್ತೇರಾದಿತ್ತೇರು ಇನಿ ಎಂಗಲು 2020ನೇ ವರ್ಷಗೂ ಒಂಜಿ ಜವನಿಯರ್ಲ ಕಮಿಟಿಲ ಒಂಜಿ ದೈವದ ಪ್ರೇರಣೆದ ಪ್ರಕಾರ ಈ ಎಂಕಲ್ ಪನ್ನಡ ಈ ಸಾನ ಎಲ್ಲಿ ಎತ್ತನು ಒಂದು ಪೂರ ಈ ಇಂಚಿದ ಭಾಗದ ಪೂರ ಜಾಗೆ ಒಂದು ಪೂರ ದೇವಸ್ಥಾನದಕ್ಕಲ್ಲ ಜಾಗೆ ನಮ್ಮ ಜಾಗೆ ಅತ್ತು ಐಕ್ ಒಂಜಿ 25 ಸೆನ್ಸ್ ಜಾಗೆನ ಅವೇ ಸಮಾಜದ ಮಾಂಕು ಮುಖಾರಿ ಬಂದ್ಪನಾರು ಆರು ಕೊರ್ದಿತ್ತೇರು ಆಂಡಲ ನಮಕ್ ಜಾಗೆ ಇಜ್ಜಿ ಅಂತ ಹೇಳಿದಾದ್ರ ಈ ದೇವಸ್ಥಾನಕ್ಕೆ ಇನ್ನಿಲ್ಲ ಒಂದು ನಮ್ಮ ಬುಧಡ್ದಲ್ಲ ಇಜ್ಜಿ ಏತ್ ವರ್ಷಕ್ಕೆ ಒಂದೇ ಅಂತ ಗರ್ತದು ನೇನು ಎಂಗಲು ಚೂರು ಮಲ್ಲ ಮಲ್ಲ ಮಂತದು ಇನಿ ಈತ ವಿಶಾಲವಾಯಿನ ಅಂಚಿನ ಜಾಗ ಉಂಡು ಆ ಮಾಂಕು ಮುಖಾರಿ ಕೊರ್ನಂಚಿನ ಆ 25 ಸೆನ್ಸ್ಡ್ ಜಾಗಡ್ ಆ ಸುರುಟು ಒಂಜಿ ಮುಲಿತ ಮಾಡಿದ ದೈವಸ್ಥಾನ ಎತ್ತನಿಗೆ ಐದು ಬೊಕ್ಕ ನಮ್ಮ ಮಸ್ತ್ ಪಿರಾವದ MLA ರುಕ್ಮಯ ಪೂಜಾರನ ಮಲ್ಲ ಅನುದಾನಡು ಒಂಜಿ ಸ್ಲ್ಯಾಬ್ದ ಸ್ಥಾನನ ಕಟ್ಟಿಯರು ಅಂದ ಆ ಸ್ಥಾನನ ಕಟ್ಟಿನೇರ್ದು ಬೊಕ್ಕ ನಮ್ಮ ಐತ ಒಂಜಿ ಆಯದ ಪ್ರಕಾರ ಎಂಗಲ್ ಮಣ್ಣು ಪೂರ ಪಾಡಂದು ಪೋನಾಗ ಐತ ಫೌಂಡೇಶನ್ದ ಆಯದ ಪ್ರಕಾರ ಅವು ಆ ಸ್ಥಾನ ಇಜ್ಜಂಡು ಅಂಚ ದೈವ ಒಂಜಿ ಪ್ರೇರಣೆ ಕೊರುಂಡು ಎಂಗಲ್ಲ ಮನಸ್ಸಿಡ್ಲ ಇತ್ತನು ಒಂಜಿ 75 ವರ್ಷ ಅನಗ ಈ ಸಾನನ ಒಂಜಿ ಬಾಕಿ ತಿಕ್ಕಟ್ಟು ಎಂಗಲಿತ್ತೆ ಕುಡ್ಲಾಡಾವಡು ಬೆತ್ತಿಕ್ಕಿಡ್ಲು ಪೂರ ಪೋನಾಗಲ್ಲ ಕೋರ್ದಬ್ಬದ ಸಾನ ಪಂಡ ಒಂಜಿ ಬಾರಿ ಪೊರ್ಲ ರೀತಿಡು ಪೂರೆಲ್ಲ ಇನ್ನು ಕಟ್ಟೊಂದಿತ್ತೀರು ಎಂಕಲ್ನ ಸಾನಲ ಅಂಚನೆ ಪೊರ್ಲುಡು ಆವಡೊಂದು ಪನ್ನಾಗ ಮುಲ್ಪದ ಜವನಿಯರು ಬೊಕ್ಕ ಎಂಕಲ್ನ
ನೇತ ಆಡಳಿತ ಮುಕ್ತೇಶ್ವರ್ ಭಾಸ್ಕರ ಚೌಟರ್ ಇಜ್ಜಿ 75 ವರ್ಷ ಅನ್ನಗ ಇನ್ನು ನಮ್ಮ ಮನ್ಪುಗ ಬಂದದು 2020 ವರ್ಷದ ಎಂಗಲ್ನೇ ಕೈ ಬಾರ್ದಿತ್ತ ಎಂಚ ಕೈ ಬಾರ್ದಿತ್ತ ಅಂದ್ ಪನ್ನಂಡ ಎಂಗಲ್ದಾಲ ಈ ದೈವಸ್ಥಾನ ಕಟ್ಟಿನಾಗ ಎಂಗಲ್ದ ಏರಳಲ್ಲ ಮೂಲ ಪೂರೆಲ್ಲ 5 ಸೆನ್ಸ್ ಜಾಗೆಡು ಉಪ್ಪುನಕಲು ಮಲ್ಲ ಒಂಜಿ 200 300 ಇಲ್ಲಿತ್ತನಲ್ಲ 2 ಎಕರೆ ಗಟ್ಟಲೆ ಜಾಗೆದಕ್ಕಲು ಏರ್ಲೆಜ್ಜೇರಿ ದಿನ ಕೂಲಿ ಮನ್ಪುನಕಲು ದಿನಲ ಬೇಲೆ ಬೆಂದದ ಬತ್ತನ ಮಾತ್ರ ಹಾಕಲ ಇಲ್ಲಲ್ಲ ದಾದನ್ನಲ್ಲ ಆಪನ ವ್ಯವಸ್ಥೆ ಅಂಚಿನ ಒಂಜಿ ವರ್ಗದಕ್ಕಲು 5 ಸೆನ್ಸ್ದಕ್ಕಲು ಉಪ್ಪುನಕಲು ಯಾನ್ ಸಮೇತ ಸೇರಿದು ಒಂಜಿ 5 ಸೆನ್ಸ್ ಜಾಗೆಡು ಉಪ್ಪುನ ವ್ಯವಸ್ಥೆದಕ್ಕಲು ಉಪ್ಪುನಿ ಆಂಡಲ ಒಂಜಿ ಪೊರ್ಲುದ ದೈವಸ್ಥಾನ ಕಟ್ಟೋಡೊಂದು ಪಂಡದು ಅಪಗನೆಂಗಳು ನಿರ್ಧಾರ ಮಂತ ಒಂಜಿ ಇಲ್ಲಲು ಒಂಜಿ ಬೆನ್ಪುನ ಉಡುಗೆ ಎತ್ತಿಂದ ಅಂಡ ಆಯೆ ಒಂಜಿ ವಾರಗ 500 ರೂಪಾಯಿ ಕೊರಡು ಒಂದು ಅಂಚೆನೆ ಎಂಗಲು ನಿರ್ಧಾರ ಮಂತ 2020 ಇಸ್ವಿಡ ಸ್ಟಾರ್ಟ್ ಮಂತ ಈ ಲೋಕಕ್ಕೆ ಬತ್ತಿನಂಚಿನ ಮಹಾಮಾರಿ ಕೊರೋನಾ ನೇರ್ದಾದ್ರ 2 ವರ್ಷ ಎಂಗಲೆಗ ಇನ್ನು ಮನ್ಪೇರ ಆಯ್ಜಿ ಆಂಡ ಅವು ಒಂದು ಅದು ಪೋಂಡು ಆಂಡ ಎಂಗಲ್ನ ಇಚ್ಛೆತ್ತಿನಂಚೆನೆ 75 ವರ್ಷದ ಸಾನ ಆವಡು ಒಂದು ಆಂಡ ಆ ಜವನಿಯರ್ನಕಲು ಪೂರ ಸೇರ್ದು ಪ್ರತಿ ವಾರ 500 ರೂಪಾಯಿ ಕೊರ್ದು ಸುಮಾರು 45 ಲಕ್ಷದ ಮಿತ್ತು ಕಾಸನ್ನು ಆ ಜವನಿಯರ್ಲ ಈ ಊರ್ದ ಏರು ಅಪ್ಪೆನಕಲು ಬೇಲೆ ಬೋಪನಕಲು ಲೇರ ಅಕುಲು ಮಂತದ್ದು ಈ ಸಾನ ಮಂತದಿನಿ ದಯ ಪಂಡ ಈ ಸಾನದ ದಾದ ಶ್ರೇಯಸ್ಸಿಯರೆಗದ ಏರು ಉಂಡು ಪಂಡ ಆ ಜವನಿಯರೆಗಲ ಅಪ್ಪೆಲ್ಲ ಅಕುಲು ಆ ಬೇಲೆ ಪೋದು 500 ರೂಪಾಯಿ ಕೊರ್ದು 5 ಪಕ್ಕ ಎಂಗಲು ದಾನಿನಕ್ಲೇನು ಪೂರ ಸಹಕಾರ ಮಂತದು ಪೂರ ಆ ದೈವಸ್ಥಾನ ಕಟ್ಟುನ ಬೇಲೆ ಮಂತ ನೆಕ್ ಎಂಗಲು ಏಪಲ ಪನೇರುಂಡು ಮೂಲು ದೈವ ನೇಮದಾನಿ ಪಾತೇರ್ನ 352 ದಿನ ಪಾತೇರ್ನಾರ್ಲೊಲ್ಲೇರು ದೈವನೇ ಅವಂಡ ಭಾಸ್ಕರ್ ಚೌಟೇರು ದಾರ ಬಣ್ಣ ಆರು ಅಂಚ ಆರು ಆ ದೈವಡ ಇತ್ತಿನಂಚಿನ ಭಕ್ತಿಯರೆಗೆ ಆರು ಬೊಕ ಜನಕ್ಲೇನು ಆ ಜವನಿಯರೇನು ಒಂದು ಪತಂದು ಬೋಪನಂಚಿನ ರೀತಿ ಆರು ದಾದ ಪನ್ನೆಂಡಲ್ಲ ನೆರಂಡತ್ತು ರಡ್ಡು ಪೆಟ್ಟು ಬುಡ್ನಲ್ಲ ಆರೆಗೆ ಒಂಜಿ ಏರ್ಲ ಪಾತೇರ್ನ ಪಿರ ಪಾತೇರ್ನ ಇಜ್ಜಿ ದಯ ಬಂಡ ಆರೆಗೆ ಆ ದೈವಡು ಆರು ದೀದಿನ ನಿಷ್ಠೆ ಅಂಚೆನೆ ಚಾಕುರ್ದಕ್ಕಲ್ಲ ಅಂಚೆನೆ ನೇತ ಗುರಿಕಾರರಾದ ಪೊಡು ಅಕಲ್ನ ಪರಿವಾರದಕ್ಕಲದು ಎಂಗುಲಾಂಡಲ್ಲ ಎಂಗ್ಲೇಗೆ ದಾಲ ಎಂಗಲ್ 10-20 ವರ್ಷ 25 ವರ್ಷದ ಮೂಲ್ಬೇನಂದಿಲ್ಲ ಆಂಡ ಎಂಗುಲು ಒಂಜಿ ಪನ್ನೆಂಡಲ್ಲ ಐನು ಆತು ಪೊರ್ಲುಡಕಲು ಆ ವ್ಯವಸ್ಥೆನ ಸುಧಾರ್ತಂದು ಪೋದು ಈ ವ್ಯವಸ್ಥೆನ ಮಂತಿದ್ದೇರಿ 75 ವರ್ಷಡು ಬಾರಿ ಪೊರ್ಲುದ ಒಂಜಿ ಸಾನನ್ನು ಕಟ್ಟೆರೆ ಆತನಂದು ಪನೊಂದು ಇನಿ ಮಸ್ತ್ ಪೊರ್ತಾಂಡು ಐಕೋಸ್ಕರ ಪ್ರಸ್ತಾವನೆ ಎಲ್ಯ ಮಂತಂದು ಇನಿ ನಮಕ್ ಪೇಜಾವರದ ಸ್ವಾಮಿಲು ಬರ್ರೆ ಇತ್ತೇರು ಅಂಡ ಆರು ಮೈಸೂರು ಇತ್ತಿನ ಹಿಡ್ದಾದ್ರ ಎಲ್ಲಂಜಿಡು ಬತ್ತದ ಪೋಪ ಪನ್ಪನಂಜಿ ಆಶ್ವಾಸನೆ ಕೊಡ್ತೇವೆ ಅಂಡ ಇನಿ ನಮ್ಮ ಈ ಸುಧರ್ಮ ಸಭೆಟ್ಟು ನಮಕ್ ಮುಖ್ಯ ಅತಿಥಿಯಾದ ಪ್ರಮುಖ ನಮಕ್ ಧಾರ್ಮಿಕ ಸಭೆತ ಭಾಷಣ ಮನ್ಪೆರಲ್ಲರು ಡಾಕ್ಟರ್ ಪ್ರಭಾಕರ್ ಭಟ್ರು ನಮ್ಮ ಹಿಂದೂ ಸಮಾಜದ ಒಂಜಿ ಕಣ್ಮನಿ ನಮಕ್ ಪೂರೆರೆಗಲ ಒವೇ ಪೊರ್ತುಡು ಒಂಜಿ ಕಷ್ಟ ಬರಡು ಒವೇ ಒಂಜಿ ಹಿಂದುತ್ವದ ವಿಷಯಗೆ ತೊಂದರೆ ಅನ್ನಗ ಫಸ್ಟ್ ಬತ್ತದ ಆಯ್ತು ಎದುರು ಪಾತೆ ಉಂತುದು ಪಾತೇರ್ನಾರು ಡಾಕ್ಟರ್ ಪ್ರಭಾಕರ್ ಭಟ್ರು ಆರು ನಮ್ಮ ಈ ಜಾಗೆ ಬೈದಿನ ನಮಗೆ ಮಾತೆರೆಗಳ ಸಂತೋಷ ಉಂಡು ಅಂಚಾದ ಪುನಗ ಡಾಕ್ಟರ್ ಪ್ರಭಾಕರ್ ಭಟ್ ಕಲ್ಲಡ್ಕ ಅಧ್ಯಕ್ಷರು ವಿವೇಕಾನಂದ ವಿದ್ಯಾವರ್ತಕ ಸಂಘ ಪುತ್ತೂರು ಬೇರೆನೆ ಕುಂಡೇಲ್ ಗ್ರಾಮದ ಬೊಕ್ಕ ಪುದು ತುಂಬೆ ಗ್ರಾಮಸ್ಥರನ ಪರವಾದ ಅರೇನು ಹೃತ್ಪೂರ್ವಕವಾದ ಈ ಸಭೆಗೆ ಸ್ವಾಗತ ಮಂತ್ವೆ ಜಗದೀಶ್ ಪೂಜಾರಿ ಕುಂಡೇರು ಡಾಕ್ಟರ್ ಪ್ರಭಾಕರ್ ಭಟ್ ಅವರಿಗೆ ಶಾಲಪಾಟ್ ಎತ್ಕೊಂಡು ನೋಡ್ಕೊಳಕ್ಕೆ ಏನೋದಿಲ್ಲ. ಭಾಸ್ಕರ್ ಚೌಟೇರ್ ವೇದಿಕೆ ಬರಡು ಅನ್ಕೇನಲ್ಲ ಭಾಸ್ಕರ್ ಚೌಟೇರ್ ಗುರಿಕಾರ ರಾಯನಂಚಿನ ವೆಂಕಪನ್ನೆಲ ಅರ್ನ MLA ಆರಾದ ಪುನಗ ಈ ಕ್ಷೇತ್ರದ ನಮ್ಮೊಟ್ಟಿಗೆ ಮಸ್ತ್ ಪ್ರೀತಿ ಹಿಡಿತೊಂದು ಈ ಸಾನದ ಬಗ್ಗೆ ಎಲ್ಲ ಮಲ್ಲ ಅಭಿಮಾನ ಒಂದೊಂದು ಸಾನಗಲ ಎಂಚಿನ ಸಾಕಾರ ಬೋಡಿತ್ತನಲ್ಲ ಇನ್ನು ಕೊಡ್ತಿನಾರು ಇನಿ ನಮ್ಮ ವೇದಿಕೆ ಇಡುವಲ್ಲೇರು ಶ್ರೀಮಾನ್ ಪದ್ಮನಾಭ ಕೊಟ್ಟಾರಿ ಕಲ್ಲಡ್ಕ ಅಂದು ನೇತ ಎದುರುದೊಂಜಿ ತಡೆಗೋಡೆ ಆದಿತ್ತು ನಾವು ಇನ್ನು ನಿಖಿಲ್ ತೂಪನ ಆ ಗೋಪುರದ ತೀರ್ಥದ ತಡೆಗೋಡೆ ಐಕ್ ಮಸ್ತ್ ಒಂದು 10 ಲಕ್ಷ ಮುಟ್ಟ ಇತ್ತು ಅವಡಿತ್ತು ಐಕ್ ಮಲ್ಲ ರೀತಿದ ಸರ್ಕಾರದ ಅನುದಾನ ಜೆತ್ತುಕೊರ್ಪು ನಾವು ಪದ್ಮನಾಭ ಕೊಟ್ಟಾರಿ ಕಲ್ಲಾಡ್ಕಂಬೇರ್ನ ಮಲ್ಲ ಪಾತ್ರ ಉಂಡು ಐಕ್ ಅರೇನು ಈ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕವಾದ ಸ್ವಾಗತ ಮನ್ಪೇರೇನು. ಕಿಶೋರ್ ಕುಂಡೇಲ್ ರಿಕ್ಷಾವನ್ನ ನಮ್ಮೊಟ್ಟಿಗೆ ಆಡಳಿತ ಮುಕ್ತೇಶ್ವರರು ಚಿರುಂಬ ಭಗವತಿ ಕ್ಷೇತ್ರ ಉಲ್ಲಾಲ ನಮ್ಮ ಕ್ಷೇತ್ರದ ಮಿತ್ತು ಭಾರಿ ಪ್ರೀತಿದಿ ಇದು ಬೈದೇರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ನಾನು ಹೃತ್ಪೂರ್ವಕವಾಗಿ ನಂಚಿನ ಸ್ವಾಗತ ಮಂತವನು. ರಾಕೇಶ್ ಶಾಲ್ಪಾಟ್ ಐದು ಬೊಕ್ಕ ಇನ್ನು ನಮ್ಮೊಟ್ಟಿಗೆ ಅಧ್ಯಕ್ಷರು ಕಚ್ಚೂರ ಮಾಲ್ದಿ ದೇವಸ್ಥಾನ ಬಾರ್ಕೂರು ಆರು ಶಿವಪನ್ನೆ ಆರು
ಅಲ್ಪದ ಅಧ್ಯಕ್ಷರಂಡಲ್ಲ ಆರು ಎಂಗಲ್ನೊಟ್ಟಿಗೆ ಉಪ್ಪುನಾರು ಮೂಲು ಏಪಲ ದಯಪಂಡ ಆರಿಗೆ ಅರ್ನ ಸಂಬಂಧಿಕರೇನು ಮೂಲೆ ನಮ್ಮ ಮಕ್ಕಳಿಗೆ ಮದ್ಮೆ ಬಂದದ್ದು ಕೊರ್ದಾಯ ನಡೆದಂತ ಆರು ಪ್ರತಿ ವರ್ಷಲ ನೇಮಂಗು ಬರ್ಪೇರು ನೇತ ಮೂಲ ಸ್ಥಾನದ ಅವಲ್ತ ಅಧ್ಯಕ್ಷರಾದಿತ್ತನಲ್ಲ ನಮ್ಮೊಟ್ಟಿಗೆ ಈ ಪೊರ್ತು ಡುಲ್ಲೇರು ಅರೆನ್ಲ ಯಾನು ಈ ಕಾರ್ಯಕ್ರಮಕ್ಕೆ ಯಾನು ಹೃತ್ಪೂರ್ವಕವಾದ ಅರೇನು ಸ್ವಾಗತ ಮನ್ಪೆ ಪದ್ಮನಾಭ ಗೋವಿಂದ ವಿಶಾಲ್ ಪಾಡದಲ್ಲಿ ಮೋಕೆಡೆ ಎತ್ಕೊಳ್ಳೋದಕ್ಕೆ ಏನಂದಿಲ್ಲ. ಐದು ಒಕ್ಕ ನಮ್ಮೊಟ್ಟಿಗುಲ್ಲೇರು ಉದ್ಯಮಿ ಏನಂತಿನ ಅಜಿತ್ ಚೌಟ ದೇವಸ್ಯ ಎಂಗಲ್ನ ಪುದು ಗ್ರಾಮಡ್ ರಡ್ಡು ಮನೆತನದ ಇಲ್ಲಲು ಒಂಜಿ ದೇವಸ್ಯ ಒಕ್ಕ ಸುಜೇರು ಗುತ್ತು ದಕ್ಕಲು ಅಕ್ಕಲು ನಮ್ಮ ಈ ಪುದು ಗ್ರಾಮಡ್ ಅತ್ತಿನ ಪರಿಸರಡ್ ಒವೇ ಒಂಜಿ ಧಾರ್ಮಿಕ ಕೆಲಸ ಉಂಡು ನಿತ್ತಂದ ಐಕ್ ಬೆರಿತಾಂಗ್ ಕೊರ್ದು ಅಕಲೇರ್ದು ಏತ್ ಸಾಕಾರ ನಮ್ಮ ನಿರೀಕ್ಷೆ ಮಂತನಲ್ಲ ಅಕುಲ ಇನ್ ಕೊರ್ಪು ನಕಲು ಅಂಚಿನ ಮಲ್ಲ ದಾನಿ ಎಂಗಲು ಏಪಲ ಅಜಿತನ ನಡೆ ಪೊಂಡ ಎಂಗಲ ದಾದಾಂಡಲ ಒಂಜಿ ಕಷ್ಟ ಇತ್ತು ನಾಡ ಪಂಡ ಐಕ್ ಸಾಕಾರ ಕೊರ್ಪುನಾರು ಅಂಚಿನ ಅಜಿತನ ಇನ್ನು ಎಂಗಲೊಟ್ಟಿಗುಲೇರು ಅರೆಲ್ಲ ಯಾನು ಹೃತ್ಪೂರ್ವಕವಾದ ಸ್ವಾಗತ ಮನ್ಪೆ ನವೀನ್ ಕುಮಾರ್ ಕೊಡ್ಮನ್ ಆತ್ಮೀಯವಾದ ಸ್ವಾಗತ ಮನ್ಪೋದು ಏನಂದಿಲ್ಲ. ಐದು ಪಕ್ಕ ಜಗದೀಶ್ ಆಳ್ವ ಕುವೆತ್ತಬೈಲು ಅಧ್ಯಕ್ಷರು ಭಾಜಪ ಮಂಗಳೂರು ಮಂಡಲ ಉಂಬೇರ್ ಲಂಚನೆ ನಮ್ಮೊಟ್ಟು ಜವನೇರ್ನೊಟ್ಟಿಗೆ ಪೂರ ಮೂಲ ಇತ್ತು ಒಂದು ನಮಕೊಂಜಿ ಈಜ್ವತ್ತಿ 10 ಲಕ್ಷ ರೂಪಾಯಿದ ಒಂಜಿ ಕಾಂಕ್ರೀಟ್ ರಸ್ತೆ ಆವಡುಂದಾಂಡ ಅರ್ನ ಮಲ್ಲ ನೇತೃತ್ವಡ್ ಇನ್ನು 10 ಲಕ್ಷ ರೂಪಾಯಿದ ರಸ್ತೆ ಆತನ ಕಾಂಕ್ರೀಟ್ ಅರೆಗೆ ನಿಗಲು ಕೈ ಚಪ್ಪಾಲದ ಮುಂಟಾಗ ಅಭಿನಂದನೆ ಪಣ್ಣದು ಅರೆಲ್ಲ ಯಾನೆ ಈ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕವಾದ ಅರೆಗೆ ಸ್ವಾಗತ ಮನ್ಪೆ. ಕಿಶೋರ್ ಮಾರಿಪಡ್ಡ ವಿಶಾಲ್ ಪಾಡದಲ್ಲಿ ಬೊಕ್ಕರಿ ನಮ್ಮೊಟ್ಟಿಗುಲ್ಲೇರು ಅಧ್ಯಕ್ಷರು ವಿಶ್ವ ಹಿಂದೂ ಪರಿಷತ್ ಬಂಟ್ವಾಳ ಪ್ರಖಂಡ ಪ್ರಸಾದನ್ನೇ ನಮ್ಮ ಜವನೇರ್ನಲ ಊರೇರ್ನಲ ಕಣ್ಮನಿ ದಯಪನ್ನೆಂಡ ಪ್ರಸಾದನ್ನೇ ನಮ್ಮ ಜವನೇರಿಗೆ ಓವೇ ಒಂಜಿ ರೀತಿದ ತೊಂದರೆ ಅಂಡಲ್ಲ ಐತ ಬೆರಿ ಉಂತುದು ಅಕ್ಲೆಗೆ ಸಾಕಾರ ಮನ್ಪುನಾರು ನಮ್ಮ ಹಿಂದೂ ಸಂಘಟನೆ ಪೂರೇಟ್ಲ ಮಲ್ಲ ಜವಾಬ್ದಾರಿಯಿಂದ ತಂದು ನಮ್ಮನ್ನು ಪೂರ ಅರ್ನೊಟ್ಟಿಗೆ ತೊಡಗಿಸಿದನಾರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಯಾನು ಹೃತ್ಪೂರ್ವಕವಾದ ಸ್ವಾಗತ ಮನ್ಪೆ. ಐದು ಬೊಕ್ಕ ನಮ್ಮೊಟ್ಟಿಗುಲ್ಲೇರು ದಿವಾಕರ ಪಂಬದ ಬೆಟ್ಟು ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಲಕ್ಷ್ಮಿಷ್ಟು ಮೂರ್ತಿ ದೇವಸ್ಥಾನ ದೇವಂದ ಬೆಟ್ಟು ದಿವಾಕರನ್ನೆಲ್ಲ ಯಾನೆಲ್ಲ ಒಂಜಿ ಇಲ್ಲದಕ್ಕಲು ದಯಪಂಡ ಯಾನು ಎಲ್ಲಿ ಒಪ್ಪುನಾಗ ಪಂಬದ ಬೆಟ್ಟಿಡೆ ಜಾಸ್ತಿ ಅದು ಇತ್ತಿದ್ದು ಅಕಲ್ನ ಮೆಗ್ಗೆಪಲ ಎನ್ನ ಜೋಸ್ತಿ ಅಲ್ಲು ಅಂಚದ ಪುನಾಗ ಯಾನ ಆ ಇಲ್ಲದ ಏನೆ ಅಂಡಲ್ಲ ಈ ಕಾರ್ಯಕ್ರಮಗಾರು ನಮ್ಮೊಟ್ಟಿಗೆ ಉಲ್ಲೇರಿ ಇನ್ನು ಬೈದೇರು ಮಲ್ಲ ಸಮಾಜ ಸೇವೆಕೇರ್ಲ ಅರೇನು ಯಾನು ಈ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕವಾದ ಸ್ವಾಗತ ಮನ್ಪೆ. ಶಿವಪ್ರಸಾದ್ ಕುಂದೆ ವಿಶಾಲ್ ಪಾಡದಲ್ಲಿ ಮೋಕೆಡೆ ಎತ್ಕೊಳ್ಳೋದಕ್ಕೆ ಏನಂದಿಲ್ಲ. ನಮ್ಮೊಟ್ಟಿಗೆ ಮುಲ್ಪದ ದೈವ ನರ್ತಕೆರಾಯನಂಚಿನ ನೋನಯ್ಯ ನಲ್ಲಿಕೆ ಉಲ್ಲೇರು ಕೆಲಿಂಜಿಲ ಆರು ಕೆಂಜಿಲ ಆರು ಎಂಕಲು ಬರ್ಪುನೇರು ತುಂಬೆ ಮುಲ್ಪ ದೈವ ನರ್ತನ ಮಸ್ತ್ ವರ್ಷದಿಂಚಿ ಈ ದೈವಸ್ಥಾನಡು ಆರು ನರ್ತನ ಸೇವೆ ಮನ್ಪೇರು ಅಕ್ಲೆಗೊಂಜಿ ಈ ದೈವದ ಅಕಲು ನರ್ತನ ಸೇವೆ ಮಂತಂದಿತ್ತೇನಲ್ಲ ಅಕ್ಲೆಗೆ ಈ ಒಂದು ದೈವಸ್ಥಾನದ ಬಗ್ಗೆ ಏತ ಅಭಿಮಾನ ಅಂದು ಪಂಡ ಕೆಸರು ಕಲ್ಲಿಗೆ ಬತ್ತಿನಾನಿ ಅಕಲು ಚೌಟರೆ ಅಂದೆ ಎಂಕಲ್ನ ಒಂಜಿ ಕಾಣಿಕೆ ಒಂಜಿ 15,000 ರೂಪಾಯಿ ಉಪ್ಪಡ ಬಂದು ಮಲ್ಲದೇನಿಗೆ ಎಲ್ಲ ಕೊರ್ಪುಜೇರಿ ಐನ್ ಸಮೇತ ಕೊರ್ದು ಒಂಜಿ ನೇಮ ಬಿರಿದಾದ ಚೌಟರೆ ನಾಡ್ನೆ ಅಕಲು ಚೌಟರೆ ಎಂಕಲು ಓಲ್ಲ ಪ್ರಸಾದ ತೊಂಜ ಮೂಲಿ ಒಂಜಿ ಗಂಧ ಈರಿ ಎಂಕಲಿಗೆ ಪ್ರಾರ್ಥನೆ ಮಂತಿದ್ದು ಕೊರಡು ಅಂಚ ಆತ್ ಭಕ್ತಿತ್ತಿನ ಒಂಜಿ ಸಂಸಾರದ ಅಕಲು ನೋನಲಿಕೆ ಇನಿ ನಮ್ಮೊಟ್ಟಿಗೆ ಉಲ್ಲೇರು ಅರೆನ್ಲ ಯಾನ ಈ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕವಾದ ಸ್ವಾಗತ ಮನ್ಪೆ. ಬೊಕೊರಿ ಎನ್ನ ಮಿತ್ರರಾಯನಂಚಿನ ಉದ್ಯಮಿ ಧನರಾಜ್ ಶೆಟ್ಟಿ ತೇವು ಬೇರುಲ್ಲೇರು ಪರಂಗಿಬೇಟದ ಬಾಗಡು ಹಿಂದೂ ಸಂಘಟನೆಗೋಸ್ಕರ ಮಸ್ತ್ ರೀತಿದು ಬೆನ್ಪುನಾರು ಕೊಡುಂದಾಂಡಲ್ಲ ಐನೆ ನಮಗೆ ಪೂರ ಸಾಕಾರ ಮಂತೊಂದು ಹಿಂದೂ ಕಾರ್ಯಕ್ರಮ ದಾದೈತಿನ ಲೈಕ್ ಸಂಪೂರ್ಣವಾದ ಅರ್ನ ಸಾಕಾರ ಕೊರ್ಪುನ ಮುಖಾಂತರವಾದ ಸಮಾಜ ಸೇವೆ ಮಂತೊಂದು ಪುನಾರು ಎನ್ನ ಮಿತ್ರರಾಯನಂಚಿನ ಧನರಾಜ್ ಶೆಟ್ಟಿ ಉಲ್ಲೇರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ನಾನು ಹೃತ್ಪೂರ್ವಕವಾದ ಅರೇನು ಸ್ವಾಗತ ಮಂತ್ಪನು. ದೇವದಾಸ್ ಚೌಟ ಕೊಂಬೆಯಲ್ಲಿ ವಿಶಾಲ್ ಪಾಡದಲ್ಲಿ ಮೋಕೆಡೆ ಎತ್ಕೊಳ್ಳೋದಕ್ಕೆ ಏನಂದಿಲ್ಲ. ಐದು ಪಕ್ಕ ಇನ್ನು ನಮ್ಮ ವೇದಿಕೆಡೆ ದೇವಸ್ಯ ಪ್ರಕಾಶ್ ಚನ್ನಲ್ ಉಲ್ಲೇರು ನಮ್ಮ ನೇತ ಗೌರವ ಅಧ್ಯಕ್ಷರು ಪ್ರಕಾಶ್ ಅಣ್ಣನ ಯಾನ್ ಪಂಡೆ ಈ ದೈವಸ್ಥಾನಗಳ ದೇವಸ್ಥಾನ ಮನೆತನಗಳ ಮಸ್ತ್ ಮುಟ್ಟದ ಸಂಬಂಧ ಉಂಡು ದಯಪಂಡ ಓವೇ ಜಾಗೆಲ್ಲ ಹಾಕಲಾನೆ ಒಂದು ಜಾಗೆಲ್ಲ ಹಾಕಲೇನೆ ಆನ ಪ್ರತಿ ಕಾರ್ಯಕ್ರಮಗಳ ಇತ್ತೆ ದೇವಸ್ಥಾನದ ಮುರಣಿ ಅರ್ನ ಒಂಜಿ ಸಂಬಂಧಿ ಮಲ್ಲ ಮತ್ತದ ಮೊತ್ತನ ನಮಗೆ ಕೊರ್ದು ದೇವಸ್ಥಾನ ಎಂಗಳಿಗೆ ಮನ್ಪೇರೆ ಪ್ರೇರಣೆ ದಾದ ಬಂಡ ಪದ್ಮನಾಭ ಕೊಟ್ಟಾರಿಗೆ ಬಂದೋಡಿ ಪಂಡೆ ಜಗ್ಗು
ಪ್ರಕಾಶನ್ ಉಳ್ಳೇರು ಅರೇನ್ಲ ಯಾನ್ ಈ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕವಾದ ಸ್ವಾಗತ ಮನ್ಪೆ. ಕೃಷ್ಣ ಭಂಡಾರಿ ಕೆರಪಾಡಿ ಮೇಲೆ ಬರ್ತದೆ ವಿಶಾಲ ಪಾಡೋದು ಕೇಳಂಗಿಲ್ಲ. ಶಾಲ್ ಶಾಲ್ ಜಗ್ಗು 14 ಕೊಟ್ಟು ಶಾಲ್ ಬಾಡ ಹಾಂಡ ಐದು ಬೊಕ್ಕ ಈ ದೈವಸ್ಥಾನ ನಿರ್ಮಾಣಗ ಎಂಗಳೊಂಜಿ ಕಮಿಟಿ ಮನ್ಪೊಡು ನಾನಗ ಐಕೆ ನಮ್ಮ ನೆರೆತ ಗ್ರಾಮದಾರ ಅಮುಂಜ ಗ್ರಾಮದಾರ ಆದಿತ್ತನಲ್ಲ ನಮ್ಮೊಟ್ಟಿಗೆ ಪ್ರೀತಿ ದೀದ್ ನೇತ ಅಧ್ಯಕ್ಷ ಸ್ಥಾನ ವಹಿಸೊಂದು ಈತ್ ಮಾತ ಬೇಲೆ ಆವಡೊಂದು ಅಂಡ ಅರ್ನ ಶ್ರಮ ಬೊಕ್ಕ ಐಕ 6 ಮಂದಿನ ಧನ ಸಹಾಯ ಪುರ ಮಲ್ಲ ಮಟ್ಟದ ಐನ್ ನಮಗೆ ಸಭೆತ ಎದುರು ಪನೇರ ಆಯ್ಜಿನಲ್ಲ ನಮ್ಮೊಟ್ಟಿಗೆ ಏಪಲ ಈತೊಂದು ನಮ್ಗೆ ಪೂರೈರೆಗಳ ಮಾರ್ಗದರ್ಶನ ಅಂತಂದಿತ್ತಿನಾರು ಉಮೇಶ್ ಸಾಲ್ಯಾನ್ ಬೆಂಜಾನ್ ಪದವು ಆರು ಈ ವೇದಿಕೆ ಉಳ್ಳೇರು ಅರೇನ್ಲೆ ನಾನು ಹೃತ್ಪೂರ್ವಕವಾದ ಸ್ವಾಗತ ಮಂತ್ಪನ್ನೆ. ಐದು ಬೊಕ್ಕ ಈ ದೈವಸ್ಥಾನದ ಆಡಳಿತ ಮುಕ್ತೇಶ್ವರಲ್ಲಿ ಪನ್ನಿಲೆ ಕನ್ನ ಪಾತೇರ್ನ ಕೋರ್ದಬ್ಬು ಅಂಚಿನ ಒಂಜಿ ಪುದರ್ದ ಚೌಟೇರುಲ್ಲೇರು ಅರೇನ್ಲೆ ಯಾನ್ ಈ ನೇಕ್ ಈ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕವಾದ ಸ್ವಾಗತ ಮನ್ಪೆ. ಐದು ಬೊಕ್ಕ ನಮ್ಮ ಈ ದೇವಸ್ಥಾನದ ಗುರುಕಾರ ಅಂಚಿನ ವೆಂಕಪ್ಪನ್ನೆಲ್ಲೇರು ಅರೇನ್ಲ ಹೃತ್ಪೂರ್ವಕವಾದ ಯಾನ್ ಸ್ವಾಗತ ಮನ್ಪೆ. ಐದು ಬೊಕ್ಕ ಎದುರ್ದ ಬಾಗಡು ಸುಜೇರ್ ಗುತ್ತದ ಯಜಮಾನಂಚಿನ ಐತಪ್ಪನ್ನೆಲ್ಲೇರು ಅರೇನ್ಲ ಯಾನ್ ನಮ್ಮ ನೇತ ಕಾರ್ಯಾಧ್ಯಕ್ಷರ್ಲಂಜೆ ಐದು ಬೊಕ್ಕ ಪತ್ರ ಭಾಗವಹಿಸಿದರು ನಿಖಲೇಗ್ಲ ಉಡಲ್ ದಿಂಜಿನ ಸ್ವಾಗತನ್ ಮಂತೊಂದು ಎನ್ನ ಸ್ವಾಗತ ಭಾಷಣ ಮುಕ್ತಾಯ ಮನ್ಪೆ. ಧನ್ಯವಾದ. ಒಂದು ರೀತಿಯಲ್ಲಿ ಸಂತೋಷದ ದಿನ. ಹಿಂದೂ ಸಮಾಜದ ಧರ್ಮದ ಪುನರುತ್ಥಾನದ ಕಾರ್ಯ ಮೂಲ ನಡ್ಕೊಂಡು ಉಂಟು. ಕೊರ್ದಬ್ಬು ದೇವಸ್ಥಾನ ಕುಂಬಡೇಲು ಇಂದತ್ತ 75ನೇ ವರ್ಷದ ನೇಮೋತ್ಸವ, ಪ್ರತಿಷ್ಠಾ ಕಲಶಾಭಿಷೇಕ ಇಂದತ್ತ ಚಾವಡದ ಮಿತ್ತಪ್ಪನ ಮಾತ ಗಣ್ಯಾತಿ ಗಣ್ಯರೇ ಅಪ್ಪೇನೋಕ್ಲೆ ಬಾರಿ ಮಲ್ಲ ಪ್ರಮಾಣದ ಬೈದಾರ್ನಿಕ್ಲೆ ಮಾತ ಭಕ್ತಾಭಿಮಾನಿಲೆ. ಹಿಂದೂ ಸಮಾಜ ರಡ್ಡು ಸಂಗತಿನ ಆಲೋಚನೆ ಮಲ್ಪೊಡು ನನ್ನ ಮನಸ್ಸಲ್ಲಿಪ್ಪನೆ. ಒಂಜಿ ಸಮಾಜ ಉರಿಪನೆಂಚ ಬಂಡ ಆ ಧರ್ಮದ ಮಿತ್ತು, ಆ ಸಂಸ್ಕೃತಿಯ ಮಿತ್ತು, ಜೀವನ ಮೌಲ್ಯಗಳನ್ನು ಪಣಪ ಎಡ್ಡೆಪ್ಪು ಐತ ಮಿತ್ತು ನಂಬಿಕೆ ಬೋಡು. ಆ ನಂಬಿಕೆಯನ್ನು ಪಣಿತು ಗಟ್ಟಿ ಮಲ್ಪರೆಗೋಸ್ಕರ ಇಂಚಿನ ಕಾರ್ಯಕ್ರಮ ನಡಪನೆ. ನಮ್ಮ ಇನಿ ಗೊತ್ತಿಜಂದೆ ನಮ್ಮ ಇನಿತ್ತ ಪೀಳಿಗೆ ಐದು ದೂರ ಹೋಗುಂಡು ಮುಲ್ಲ ಏನಿತ್ತೆ ತೂಂಡುಲೆ ಪಂಜನಕ್ಲಿ ಮಸ್ತ್ ಜನ ಬೈದರು ಸಂತೋಷ ಆತಂದು ಬಂಡೆ ಅಂಡ ಜವಂದಿನಕ್ಲಿ ಎದ್ದು ಜನ ಬೈದೇರು, ಜವನೇರಿ ಎದ್ದು ಜನ ಬೈದೇರು. ಜವನೇರೆಲ್ಲ ನಮ್ಮ ಭರತ್ ಕುಮಟೆ ಎಲ್ಲ ಒಟ್ಟಿಗೆ ಪುನಃ ಒಂದು ಜಾತಿ ಜನ ಬತ್ತೀರಿ ಅಂತ ತೋಜುಂಡು. ನಮ್ಮ ಧರ್ಮದ ಸಂಗತಿ, ನಮ್ಮ ಸಂಸ್ಕೃತಿದ ಸಂಗತಿ ಇಂದೇನು ನಮ್ಮ ನಾನತ್ತ ಪೀಳಿಗೆಗೆ ದುಂಬದ ಜನಾಂಗಗೆ ತೆರಿಪವನಂಜಿರ ಭಾರಿ ಮಲ್ಲ ಒಂಜಿ ಕೆಲಸ ಆವಡು ನನ್ನ ಮನಸ್ಸಿರಿಪ್ಪನೆ. ಪಾಶ್ಚಾತ್ಯ ಆಕಲ್ನ ವಿಕೃತಿದ ಸಂಗತಿಲು ಮಾತ ನಮ್ಮ ಇನ್ನು ಟಿ ವಿಡು ಪೇಪರ್ಡು ಮಾತ ತೂಪ ಐನು ಅನುಸರಣೆ ಮಲ್ಪರೆ ಮಸ್ತ್ ಜನ ಪ್ರಯತ್ನ ಮಲ್ತೊಂಡುಲ್ಲೇರು. ಒಂಜನಕ್ಲು ಬಂಡ ನಮ್ಮ ಸಮಾಜದ ಕಣ್ಣಿತ್ತು ಲೆಕ್ಕಾಕಲಿ ಯಾರು ಮಾತಾಡಿಕ್ಕಿಲ್ಲ ಒಂದು ಸಂಗತಿ ನೆಂಪು ಮಲ್ಪ ಯಾನು ಅವಂಡೈತೆ ಮೂಲು ಪಟ ತೆಪ್ಪೀರು. ಆ ಪಟ ತೆಪ್ಪನಾಗ ಆ ಪಟ ತಪ್ಪಿರೋಡು ಒಂಜಿ ಪರದೆ ಉಂಡು. ಆ ಪರದೆಡಿ ನಮ್ಮ ಪಟ ಊರುಂಡು. ಅಂಜನೆ ನಮ್ಮ ಕಣ್ಣದ ಪಿರೋಡ್ಲು ಒಂಜಿ ಪರದೆ ಉಂಡು. ಆ ಪರದೆನ ಮಿತ್ತು ಸುರೂಕ್ ಏರ್ನ ಪಟ ಪೂರ್ಣೆ ಗೊತ್ತುಂಡ ಎರಗಲ್ಲ ಸುರುತ್ತ ಪಟ ಏರ್ನ ಪೂರ್ಣೆ. ನಮ್ಮ ಕಣ್ಣದ ಪಿರೌಡು ಒಂಜಿ ಪರದೆ ಉಂಡು. ಆ ಪರದೆಡಿ ನಮ್ಮ ಕಣ್ಣದ ಪಿರೌಡು ಸುರುತ್ತ ಪಟ ಏರ್ನ ಪೂರ್ಣೆ ಅಪ್ಪೆನೇ ಪೂರ್ಣೆ. ನಮ್ಮ ಇದು ಮಾತ ಇನ್ನೇ ಪಾತಿರುವ ಸುರೂತ ಶಬ್ದ ಬತ್ತಿನ ಅಪ್ಪೆನೆ. ಕನ್ನಡ ಅಮ್ಮ ಅಂತ ಪನ್ಪೇರು, ಹಿಂದಿ ಅಮ್ಮ ಅಂತ ಪನ್ಪೇರು. ಸುರುತ್ತ ಮುತ್ತು ಕೊರ್ನಲ ಅಮ್ಮನೆ, ತುತ್ತು ಕೊರ್ನಲ ಅಮ್ಮನೆ. ಸುರೂತ ಒಂಜಿ ಸಂಸ್ಕಾರದ ಭಾವನೆಯಲ್ಲಿ ಕೊರ್ನೆ ಅಪ್ಪೆನೆ ನಂಗೆ ಕೊರ್ನೆ. ಈ ಎಂಚೆ ಪೋಡು ಎಂಚೆ ಪಾತಿರಡು ಏರ್ ಬಂದಾಗ ಎಂಚ ವ್ಯವಹಾರ ಮಲ್ಪೊಡು
ಅಕಸ್ಮಾತ್ ನಂಗೆ ಪಣೀತು ಸೌಖ್ಯ ಇಜ್ಜಿಂದ ನಮ್ಮನ್ನು ಜೆಪ್ಪಡಾದು ಅಪ್ಪೆ ರಾತ್ರಿ ನಿದ್ರೆ ಕಜರ್ದಾಳ ನಂಗೆ ಪಣೀತು ತಾಪತ್ರ ಅಂಡ್ ಒಣಸಗಿಂದ ಬಂಡ ಅಪ್ಪೆ ನಂಗೆ ಒಣಸ್ಕೊಡ್ತು ಆಲು ಉಪವಾಸ ಇತ್ತಾಳೆ ಅಂಜಿನ ಅಪ್ಪೆ ಇಡೀ ಸಮಾಜನ ನಡ್ಕೊಂಡು ಬರ್ತಾನೆ ಅದು ಏತೋ ಸರ್ತಿ ನಿಕ್ಲೆ ತೋಜು ಎಂಕ್ಲ ಆಂಜನಾಗ್ಲ ಅದು ಪುಟ್ಟುದುಂಡ ಎಡ್ಡೈತೀನಿ ಖಂಡಿತ ಐತಿ ಅಪ್ಪೆಡ್ದು ಮಿತ್ತು ಸರ್ವಸ್ವಾಯಿನ ಅಂಜಿನ ಜೀವಿಯ ಜಗತ್ತಡಿಜಿ ಅಕ್ಲೆಗೆ ಮಾತ ಬೇತೆ ದೇಶದಕ್ಲೆ ಮಾತಾವು ಗಮ್ಮತ್ತದೊಂಜಿ ವ್ಯವಸ್ಥೆ ಪೊಣ್ಣು ಪಂಡ ಭೋಗ ವಸ್ತು ಒಂದು ಪಂಪೇರಿ ನಮ್ಮ ಯೋಗ ನಂಗೆ ಅಪ್ಪೆ ಅದಿಪ್ಪು ನಂಜಿನ ನಂಗೆ ಮೆಗದೆ ಅದಿಪ್ಪು ನಂಜಿನ ಪಲ್ಯ ಅದಿಪ್ಪು ನಂಜಿನ ಬುಡದ್ದಿ ಅದು ಬತ್ತಿಪ್ಪುನ ಅವೊಂಜಿ ಯೋಗ ಅವು ಅಂಜಿನ ಒಂಜಿ ಪೊಣ್ಣು ಏರಿಲ್ಲಲ್ಲ ಇಡೀ ಜಗತ್ತನ್ನು ನಿಗ್ಲಿತೂಲೆ ಜಗತ್ತರ ಮಾತಾ ದೇಶದಲ್ಲ ಆನುಲೇನೆ ಮಾತ್ರ ದೇವರಿಂದ ಪೂಜೆ ಮಲ್ಪೇರು ಭಾರತದ ಮಾತ್ರ ಪೊಣ್ಣುಲೇನು ಪೂಜೆ ಮಲ್ಪನೆ ದೇವರಿಂದ ಜಗತ್ತಿನ ಮಾತಾ ದೇಶಡ್ಲ ದೇಶಕ್ಕೋಸ್ಕರ ಹೋರಾಟ ಮಲ್ತನ ಇತಿಹಾಸ ಅವು ಆಂಜನಕಲ್ನ ಮಾತ್ರ ಭಾರತದ ಮಾತ್ರ ದೇಶಕ್ಕೋಸ್ಕರ ಹೋರಾಟ ಮಲ್ತನ ಅಂಜನ ಪೊಂಜನಕಲ್ನ ಮಲ್ಲ ಒಂಜಿ ಇತಿಹಾಸ ನಮ್ಮ ದೇಶ ಅದಕ್ಕೋಸ್ಕರ ನಮ್ಮ ದೇಶದ ಪೊಂಜನಕಲ್ ಇರಲಿಲ್ಲ ಅಕಲೆ ನಮ್ಮ ಸೌಭಾಗ್ಯವತಿಲು ಎಂದು ಪನ್ಪುನ ಅಕಲೆ ನಮ್ಮ ದೇವಿ ಎಂದು ಪನ್ಪುನೆ ಅಂಜಿನ ಪೊಂಜು ಇಡೀ ಸಂಸಾರದ ಕಣ್ಣನ್ನು ಯಾನ ಇಕ್ಕ ಬಣ್ಣ ಆಲೆ ನನತ್ತ ಪೀಳಿಗೆ ಪೀಳಿಗೆ ನಮ್ಮ ಧರ್ಮದ ಸಂಗತಿ ಸಂಸ್ಕಾರದ ಸಂಗತಿ ನಮ್ಮ ಸಂಸ್ಕೃತಿ ಸಂಗತಿ ಐನು ಪನೋಡಾಯಿನಂಜಿನ ಭಾರಿ ಮಲ್ಲ ಪಾತ್ರ ಅಲ್ಲ ಅಂಡ ದುರ್ದೈವಡು ನಮ್ಮ ಅಡೆಗೆ ಹೋತಿನಜಿ ನಮ್ಮವರುಡು ನಮ್ಮ ಇಲ್ಲಲೆ ರಾಮಾಯಣ ಉಂಡ ಓದ್ಯರುಂಡ ಮಹಾಭಾರತ ಓದ್ಯರುಂಡ ಭಗವದ್ಗೀತೆ ಓದ್ಯರುಂಡ ಪುರಾಣ ಓದ್ಯರುಂಡ ನಿತ್ತೊಂದು ಕಾರ್ಯಕ್ರಮ ಪೋದು ಬರ್ತಾನೆ ಅವ್ರು ವಿಷ್ಣು ಸಹಸ್ರನಾಮ ನಾವು ಮಾಡ್ತೇವೆ ಅಂದ ಬೇಡ ವಿಷ್ಣು ಸಹಸ್ರನಾಮ ಪಂಡ ಇಂಚಿನೊಂದು ಗೊತ್ತುಂಡ ಲಲಿತ ಸಹಸ್ರನಾಮ ಪಂಡ ಇಂಚಿನೊಂದು ಗೊತ್ತುಂಡ ನಮ್ಮ ಪೀಳಿಗೆಗೆ ಐತ ಬಗ್ಗೆ ಗೌರವ ನಿರ್ಮಾಣ ಮಲ್ಪುನಂಚಿನ ಐನಿ ನಮ್ಮ ಓದೋಡು ತಿರಿಯೋಡು ಐದಿ ಬುಲೆಪ ಅಂದ ಪಂಪನ ಭಾವನೆ ಪುಟ್ಟುನಂಚಿನ ಸಂಗತಿ ಓಲ್ ಮಲ್ತಾನವ ಬ್ಯಾರ್ಲೆ ಗಂಡ ಕ್ರಿಸ್ತನ್ ತಕ್ಲೆ ಗಂಡ ಆಜು ವರ್ಷದೂಲೈ ಅಗ್ಲೈ ಮಾತೇರೆಲ್ಲ ಕುರಾನ್ ಇಜಿನ ಬೈಬಲ್ ಬರ್ಬೋದು ಅಕ್ಲಿ ಅವು ಸರಿಯ ತಪ್ಪ ಬಿಡ್ಲೇವು ಅಂಡ ಇನ್ನು ಕಲ್ಪವಿರ ತಕ್ಲಿ ನಮ್ಮ ಅವಳು ಕಲ್ಪವ ನಮ್ಮ ಬಜಿ ಬಿ ಎ ಅವಡು ಬಿ ಎಸ್ ಸಿ ಅವಡು MBBS ಅವಡು ಇಂಜಿನಿಯರ್ ಅವಡು ಸಾಫ್ಟ್ವೇರ್ ಇಂಜಿನಿಯರ್ ಅವಡು ಅದೇ ಕಲ್ಪವನೇ ನಮ್ಮ ಇನ್ನು ಒಂದು ಕೋಟಿಡ್ದು ಹೆಚ್ಚು ಜನ ಜೋಕುಲು ಸಹ ಹಿಡಿದು ಪಿದೆ ಬರ್ಪೇರು ವರ್ಷ ಬರ್ಪೇರು ಅಗಲ ಕೇಳಲಿ ಅಗಲ ಎಂಜಿನ ಗೊತ್ತುಂಟು ನಾಂಡ ಪಣಿತು ಗಣಿತ ಮ್ಯಾಥಮೆಟಿಕ್ಸ್ ಪಣಿತು ಸೈನ್ಸ್ ವಿಜ್ಞಾನ ಅಥವಾ ಸಮಾಜ ವಿಜ್ಞಾನ ಆಯ್ತು ನಾನು ಇಂಗ್ಲೀಷ್ ಬರೆಯಲ್ಲ ಯಾರು ಬೇತೆ ಭಾಷೆ ಐದು ಬಿಡುದು ನಿಜವಾದ ಭಾಷೆ ಗೊತ್ತಿಜಕ್ಲಿಗೆ ನಿಜವಾದ ನಮ್ಮ ಧರ್ಮದ ಭಾಷೆ ಉಂಡ ಆ ಭಾಷೆನ ನಮ್ಮ ಕಲ್ಪವನಂಜನ ಕೆಲಸ ಮಲ್ತಿಜ ಅದಕ್ಕೋಸ್ಕರ ಭಾಷೆ ಗೊತ್ತಿಜ್ಜ ನಂಜನ ಪೀಳಿಗೆ ನಿರ್ಮಾಣ ಉಂಡುಂಡು ನಮ್ಮ ಸಮಾಜ ಅವು ಇಡೀ ಸಮಾಜನ ದುರ್ಬಲ ಮಲ್ತದೆ ಶಕ್ತಿ ಕಡಿಮೆ ಮಲ್ತದೆ ಒಂಜಿ ಮೇಟು ನಮ್ಮ ಶಕ್ತಿ ಇಜ್ಜಂದ ನಂಜಿನ ಸಮಾಜ ರಡ್ನೇದ ಜಾತಿ ಜಾತಿಲೇನೆ ನಡುಟ್ಟು ಲಡಾಯಿ ಮಲ್ಪಾದು ಗೊಂದಲ ಮಲ್ಪವನಂಜಿನ ಸರಕಾರ ನಮ್ಮ ಆ ಜಾತಿ ಮಿತಿ ಜಾತಿ ಈ ಜಾತಿ ತಿರ್ತಿ ಜಾತಿ ಆ ಜಾತಿ ಪಿದಾಯಿ ಈ ಜಾತಿ ಉಲೈ ಸಮಾಜ ಐನು ಸರಿ ಮಲ್ಪಡಾಯಿನ ಕೆಲಸ ಸರ್ಕಾರದ ಐತ ಬದಲ ಐನು ತುಂಡು ಮಲ್ಪನಂಜಿನ ಕೆಲಸ ಇಂಚ ಹಿಂದೂ ಸಮಾಜ ಪನ್ಪುನ ಐನಿ ತುಂಡು ತುಂಡಾಯಿನಂಜಿನ ಸಮಾಜ ಎಂದಾಗಿಂದ ನೆಂಪು ಮಲ್ಪಂಡ ಐಟು ಬರೆತ್ತೀರಿ ನನ್ನ 75 ವರ್ಷ ಆಯಿ ಬುಕ್ಕ ಒಂಜಿ ಸಂಭ್ರಮದ ಕಾರ್ಯಕ್ರಮ ಮಲ್ಪುವಾರ ಎಂಕೊಂಜಿ ಎಲ್ಲಿ ಸಂಶಯ ಉಂಟು ಮುರಾಣಿ ನಿಖಿಲ್ನ ಊರದ ಕೈತಲೆ ಮೂಲ ಅಡ್ಡಾರಡೊಂಜಿ ಕಾರ್ಯಕ್ರಮ ಉಂಡು ಇಸ್ಲಾಮ್ ಇನ್ ಡೇಂಜರ್ ಅಂದ್ಪಂಡ ಎಂಗಲ್ನ ಮುಸಲ್ಮಾನ್ ಸಮಾಜ ಭಾರಿ ತೊಂದರೆ ಉಂಡು ಅಂದು ಪಣ್ಪುನ ಒಂಜಿ ಕರೆ ಕೊರದು ಮೂಲಪಾಟ್ನಂಜಿನ ಫ್ಲೆಕ್ಸ್ ಮಾತ ಪಾಡ್ಜೇರು ಅಥವಾ ಮೂಲಪಾಟ್ನ ಕೇಸರಿ ಬಂಟಿಂಗ್ಸ್ ಮಾತ ನಾಲ್ ಪಾಡ್ತಿಜೇರು ದುಮ್ಮಿನ ಶುಕ್ರವಾರ ವಾರದ ಶುಕ್ರವಾರ ದಾನಿ ಮಾತೆಲ್ಲ ಕರೆಗೋರು ಬರ್ಪಿ ಶುಕ್ರವಾರ ದಾನಿ ಅಡ್ಡಾರಡು ನಮ್ಮ ಸೇರ್ಗಾನ್ ಊರೇ ಸೇರಿಯರತ್ತ ಎಂಗಲ್ನ ಕಲ್ಲರ್ ಕಡೆ 125 ಜನ ಬ್ಯಾರ್ಲಿಪ್ಪುನ ಅಗಲ್ನೇನೆ ಅಂಗಡ್ಲು ಎಂಕೇರು ಪಂಡರಿ ಅನ್ನು ಬೊಮ್ಮ ಹಿಡಿತೆ ಪಡೆ ಇಡೀ ಕಲ್ಲಡ್ಕ ಬಿಕೋ ಎನ್ನುತ್ತಿದೆ ಅಂದು ಏರ್ಲಚ್ ಪರಂಗಿಪೇಟೆಲ್ಲ ಅಂಜನೆ ಅಥವಾ BC ರೋಡ್ಲ ಅಂಜನೆ ಮಾತಾಡಿಗಳು ಅಂಜನೆ ಮಾತೆಲ್ಲ ಬೋತೇರು ಮೂಲಿ 8 ಜನ ಬೈದ ನಿಂಕಲಿ
ಮೂಲು ಐನೂದು ಇಲ್ಲಿ ಮೂಲು ಇಲ್ಲರೆಂದು ಉಮೇಶ್ವರ ಪಂಡೇರು ಐನೂದು ಇಲ್ಲಲ್ದು ಬೈದಾರ ನಿಕ್ಲೆ ಮಾತೆರ್ಲ ಬೈದಾರ ನಿಕ್ಲೆ ಅಕ್ಕಲ್ಲಿ ಇಡೀ ಒಟ್ಟಾದ ಆಲೋಚನೆ ಮಲ್ತೊಂಡಿಲ್ಲ ನಾನೇ ಎಂಜಿನ ಮಲ್ಪಡು ಹೆಂಗೆ ಮುರಾಣಿ ಹೊಸದಂಗೆ ಅಂತ ಪೇಪರ್ಡು ವರಿ ನಮ್ಮ ಹಿರಿಯ ಕಾರ್ಯಕರ್ತರು ಒಂಜಿ ಲೇಖನ ಬರೆದಿಟ್ಟರು ನಿಗ್ಲೆ ಪುರ್ಸತ್ತಂಡ ಓದಲೆ ಆ ಲೇಖನ ಎಂಜಿನ ಬರೆದಿಟ್ಟರು ಬಂಡ 500 ವರ್ಷದ ಪಿರಾವುಡು ನಮ್ಮ ದೇಶದ ನಾನಾದ ಅಗಲಾಯಿನಂಚಿನ ಜಾಗೆ ನಮ್ಮ ಪಾಕಿಸ್ತಾನದ ಬುಕ್ ಅಫ್ಘಾನಿಸ್ತಾನದ ಬುಕ್ಕ ಹಿಂದೂ ಕುಶ್ ಅಂತ ಹಾಕಿದ್ದಾರೆ ಹಿಂದುಲೇನ ಅಂದು ಆ ಹಿಂದೂ ಕುಶ್ ಅಂತ ಪನ್ಪನ ಜಾಗ ಹಿಡಿದು ಹಿಂದುಲೇರಿಗೆ ಇಡ್ತೇರು ನಮ್ಮ ಬಲಿತ ಅವ ಇದು ಬುಕ್ಕದ ಜಾಗ ಬಂದ ಅಫ್ಘಾನಿಸ್ತಾನ ನಮ್ಮ ಆಯ್ತಾ ಅಲ್ದೆಲ್ಲಗೆ ಇರುತ್ತೇವೆ ಬ್ಯಾರು ನಮ್ಮನ್ನು ಬಲಿತ ನಮ್ಮ 5 ಬುಕ್ಕ 75 ವರ್ಷದ ಪಿರಾವುಡ್ ಪಾಕಿಸ್ತಾನ ಅಂದು ಪಾಕಿಸ್ತಾನದಲ್ಲಿ ಇಡುತ್ತೇವೆ ನಮ್ಮ ಬಲಿತ ನಮ್ಮ ಒಂದು 57 ವರ್ಷ ಪಿರಾವುಡ್ ಬಾಂಗ್ಲಾದೇಶ ಅಂದು ಬಾಂಗ್ಲಾದೇಶದಲ್ಲಿ ಇಡುತ್ತೇವೆ ನಮ್ಮನ್ನು ಮುರಾಣಿ ಈ ವಕ್ಫದ ಪದರಡೆ ಬಂಗಾಲ ಅಂತ ಪಂಡ್ಬಾರ ಪಶ್ಚಿಮ ಬಂಗಾಲ ಅಂತ ಪಂಡ್ಬಾರ ನಮ್ಮ ಒಂಜಿ ರಾಜ್ಯ ನಮ್ಮ ದುರ್ದೈವ ಒಂಜಿ ಪುಂಜು ಆಡಳಿತ ನಡಪುಂಡು ಆ ರಾಜ್ಯದ ಮಕ್ಕಳು ಗಲಾಟೆ ಮಲ್ತಾರೆ ಇಂದುವೇ ಜನಕ್ಕಲು ಅಡ್ಡಾರಡಿ ಎಂಜ ಸೇರಿಯರ ಅವೇ ರೀತಿಯ ಜನಕ್ಕಲು ಅವಳು ಸೇರಿಯರು ಒಂಜಿ ಜಿಲ್ಲೆ ಮುರ್ಷಿದಾಬಾದ್ ಅಂತ ಒಂಜಿ ಜಿಲ್ಲೆ ಆ ಜಿಲ್ಲೆ ಒರಿ ಹಿಂದೂ ಗಿಡತೇರು ಮಾತನ್ನು ಗಿಡತಾರೆ ಬಲ್ತೇರು ಮಕ್ಕಳು ಬಲ್ತೇರು ಕೋಡದ ದಿನ ಕಾಶ್ಮೀರಡೆ ಪೆಹಲ್ಗಾವ್ ಒಂದು ಪಂಪನಂಜಿನ ಜಾಗಡೆ ನಮ್ಮಂಚಿನಕ್ಲು ಒಂದು 10 ಜನ ಪ್ರವಾಸಕ್ಕಂದು ಹೋದಿಟ್ಟೇರು ಕಾಶ್ಮೀರ ತುಯ್ಯರ ಹೋದ ಮಕ್ಕಳಂಜಿ ಹೋಟೆಲ್ ಕುಲ್ಲುದು ಪಂಡ ಪಿದಾಯಿ ಮಾತ ಸೋಜನಂಜನ ಒಂಜಿ ಹೋಟೆಲ್ ಅವು ಆ ಹೋಟೆಲ್ ಕುಲ್ಲು ಮಕ್ಕಳು ತಿಂಡಿ ಮಾತ ತಿನ್ನೊಂಡು ಪಾತೆರೊಂಡಿತ್ತೇರು ಅಡೆಗೆ ಈ ಉಗ್ರಗಾಮಿಲು ಅಕ್ಕಲು ಬತ್ತಾರೆ ಗುಂಡು ಪಾಡಿನಿ ಒಟ್ಟು ಪೊಂಜ ಬಂಡರೆ ಎನ್ನ ಕಂಡನೇನು ಬದುಕಾಲೆ ಎಂದು ಅಲ್ಲಿ ಕೆಣ್ಣಿ ನಿಜರು ಒಡೆ ಮುಟ್ಟ ಬಂಡ ಈ ಏನು ಹಿಂದೂ ಗುಂಡು ಆಗಲೇ ಹಿಂದೂ ಬುಕ್ಕಂಜು ಗೊತ್ತಾಯ್ತು ನಡ ಆಯನ ಪ್ಯಾಂಟ್ ತೆತ್ತದು ಅಂತ ತೂದುಕೊಂಡು ಮಾಡಿರು ಆ ಪೊಂಜೋಡ ಬಂಡೇರಿ ನಿಖಲ್ಬೋದು ಮೋದಿಗೆ ಬನ್ಲಿ ಈ ಸಂಗತಿನ ಮೋದಿಗೆ ಬನ್ಲಿ 30 ಜನ ಅವಲೇ ಸಾಯ್ತಾರೆ ನಾನು ಒಂಜಿ 13 ಜನ ಸಾವು ಬದುಕುದ ನಡುಟ್ಟುಲ್ಲಿರು ನಾನು ಕಾಶ್ಮೀರಗೆಲ್ಲ ಪೋಪೇರ ಕಾಶ್ಮೀರ ಜನ ಕಲಿಪೇರ ಕಾಶ್ಮೀರದ ಬೇರೆ ಗಿಡಪ್ಪೇರು ನಿಖಿಲ್ ಒರಿಪಾರ ನಿಖಿಲ್ ಸುತ್ತು ಮಾತ ಅಖಿಲೇ ಇರ್ಲಿರು ಭಾರಿ ಜೋರದ ಜಿಯಾದಿ ಮಾನಸಿಕ ಡಿಪ್ಪು ನಂಜನ ಜಿಯಾದಿ ಮಾನಸಿಕ ಬಂದ ನನ್ನವರೇನು ಕೆರ್ಪುನ್ನೆ ನನ್ನೊಂಜಿ ದೇವರೇನಕ್ಲು ಪೂಜೆ ಮಲ್ಪಾರ ಬಲ್ಲಿ ನನ್ನೊಂಜಿ ದೇವರೇನು ಪೂಜೆ ಮಲ್ತೇನೆ ಒಂಜಿ ಆಯೆ ಅಲ್ಲನ್ನು ಪೂಜೆ ಮಲ್ಪೋಡು ಇಜ್ಜಿ ನನ್ನ ಕೆರವಡು ಪಂಪುನ ಮಾನಸಿಕ ಇಪ್ಪುನ ಭಾವನೆ ಇಪ್ಪುನಂಚಿನ ಬ್ಯಾರ್ಲು ಮೂಲ ಇಪ್ಪುನಂಚಿನ ಕ್ಲಿಯರು ಅಕ್ಲಿನ ಜಿಹಾದಿ ಎಂದು ಪಂಪೀರು ಅಂಜಿನ ಜನಕ್ಕಲು ಇಲ್ಲೇರು ಮೂಲ ಮಾತ ಯಾನಿತ ಪಾತೇನಕ್ಕೆ ಕೆಲವು ಜನಕ್ಕೆ ತೋಜಂಬಿ ಈ ಬಟ್ಟಕ್ಕೆ ಮರಳು ಮಾರಾರ ಎಂಕಿದಲು ಮರಳಿಚ್ಚಿ ಯಾನಿ ಹಿತ್ತಿನ ಸಂಗತಿ ನಿಗ್ಲೆ ಪಂಪುನಾತೆ ನಿಗ್ಲೆ ಕರೀತಾರೆ ಇಂದು ಪಾತೇನೆ ಬಡ್ಚಿ ಮಾರಾರೆ ದಾಲ ಪಾತೇನ ದಂಡ ಎಂಕು ತೊಂದರೆ ಮಲ್ಪೇರು ತೊಂದರೆ ಪಾತೇರನಾಗಿ ತೊಂದರೆ ಅಪ್ಪಜಿ ಪಾತೇರಂದನಾಗಿ ತೊಂದರೆ ಅಪ್ಪಣ ನೆಂಪುದಿಯಲ್ಲಿ ನಿಖಿಲ್ ಮಾತಾಗಿರ ಅದು ಬಲಿಪೋಲಿ ಎನ್ನ ಇಲ್ಲದ ಮಿತ್ತು ಪತ್ತಿನ ಪಿರಾವುಡು ಒಂಜಿ ಗುಡ್ಡ ಉಂಟು ಅಡೆಗೆ ಬಲಿಪೋಲಿ ಇಂದು ಬಲಿಬರ ಆಪನ್ನೇಜಿ ನೆಂಪದಿಯಲ್ಲಿ నేను ఎదురు సావడం మాత్ర ఇని ಅವಳು ಭೂತದ ಮಾನಿ ಅವಳು ಭೂತದ ವಿಷಯ ಮಾತ ಪಣ್ಣೊಂಡಿತ್ತೇರು ಯಾನಿಂಚ ದೂನಾರನ ಕೈಟೊಂಜಿ ಕಡ್ಗ ಉಂಡು ತೂತಾರತ ಮಾತೆಲ್ಲ ಆ ಕಡ್ಗ ಇಂಚ ದರ್ತುಂಡು ಆ ಕಡ್ಗ ತಾಯಿಗಿಪ್ಪು ನೀವು ಪಕ್ಕಡೆ ತೋಜ್ಬಾರನ ಪ್ರದರ್ಶನ ಮಾಡ್ಬೇರ ಅತ್ತೆ ಭಟ್ರನ ಕೈಟಿಗೆ ತಲವಾರಿಜ್ಜಿ ಭೂತದ ಕೈಟ್ಟು ತಲವಾರುಂಡು ದಾಯಿ ಬಂಡ ಭಟ್ರ ನಿಕ್ಲೆ ಆಶೀರ್ವಾದ ಮಲ್ಪೇರು ಭೂತ ನಿಕ್ಲೆಯಿಂದ ರಕ್ಷಣೆ ಮಲ್ಪುಂಡು ನಿಕ್ಲೆ ಮಾತಾಯಿನಿ ಬತ್ತಾರತ ಪೋರ್ತು ಬೈತಾರೆ ಕೆಲವು ಜನ ಇನಿವಲ್ಲ ಬತ್ತಿಜಿ ನನ್ನ ಭೂತ ನಂಗೆ ತಾಯ್ತನಲ್ಲ ತೊಂದರೆ ಮಲ್ಪುವ ಅಂತ ಭೂತ ನಮ್ಮನ್ನು ರಕ್ಷಣೆ ಮಲ್ಪುರೆ ಐಕೋಸ್ಕರ ತಲವಾರು ಬತ್ತದಿಂಡಿ ಯಾನ್ ಪನ್ಪೆ ಬಜಿ ಭೂತ ತಲವಾರು ಬತ್ತು ಎದ್ದು ನಮ್ಮ ಮಾತೆಲ್ಲ ತಲವಾರು ಬತ್ತು ನಂಜಿನ ಸ್ಥಿತಿ ನೀ ನಮ್ಮ ಈ ಸಮಾಜ ಉಂಟು ಪೊಂಜನಗಳಿಗೆ ಮಾತಾಡಗಲಿ ನಾನು ಪಣ್ಣೊಂಡಿತ್ತೆ ನಿಖಿಲ್ ಒಂಜಿ ವ್ಯಾನಿಟಿ ಬ್ಯಾಗ್ ಬರತ್ತ ಓ ಅಲ್ಲ ಕೈಟ್ಲು ಒಂದು ತೋಜುಂಡು ಲೆಟ್ರಿ ವ್ಯಾನಿಟಿ ಬ್ಯಾಗ್ ಆ ವ್ಯಾನಿಟಿ ಬ್ಯಾಗ್ ಇಡಿ ಎಂಜಿನ ಪುರೆ ಒಂಜಿ ಪಣ್ಣಿ ಸ್ನೋ
ಒಂಜಿ ಪನಿ ಪೌಡರ್ ಆಂಡ್ ನಾನು ಎಲ್ಲೆ ಕನ್ನಡಿ ಮೂಲು ಅಲ್ದ ಇಲ್ಲಲ್ಲಿ ಬಂದಾಗ ಬೆಗರ್ದು ಸೀಂಟದು ಮಾತಾದಂಗೆ ಅವು ಮಾತಾ ಜತ್ತಿರಿಪುಣ ಅಂತ ಪಿರವರ ಕನ್ನಡಿ ಪೌಡರ್ ಪಾಡ್ಲಿ ಎನ್ನರ್ದಲ್ಲ ಆಕ್ಷೇಪಕ್ಕೆ ಆಂಡ್ ಐತ ಒಟ್ಟಿಗೆ ಒಂಜಿ ಬೀಸತ್ತಿದ್ದೀವಿ ಅನ್ವಾರ ಒಂಜಿ ಆಜೆಂಚಿದ ಬೀಸತ್ತಿದ್ದೀವಿ ಅನ್ಲ ಎಂಕ ಕೋಟೆ ಹೊರ್ತಿ ಪಂಜವು ಯಾನೊಂದು ಪಂಡಿಬುಕ ಹಿಂಗೆ ಮೀಟಿಂಗ್ ಬತ್ತು ತೋಚ್ಪಾಂಡು ಒಂಜಿ ಇತ್ತುದೋದ ಬೀಸತ್ತಿ ಐಕೆ ಪರ್ಮಿಷನ್ ದಾಲ ಬಿಡ್ಚಿ ಲೈಸೆನ್ಸ್ ದಾಲ ಬಿಡ್ಚಿ ಪರಿಸ್ಥಿತಿ ಎಡ್ಡೆ ಇದ್ದೀನಿ ಅನ್ವ ಅನ್ಪನೆ ಆಕ್ರಮಣ ಮಲ್ಪನಕ್ಲು ಉಳ್ಳೇದು ನಿಗಲು ಬದುಕುನೆಂಚ ಬಲ್ತದ ಬಲ್ಪೆರ ಆಪುಜಿ ಎದುರು ಸಾವಡೆ ರಡ್ಡು ಪ್ರಶ್ನೆ ಇಚ್ಚಿ ಐಕೋಸ್ಕರ ಹಿಂದೂ ಸಮಾಜ ನೀನು ಎದುರು ಸಾವನ ಪರಿಸ್ಥಿತಿ ಇಲ್ಲ ಐಕೋಸ್ಕರ ಕೋಟೆದ ದಿನ ನಮ್ಮ ಹಿಂದೂ ಸಮಾಜದ ಮೇಲೆ ಪಿರವಂಜಿ ಮಲ್ಲ ಆಕ್ರಮಣ ಆತಂಡೆ ಆ ಆಕ್ರಮಣದ ಹಿನ್ನೆಲೆಡೆ ನಮ್ಮ ಮಾತೆಲ್ಲ ಇಡೀ ದೇಶ ಇಡೀ ಜಗತ್ತು ಆ ಏರು ಟೆರರಿಸ್ಟಿಂದ ಪಂಪೇರ ಆಕ್ರಮಣಶಾಲಿ ವ್ಯಕ್ತಿಲಿಂದ ಪಂಪೇರ ಅನ್ಯಾಯ ಮಲ್ಪನೆಗಳು ಅಧರ್ಮದ ನಡ್ತೊಂಡಿಲ್ಲಾರ ಆಗ್ಲ ವಿರುದ್ಧ ಅಲ್ಲ ಕೊಡು ಒಂದು ಪಂಪನ ದೃಷ್ಟಿ ಇನ್ನು ಯಾರು ಪಂಡೇರು ನಮ್ಮ ಮಾತಾರಲ್ಲ ಈ ದೃಷ್ಟಿ ಅಕ್ಳಿಗೆ ಮಾತಾಡಲ್ಲ ಏನೇನು ತೀರ್ಬೋತಾರ ಅಕ್ಳಿಗೆ ಮಾತಾಡಲ್ಲ ಒಂದು ಶ್ರದ್ಧಾಂಜಲಿ ಕೊಡ್ದು ಆಯ್ತು ಒಟ್ಟಿಗೆ ಅವಳು ನಾನು ಐನು ಕೆಲಸ ಮಲ್ಪೋಡು ಅವು ಸೈನಿಕರು ಇಲ್ಲಿರು ಆ ಸೈನಿಕರಿಗೆ ಮಲ್ಲ ಶಕ್ತಿ ಕೊರಪಿಲ್ಲಕ ಈ ಮುಲ್ತ ಕೊರ್ತಬ್ಬ ಭೂತ ಅದಿಪಡು ಅಥವಾ ನಮ್ಮುರಂಜನ ಬೇತೆ ದೇವರ ಅದಿಪಡು ಮಾತೆಲ್ಲ ಯೋಧರಿಗೆ ಶಕ್ತಿ ಕೊರಡು ಸಂತೋಷ ಸಂಗತಿ ಪಂಡೇರಿ ಹಿಂಗೆ ಪ್ರಸಾದೇರಿ ಇತ್ತನೆ ರಡ್ಡು ಜನ ಏರ್ಗೆ ಹಿರಿಯರ ಬತ್ತಿತ್ತಾರ ಐಟು ರಡ್ಡು ಜನನೇ ನಮ್ಮ ಯೋಧರ್ನಕ್ಲಿಕ್ಕೆ ಇರ್ತೇನೆ ಅಗ್ಲಿಗೆ ಶಕ್ತಿ ಕೊರಡು ನೇನು ನಿರ್ನಾಮ ಮಲ್ಪುನೇಟ ಈ ಮಾನಸಿಕತೆಯನ್ನು ತೆಪ್ಪುನೇಟ ನಮ್ಮ ಜಗತ್ತಿನ ಎಡ್ಡೆಂದಿನಕ್ಕೆ ಬದುಕರೆ ಸಾಧ್ಯನಿಚ್ಚು ನಮ್ಮ ಏರಿಗೆಲ್ಲ ಅನ್ಯಾಯ ಮಲ್ತಿದ್ದ ನೆಂಪುದಿವಲ್ಲಿ ನಮ್ಮ ದೇಶದ ಇತಿಹಾಸ ನಿಖಲು ಓದುಂಡ ಒಂಜಿ ಪುಟ್ಟಟ್ಟು ಒಂಜಿ ಗೆರೆ ನಮ್ಮದಾಯ್ತು ಅಂಡ್ಲ ಏರಗ ಅಂಡ್ಲ ಅನ್ಯಾಯ ಮಲ್ತ ಆಕ್ರಮಣ ಮಲ್ತ ಪಣ್ಪನ ಇತಿಹಾಸ ಇಚ್ಚು ಒಂಜಿ ಪಲ್ಲಿನ ಪುಟತ್ತ ಒಂಜಿ ಚರ್ಚಿನ ಪುಟತ್ತ ಪಣ್ಪನ ಇತಿಹಾಸ ಇಚ್ಚು ಒಂಜಿ ಕುರಾನ್ ಪತ್ತಾಯ ಒಂಜಿ ಬೈಬಲ್ನ ಪತ್ತಾಯ ಇತಿಹಾಸ ಇಜ್ಜೆ ಇಚ್ಚು ನಮ್ಮ ಏರಿಗೆಲ್ಲ ಅನ್ಯಾಯ ಮಲ್ಪಂದ ನಂಚಿನ ಜನ ಅಂದ ನಮ್ಮ ಮಿತ್ತ ಅನ್ಯಾಯ ಅನಾಗ ಬಲಿಪುನ್ನ ನಮ್ಮ ಪೊಣ್ಣಿನಲ್ಲಿ ರಟ್ಟ ಉಂಟು ಪೋನಾಗ ಪೊಕ್ಕಡೆ ಕುಲ್ನ ಬುಲ್ತೊಂಡು ಕುಲ್ನ ಪೆತ್ತಲೇನೆ ರಟ್ಟ ಉಂಟು ನನಗೆ ಪೆತ್ತಕೊಂಡಪ್ಪಣ ಆತೇನ ಕೆಲಸ ಆತ ಐತೆ ವಿರುದ್ಧವಾದ ನಮ್ಮ ಹೋರಾಟ ಮಾಡ್ಬೋದು ಬದುಕಲು ಸಾಧ್ಯ ಉಂಟು ಐತೆ ಪೊಣ್ಣನ ನಿಕ್ಲಿ ಶಾಲೆ ಕಟ್ಬಿಡು ಕಾಲೇಜ್ ಕಟ್ಬಿಡೇನೆ ಪಿರ ಬರ್ಪಲ ಇಜ್ಜಲ್ಲ ಅಂತಾರೆ ಬೆಚ್ಚ ನಂಗೆ ಅಲ್ಲ ತಪ್ಪತ್ತ ಅಲ್ಲೇನು ಮೋಸ ಮಲ್ತಾನೆ ಮಂಗೆ ಮಲ್ತಿದೆ ವೈದ್ಯನ ಬೋಪು ನಂಜಿನ ಭಾರಿ ಮಲ್ಲ ಒಂಜಿ ಆ ಜಿಹಾದಿ ಮಾನಸಿಕತ ಜನಕ್ಕಳು ಯಾರು ಉಳ್ಳಿರು ನೆಂಪುದಿವಲ್ಲಿ ಹಿಂದೂ ಸಮಾಜ ಗಟ್ಟಿ ಆಯ್ದಿನಂಡ ನಮ್ಮ ಬದುಕರೆ ಸಾಧ್ಯಚಿ ಮೊನ್ನೆ ಸರ್ಕಾರ ಅವು ಅಕ್ಕಲನ ಪಿರಾವಡೆಪ್ಪನೆ ಅಕ್ಕಲ ಓಟು ತಿಕ್ಕೊಂಡು ಒಂಜಿ ಪಣಿ ದಿನ ಅಕ್ಕಲು ಓಟು ಕೊರುವೇರಿ 5 ಬುಕ್ ಅಕ್ಕಲೆ ಇಪ್ಪನೆ ದೇಶದ ಇತಿಹಾಸನೇ ಅಂಚನೆ ಮಲ್ಪನೆ ಮುರಣಿ ಒಂಜಿ ಕಾನೂನು ಕೊಂಡತ್ತೇನೆ ಇಟ್ಟು ಗುತ್ತಿಗೆ ಮಲ್ಪನೆ ಕಾಂಟ್ರಾಕ್ಟ್ ಮಲ್ಪನೆ ಇಟ್ಲ ಬ್ಯಾರ್ಲೆಗೆ 4% ಮಂಡಿರು ಪಂಡ 4% ಆಯ್ತು ಏತು ಒಂಜಿ 1000 ರೂಪಾಯಿದ ಗುತ್ತಿಗೆ ಇತ್ತು ನನ್ನ ಆಯ್ತು 40 ಕೋಟಿ ರೂಪಾಯಿ ಅಗ್ಲೇ ಕೊರಡು ಬ್ಯಾರ್ಲಿಗೆ ಅಗ್ಲೆ ಸರಿ ಇಲ್ಲರ ಇಜ್ಜರ ಸರಿ ಕೆಲಸ ಅಲ್ಲ ತುಯರ್ನ ಅಗ್ಲೆಗೆ ಕೊರ್ಪುನ ಇಂದು ಆ ಕಾನೂನು ಮಾರ್ಯಾರೆ ಆಯ್ತೊಟ್ಟಿಗೆ ಬಂತೇರಿ 25,000 ಜನ ಬ್ಯಾರ್ದಿಲೆಗೆ ಎಂಗ್ಲೆ ಕರಾಟ ಕಲ್ಪವ ಪಂಡ ಏರಲ್ಲ ಬತ್ತೇನೆ ಹೋರಾಟ ಮಲ್ತಲ್ಲ ಬ್ಯಾರ್ದಿಲ ನಿಮಿತ್ತ ಏರಲ್ಲ ಅತ್ಯಾಚಾರ ಮಲ್ತಿದ್ದಾರೆ ಏನು ಮುಟ್ಟ ಹಿಂದೂ ಪಂಡಲ ನಿಮಿತ್ತ ಅತ್ಯಾಚಾರ ಆಯ್ನೆ ನಿಕ್ಲೆ ಕಲ್ಕ ಐಕ ಕಲ್ಪ ನಿಕ್ಲಿಗೆ ಅಡ್ಡಿಜಿ ಹಿಂದೂ ಪಂಡ್ಲೆಗೆ ಕಲ್ಪ ಅವರ ನಿಕ್ಲಿ ಹಿಂದೂ ಪಂಡ್ಲೆಗೆ ಕರಾಟೆ ದಾಯಿ ಕೊರ್ಪುಜಾರಿ ಕಾಸು ಎಂಕಲ್ನ ಟ್ಯಾಕ್ಸ್ ಕೊರ್ಪುನ ಎಂಕ್ಲಿ ಆಗಲಿ ಏತೋ ಜನ ಖಂಡುಲು ಟ್ಯಾಕ್ಸೇ ಕೊರ್ಪುಜಾರಿ ನಮ್ಮ ಟ್ಯಾಕ್ಸ್ ಸರ್ಕಾರ ನಡಪುನೆ ಅಂಡ ನಮ್ಮ ಹಿಂದುಲೆಗೆ ಅನ್ಯಾಯ ಮಲ್ಪನೆ ನಿಕ್ಲಿ ನಮ್ಮ ದೈವಸ್ಥಾನದ ದುಡ್ಡನ್ನು ಕೊಂಡೋದು ಕೊಡ್ಪುನೆ ಓವೋ ಪಲ್ಲಿಗೆ ಓ ಚರ್ಚಿಗೆ ನಿಕ್ಲಿ ಕೊರ್ಪುನೆ ಅವು ಅನ್ಯಾಯ ಅವು ಒಡೆಮುಟ್ಟನ್ನು ನಡಪುಂಡು ಬಂಡ ನಮ್ಮ ಕೇಣ್ ಒಡೆಮುಟ್ಟ ನಡಪು ನಮ್ಮ ಒಟ್ಟಾದಕ್ಕೇನುವನ ಒಂಜಾದಕ್ಕೇನುವನ ಐಕೋದ್ಯರ ನೀತ ಕಾರ್ಯಕ್ರಮ ನೆಪೋದಿವಲ್ಲಿ ಬಜಿ ಆಶೀರ್ವಾದ ಮಲ್ಪೇರ ಮುಲ್ತ ಪ್ರಸಾದ ತೆತ್ತುನ್ ಪೋಯರ ಮಾತ್ರ ಕಾರ್ಯಕ್ರಮ ಅಂತ ಆ ಪ್ರಸಾದದೊಟ್ಟಿಗೆ ಒಂಜಿ ವೃತ ಒಂಜಿ ಸಂಕಲ್ಪ ಒಂಜಿ ಪ್ರತಿಜ್ಞೆ ತೆತ್ತುಂಡು ನಮ್ಮ ಮಾತೆಲ್ಲ ಒಟ್ಟಾದಿಪ್ಪ ಒಂಜಾದಿಪ್ಪ ನಮ್ಮ ಇಲ್ಲಡೆಯರ ಬರೆಯಲ್ಲ ಸಾಧ್ಯ ಇಜ್ಜಿ ನಮ್ಮ ಇಲ್ಲಿ ಇಲ್ಲದ ಹೊಣ್ಣನ ರಟಾರ ಸಾಧ್ಯ ಇಜ್ಜಿ ನಮ್ಮ ಇಲ್ಲದ ಪೆತ್ತನ್ನು ರಟಾರ ಸಾಧ್ಯ ಇಜ್ಜಿ ಅಥವಾ ನಮ್ಮ ದೇವಸ್ಥಾನದ ಮಿತಿ ಇರಲ್ಲ ಆಕ್ರಮಣ ಬರ ಸಾಧ್ಯ ಭೂತಸ್ಥಾನದ ಮಿತಿ ಆಕ್ರಮಣ ಬರ ಸಾಧ್ಯ ಇಜ್ಜಿ ಜಗತ್ತಲ್ಲಿ ಆ ಜಾಗ ಇಡ್ಬೋಣಲ್ಲ ಅಣ್ಣನ ಅಂಡಲ್ಲ ಐನ ಎದುರು ಸಾವ ಅನ್ನ ಪಣ್ಪುನಂಜನ ವಾತಾವರಣ ನಿರ್ಮಾಣೋಡು ಐಕೆ ಅನ್ಪಂಡು ಪಶ್ಚಿಮ ಬಂಗಾಳ ಮುರ್ಷಿದಾಬಾದ್ ಪಣ್ಪುನ ಜಿಲ್ಲೆಡು ಒರಿ ಅಂತಿಜ್ಜಿ ಬಲ್ತಿನೆ
ಬಲಿಪೇರು ಆಪುಜಿ ಮಾರ್ರೆ ಬಲಿಪೇರು ಆಪುಜಿ ಎದ್ದಿನ ಬಲಿಪೊಲಿ ನಮ್ಮ ಓಡೆಗಿಂದ ಬಲಿಪೊಲಿ ಒರಿ ಮಮ್ಮದಿಂದ ಊರಿಲ್ಲೇ ಎಂದ್ಗಿರೆ ತೊಳ್ಳೆ ಆಯ್ ಬೆಂಗಳೂರಿಲ್ಲೇ ಆಯ್ ಬೆಂಗಳೂರು ಇದ್ದೇನೆ ಬೆಂಗಳೂರು ಬೊಡ್ಚಿ ಅಂತ ತೋಜಂಡ ಲಾಯ್ತಿ ಕುಡ್ಲಾಗ ಲಾಯ್ತಿ ಕುಡ್ಲಾಗ ಆಯ್ತನಾಗ ಇಂಚಿನ ಬೆಚ್ಚದ ದಿನ ಆಯ್ತು ತೋಜಿ ಮುಲ್ಲ ಕಂಡ ಬಟ್ಟೆ ಸಿಕ್ಕೆ ಮಾರ್ರೆ ಅಂದ ಪಂಡದಾಯೆ ಲಾಯ್ತೆಂದಾಂಡ ಜಗತ್ತಿನ ಅಜಿಪ್ಪ ದೇಶಲು ಬ್ಯಾರ್ಲನೆ ದೇಶದ ಜನಕ್ಕೆ ಅಕ್ಲೇನು ಲಿಪ್ಪಿರ ಬ್ಯಾರ್ಲೇನೆ ಮಮ್ಮದನ್ ಲಿಪ್ಪಿರ ಎಂದೆ ಮಮ್ಮದೆ ಎಂದೆ ಬೇಣು ನಿಕ್ ಪೆಣ್ಣ ಪೊಣ್ಣ ದುಡ್ಡ ಅಂಗಡಿಯ ಎಂಜಿನ ಬೋಡು ನನ್ನ ಕೊರ್ಪುರ ಎಂಜಿನ ಜನ ಅಜಿಪ್ಪ ದೇಶದ ಬ್ಯಾರ್ಲೆಗುಳ್ಳೇರು ಮಮ್ಮದ್ ಗೌಡ ಇಬ್ರಾಹಿಂ ಗೌಡ ಇಸ್ಮಾಯಿಲ್ ಗೌಡ ಒರಿ ರಾಬರ್ಟ್ ಅಂತ ಮಾಡ್ಪುರೆ ಬೆಂಗಳೂರು ದೀಟಗಳಾಯ್ತೆ ಮುಲ್ತುರ್ದಾಯೆ ಬುಡ್ಚಿನ ಬಂಡ ಪಿದಾಯ್ಲೆ ಎಲ್ಪ ದೇಶಲು ಪರ್ಬುಲೇನ ದೇಶ ಉಂಟು ರಾಬರ್ಟ್ ಬತ್ತಿಗಳ ಪರ್ಬುಲೆ ಈರೆಗೆಂಜಿನ ಉಂಟು ಐಕೆ ಮಲ್ಪನ ವ್ಯವಸ್ಥೆ ಉಂಟು ಬೆಂಗಳೂರದ್ದು ಒರಿ ಪ್ರಭಾಕರೇನೋ ಒರಿ ಪ್ರಸಾದನೋ ಒರಿ ಪದ್ಮನಾಭನೋ ಹೆಂಗೆ ಬೆಂಗಳೂರು ಬೊಡ್ಚಿ ಕುಡ್ಲ ಒಂದು ಬರ್ತಾರೆ ಕುಡ್ಲಾರ್ದು ಅಕಸ್ಮಾತ್ ಬೊಡ್ಚಿದ ಬಂಡ ಲಾಯ್ತೇನೆ ಓಡಿಗೆ ಲಾಯ್ಪುಣೆ ಕಡಲಿಗೆ ಲಾಯ್ಪುಣೆ ಈ ಕಡಲ ಮುರುಕು ಸಯ್ಯೋಡು ನಮ್ಮ ನಂಗೆ ಇಡೀ ಜಗತ್ತಿನ ಏರ್ಲಕ್ಕೆ ಎಣ್ಣೆಗಳಿದ್ದೀರಿ ನಂಗೆ ಬೋಡಾಪನೆ ಈ ಮಣ್ಣೆ ಆರೆ ಸ್ವಾಗತ ಮಲ್ಪನೆ ಬಂಡೇರಿ ಒಂದು ಪುಣ್ಯಭೂಮಿ ದೇವಭೂಮಿ ತ್ಯಾಗಭೂಮಿ ಇಂದು ವೇದ ಭೂಮಿ ಇಂದು ಕರ್ಮಭೂಮಿ ಇಂದು ದೇವರನ್ನಕಲ್ಲ ಅಕಲ್ ಬರ್ತೇನೆ ಈ ಮಣ್ಣಿಗೆ ಬರ್ತೇನೆ ಜಗತ್ತಿನ ವಾದೇಶಡ್ಲ ದೇವರೇ ಜನ್ಮ ತಾಳ್ದು ಅವಳು ನಡತ್ತೇನೆ ಅಂತ ಬಂದು ಇತಿಹಾಸ ಐತಿ ನಮ್ಮ ದೇಶದ ಉಂಟು ಅಂಜಿನ ಪುಣ್ಯಭೂಮಿ ಇಂದು ಈ ಪುಣ್ಯಭೂಮಿಲ ಒಂದು ಇಂಚು ಜಾಗ ನಮ್ಮ ಕೊರಿಯರ್ತಾ ಇರೋ ಜನಮ ಅದಕ್ಕೋಸ್ಕರ ನಮ್ಮ ಊರದ ಜಾಗಲೇನು ಗಟ್ಟಿ ಜೀವನ ರಾಪುಂಡ ದಾಜಾನೊಂದು ಪಣಿ ಹೆಚ್ಚು ಕಡೆ ಮಾಡಿದ ನಮ್ಮ ಮಾತೆಲ್ಲ ಒಟ್ಟದು ಹೋರಾಟ ಮಲ್ಪೇರಾಪುಂಡ ಹೋರಾಟ ಮಲ್ತನ ನಮ್ಮ ನನ್ನತ್ತ ಪೀಳಿಗೆ ನನ್ನತ್ತ ನಮ್ಮ ಜೋಕ್ಲು ಭಾರಿ ಬಂಗಾವರ ಬಲ್ಪುರದ ಬಯ್ಯ ಮುಟ್ಟ ಬೆಂದಿದು ಬೆಗರ್ಸಿಂಟದು ನಮ್ಮ ಸಂಪಾದನೆ ಮಲ್ಪಾತ ಏರಿಗೆ ಸಂಪಾದನೆ ಮಲ್ಪನೆ ನಮ್ಮ ಜೋಕ್ಲಿಗೆ ಆ ಬಾಲ ನಮ್ಮೊಟ್ಟಿಗೆ ನಮ್ಮ ಪೀಳಿಗೆಯನ್ನು ಒರಿಪ ಉಂಡ ಹಿಂದೂ ಅದು ಬದುಕುಂಡ ಅಂಚಿನ ಸಂದರ್ಭ ನಮ್ಮಲ್ಲ ಅದಕ್ಕೋಸ್ಕರ ಮಾತೆಲ್ಲ ಎಚ್ಚರಿಕೆ ಅದು ಈ ದೈವಸ್ಥಾನದ ನಾನೊಂದು 75 ವರ್ಷ ಅಂದಲ್ಲ ಭಾರಿ ಸಂತೋಷ ನಮ್ಮ ಇಂದ 10 ಪಟ್ಟು ಹೆಚ್ಚು ಜನ ಸೇರ್ಲಿಕ್ಕೆ ಆವಾಡು ಜನ ಸೇರಿರೋ ಜನ ಉಂಡ ಇಲ್ಲ ಅಲ್ಲಿ ಎಂಕು ಮುರನಿ ಒಂಜಿ ಮದುವೆಗೆ ಬೆಂಗಳೂರು ಓದಿದ್ದಾನೆ ಅವ್ರವ್ರು ಮಲ್ಲ ಪೊಲೀಸ್ ಆಫೀಸರ್ ಭಾರಿ ಹೆಡ್ ಆಫೀಸರ್ ಪುದಾರ್ಯಾರಿಗೆ ಆರು ಎಂಕ ತಿಕ್ಕೀರು ಗುರ್ತಾಂಡ ಆರು ಪಂಡೇರಿಂದ ಎಂದು ಎನ್ನ ಮಗಿ ಇಂದು ಎನ್ನ ಮನಮಲ್ ಆಳು ಈರಿನ ಉರ್ದಾಳು ಓಲಿ ಗಂಟೆ ಕಾರ್ಲದಾಳು ಮುಖ ಏನಾಗಲ್ಲ ಪಾತೇರಿಯ ನಿಗ್ಲ ಮದುವೆ ಅದು 8 ವರ್ಷ ಅಂಡು ಕಂಡೆ 7 ವರ್ಷ ಅಂಡು ಬಂಡೇರು ಅದು 8 ಜೋಗ್ಲು ಕಂಡೆ 2 ಜನ ಮೋಣೆ ತಗೊಂಡು ತಿಳ್ತೀರಿ ಇಜ್ಜಿನ ಬಂಡೇರು ಪಂಡ ಆ ಬಂದು ಇತ್ತೇನೆ ಬೊಡ್ಚಿಂದುಗುಲ್ ನಾನು ಗೊತ್ತಿಜ್ಜಿ ಮೂರು ಅಂಚೆ ಉಲ್ಲೇರ ಅಂದು ಗೊತ್ತಿಜ್ಜಿ ಅಣ್ಣ ಕೆಲವು ಜನ ಒಂಜೇ ಯಾರು ಅಂತ ಪನ್ಪೀರಿ ಯಾನು ಪನ್ಪೆ ನಮ್ಮ ಸಮಾಜದೇ ಒಂಜೊಂಜಿ ಇಲ್ಲಲ್ಲ ಕಂಡನೆ ಬಿಡಿದಿಗೆ ಮೂಜಿ ಜೋಕುಲಿಡಿದ ಕಡಿಮೆ ಅಂಡ ನಮ್ಮ ಸಮಾಜನ ಏರ್ಲ ಕೆರ್ಪನ ಬಿಡ್ಚಿ ನಮ್ಮನೆ ಕೆರ್ಪ ಜನಸಂಖ್ಯೆ ಇಂದು ಪ್ರಜಾಪ್ರಭುತ್ವದ ಭಾರಿ ಮಹತ್ವದ ಸಂಗತಿ ಎಂದು ನೆನಪುದಿನಲ್ಲಿ ಭಾರಿ ಮಹತ್ವದ ಸಂಗತಿ ಜನಸಂಖ್ಯೆ ಇತ್ತಂದ್ರೆ ಆಯ್ಕೆ ಓಟ್ ಮಾಡಿನ ಹಕ್ಕು ಬರ್ಬೋದು ಆಯ್ ಓಟು ಮಾಡೋದು ಅಂಡ ಆಯ್ ಹಿಂದೂ ಆದಿತ್ತನೆ ಮಾತ್ರ ಹಿಂದಿಲಿಗೆ ಓಟ್ ಮಾಡುವೆ ಅದಕ್ಕೋಸ್ಕರ ನಮ್ಮ ಜನಸಂಖ್ಯೆ ಇಜ್ಜಿನಂಡ ನಮ್ಮ ಧ್ವನಿ ನಮ್ಮ ಸ್ವರ ಕೇನೋಡತ್ತ ಅದಕ್ಕೋಸ್ಕರ ನಮ್ಮ ಇಲ್ಲಲ್ಲಿ ಮಲ್ಪರೆ ಸಾಧ್ಯ ಉಂಟ ಬೇತೆ ಮಾತ ಉಡ್ಲಿ ದಾಯಿಗಿಂದ ನಾನು ಗಮ್ಮತ್ತುಂಡಿ ಎನ್ನ ಒಟ್ಟಿಗಿಪ್ಪನವರಿ ಹುಡುಗಿ ಇನ್ನು ಬೈಸೆ ಹಾಗೆ 4 ಜೋಕುಳು ಮೂಜಿ ಜೋಕುಳ ಅನ್ನಗೆ ಒರ್ತಿ ಕೈತಲ್ಲ ಇಲ್ಲದ ಅಲ್ಲಿ ಬತ್ತಲ್ಲ ಹಿಂದುವೆ ಬರ್ತದೆ ಇರೆಗೆ ಎತ್ತು ಜೋಕುಳು ಮೂಚಿ ಇಂಚಿನಮ್ಮ ಇರಿ ನಾಯಿ ಕಿನ್ನಿದಿಲಕ್ಕೆ ಕಿನ್ನಿ ದೀಪರತ್ತ ಕಿಂಡನಾಳು ಬಳಿಗೆ ಹೊರ ದಸಕ್ಕ ಬಂದು ನೋಡ ಆ ಇಲ್ಲದ ಆಮೇಲೆ ಒತ್ತೆ ಬ್ಯಾರ್ದಿ ಆ ಬ್ಯಾರ್ದಿನ ಇಲ್ಲದ ಬೋಂಡ ಆ ಬ್ಯಾರ್ದಿ ಆ ಜಾತಿ ಎಲ್ಲದಕ್ಕೆ ತಯಾರಿಲ್ಲ ಆಳ್ಳ ಏರಳ್ಳ ಕೇಂಡರ ಬ್ಯಾರ್ದಿ ಈ ಕಿನ್ನಿ ದೀಪನ ನಾಯಿ ಕಿನ್ನಿದಿ ಲೆಕ್ಕ ಆ ಜಾತಿ ಎಲ್ಲೆಲ್ಲಿ ದೀಪ ಅಂತ ಕೇಂಡ ಧೈರ್ಯ ನೆಂಚಿ ಹಾಲು ಬಂದ ಬಾಲಿ ಅದನ್ನ ಒಂಜೊಂಜು ಬಾಲೆ ಅವು ಎನ್ನ ದೇವರಿಗೋಸ್ಕರ ಸಮರ್ಪಣೆ ನಮ್ಮ ಬಾಲೆಯಲ್ಲಿ ಒಂದು ದೆಯ್ಯಗೋಸ್ಕರ ಸಮರ್ಪಣೆ ಮಾತ್ರ ಸಾಧ್ಯ ಉಂಟ ಅದಕ್ಕೋಸ್ಕರ ನಮ್ಮ ಇಲ್ಲಲ್ಲಿ ಪುನಂಜಿನ ಕಂಡನ್ನು ಬಿಡಿದ್ದು ಹಾಕಲಿಗೆ ಇಂದೆಟ್ಲ ಮದುವೆ ಏನಾಗಲ್ಲ ಐನೇ ಪುಣೆ ಜೋಗಲ ಅವಡು ಮದುವೆ ಆ ಪುಣ್ಯ ಧರ್ಮ ಪ್ರಜಾಭಿವೃದ್ಧಿ ಸಿದ್ಧಾರ್ಥಮ್ಮ ಧರ್ಮದ ಕಾರ್ಯ ಮಲ್ಪೇರ ಐದುಗ ಸಂತತಿ ನಿರ್ಮಾಣ ಮಲ್ಪೇರ ಐನು ಕಡಿಮೆ ಮಲ್ಪೊಡ್ಸಿ
ನಮ್ಮ ಧರ್ಮನ ನಿಕ್ಲೆ ಬೇತೆ ದಾಲಾ ಮಲ್ಪೆರೆ ತೀರ್ಚಿನ ಮೂಜಿ ಜೋಕಲೆಲ್ಲ ಮಲ್ಪಿ ಮಾತಾಡಲಿ ಅಡ್ಡವಡು ಶುಭಂ ಅಂದೇ ಮಾತು. ಈ ಐನು ವಿಷಯ ಹಿಡ್ತುಂಡಲ ಶಿವಪ್ಪನ್ನೇ ನಂಗೆ ಆರೊಂಜಿ ಪ್ರಬುದ್ಧ ವ್ಯಕ್ತಿಯಿಂದ ನಂಗೆ ತೋಜಿದು ಬರ್ಪುಂಡು. ಅನೇಕ ಕಾರ್ಯಕ್ರಮ ನಮ್ಮ ಮಾತ ತೋತ ಬಬ್ಬು ಸ್ವಾಮಿನ ಓಲು ನೇಮನೇರಿಯ ಅಂಡಲ ಓಲು ಇಂಚಿನ ಕಾರ್ಯಕ್ರಮ ಅಂಡಲ ಆರ್ನ ಮುತಾಲಿಕೆ ಎದುರುಡುಪುಂಡು. ಆರು ನಮ್ಮ ಈ ಊರಿಗೂ ಸಂಬಂಧಿಕರಲ್ಲ ಅಂದು ನಮ್ಮ ಈ ಕ್ಷೇತ್ರದ ಮಿತ್ತು ಬಾರಿ ಪ್ರೀತಿ ದೀತಿನಾರಲ್ಲ ಅಂದು ಆರಿನೇ ನಮ್ಮ ಈ ಕಾರ್ಯಕ್ರಮ ಓಲಗಾತೇರು ಆರು ಪೊರ್ಲುದ ರಡ್ಡು ಪಾತೆರಡೊಂದು ಅರೆಡ ಭಿನ್ನಾಯ್ತಂದಲ್ಲ ಮನಸ್ಸಿನ ದಿನ ತಂದು ಅಂಚಿನ ಮಾಗಣದ ದೇವರಾಯನಂಚಿನಂಚಿನ ಪೂರ ದೇವದೇವರ ಅಂಚಿನ ಹೊಳಲಿ ರಾಜರಾಜೇಶ್ವರಪ್ಪನ ಪಾದುಗಡ್ಡ ಬರೊಂದು ಈ ಸ್ಥಳಟ್ಟು ಸ್ಥಿರವಾದ ನೆಲೆ ನಿಂತಿನಂಚಿನ ನಾಗದ ದೇವರು ಅಂಚಿನೆ ಭಗವಾನ್ ಬಬ್ಬು ಸ್ವಾಮಿ ಅಂಚೆ ಪರಿಹಾರ ಶಕ್ತಿ ಮನಸ್ಸಿನ ದಿನ ತಂದು ಈ ವೇದಿಕೆ ಪುನಃ ಪೂರ ಗಣ್ಯಾತಿ ಗಣ್ಯರೇ ಬಹುಶಃ ಇಂಕ್ ಪಾತಿರತ್ ಗೊತ್ತುಜಿ ಆಂಡಲ ಭಾಸ್ಕರ್ ಚೌಟ ಮೇರನ ಒಂಜಿ ಮುಂದಳಿತೇಡು ನಡೆಪಣಂಚಿನ ಈ ಒಂಜಿ ಧಾರ್ಮಿಕ ಸಭೆತ ಅಧ್ಯಕ್ಷರು ಬಕ ಮಾತ ಪದಾಧಿಕಾರಿನಕ್ಲು ಅಂಚಿನಿ ಭಗವಾನ್ ಬಬ್ಬು ಸ್ವಾಮಿ ದೇವರನ್ನ ಕರಿಗಂದ ಬಾಡಂಚಿನ ಪೂರ ಭಕ್ತರನ್ನ ಎದುರುಡ್ತಿನ ಪೂರ ಅಮ್ಮನಕ್ಲೇನು ಅಂಚಿನ ಮಾತಿರನ್ನ ಹೊಂದಿಸೊಂದು ಬಹುಶಃ ಯಾನು ತೂವಿನ ಮಟ್ಟಿಗೆ ಸಾಧಾರಣ 801,000 ಬಬ್ಬು ಸ್ವಾಮಿ ದೇವಸ್ಥಾನದ ಎಂಗೆಲ್ಲ ಅಪ್ಪೆ ಕಚ್ಚುರಮಾದಿ ಬಬ್ಬು ಸ್ವಾಮಿನ ಅಪ್ಪೆನ ಕ್ಷೇತ್ರ ಒಳಪಡೋಂಡು ಅಣ್ಣ ಯಾನು ತೂವಿನ ಮಟ್ಟಿಗೆ ಭಾಸ್ಕರ್ ಚೌಟ್ರು ಅರ್ನ ಒಂದು ಮುಂದಳಿಕೆಡು ನಡಪನಂಚಿನ ಒಂಜಿ ಹೂವಿ ಕಾರ್ಯಕ್ರಮ ಎತ್ತನ ಆರು ಬಹಳ ಯಾನು ತೂವಿನ ಮಟ್ಟಿಗೆ ಒಂದು 801,000 ಬಬ್ಬು ಸ್ವಾಮಿ ದೇವಸ್ಥಾನದ ಇತ್ತುಂಡಲ್ಲ ಅವಿಟ್ಟು ಆರು ಹೂವಿ ಮಲ್ಪಾಡು ಯಾನೊಂಜಿ ಆರ್ನೆಗ್ಲೆಂಗ್ಲೊಂಜಿ ಅದನ್ನ ಒಂಜಿ ಗೆಳತನದ ಒಂದು ಸಂಬಂಧ ಎತ್ತಿಲಾಗ ಹೂವಿ ಹೂಂಜಿ ಪಂಡಲ ಆರೊಂಜಿ ಪನ್ಪಿನಿ ಬಾರಿ ಪೊರ್ಲಾತನ ಸಿಟ್ರೆ ಪನ್ನಾಗ ಎಂಚಿನ ಉಲಾಡಿತಿನ ಮಲ್ಪಾದಿ ಇಂಕುಲ್ ಪುರ ಇಂಚಿನ ಇಂಕುಲ್ ನಿಮಿತ್ತ ಮಾತ್ರ ಪಂಪಿನ ಆ ಒಂಜಿ ಮಲ್ಲ ಹೃದಯವಂತಿಗೆ ಅಂಚಿನಟಾದ್ರ ಭಗವಾನ್ ಬಬ್ಬು ಸ್ವಾಮಿನ ಸಾಂಕ್ ಸಲೈದಿನ ಆ ಒಂಜಿ ಗೊತ್ತು ಬರಿಕದಕ್ಲು ಆದತ್ತನಲ್ಲ ನಮ್ಮನ ಕೊಡಗ ಬನ್ನಾರಿ ಬಬ್ಬು ಸ್ವಾಮಿನ ಸಾಂಕ್ ಸಲೈದೇ ಇರಲ್ಲ ಎನ್ನ ಪಾಲ್ಗೆ ಕುಂಬಡಿ ಇಲ್ದ ಮಟ್ಟಡು ಕೊಡಗ ಮನ್ನೇರಿ ಏರ್ಪಂಡ ಚೌಟೇರ್ ಬಂಡಿರೆ ಅನ್ನು ಬಾರಿ ಹೆಮ್ಮೆ ಹಿಡಿಬಿಡ ಒಂದು ಪೂರ ಸಮುದಾಯ ಹಿಂಗೆಲ್ಲ ಸಮುದಾಯ ಮಾತ್ರ ಮಾತ ಜನಕ್ಲೆ ಒಟ್ಟು ಸೇರ್ಸಾದು ಈತ್ ಮಲ್ಲ ಒಂಜಿ ಇನ್ನು ಮಲ್ಪೋಡ್ನ ಜೀರ್ಣೋದ್ಧಾರ ಅದು ಈತ್ ಪೂರದ ಮಲ್ಪೋಡ್ನ ಅವ ಸಾಮಾನ್ಯದ ಕೆಲಸತ್ತು ಐಕ್ ಪೂರ ಜನ್ಮದ ಪುಣ್ಯದ ಫಲ ಬೋಡು ಅಂಚಿನೇ ಅದನ್ನ ನಿಕುಲು ಪುಣ್ಯಾತ್ಮೀಯರು ಈ ಪರಿಸರ ಸೇರಿದಿನ ಕಪ್ಪದ ಕರಿಗಂದು ಆಸೆ ಮಲ್ತು ಬೈದಿನ ಪೂರ ಭಕ್ತರಿಗಿಲ್ಲ ಆ ಭಗವಾನ್ ಬಬ್ಬು ಸ್ವಾಮಿ ಅಂಜಿ ತನಿಮಾನಿಗೆ ಅಂಚಿನ ಪರಿಹಾರ ಶಕ್ತಿಗಳು ಪೂರ್ಣಾನುಗ್ರಹದ ನಿಕ್ಲಿಗೆ ಖಂಡಿತವಾದ ಕಾಪರಕ್ಷಣೆ ಮಲ್ತು ಕಾಪುರಿ ಅಂಚಿನೇ ಒವ್ವೆ ಒಂಜಿ ಕಾರ್ಯಕ್ರಮ ಮಲ್ಪಂಡಂಗಿಲ್ಲ ಅಪ್ಪೆ ಕಚ್ಚೂರ ಮಾಲ್ದಿ ಸನ್ನಿಧಾನ ಹೊರೆಗಾಣಿಗೆ ಒಪ್ಪೆರೆವು ಅಥವಾ ಒವ್ವೆ ಒಂಜಿ ಜಾತ್ರಾ ಮಹೋತ್ಸವದ ಒಂಜಿ ಬೇಡಿಕೆಯನ್ನು ಸಲ್ಲಿಸನಾಗ ಚೌಟೇರು ಈ ಪರಿಸರದ ಒಂಜಿ ಒವ್ವೆ ವಿಷಯ ನಾಡಿಪೋದು ಒಂದು ಕಡಿಮೆ ಪಕ್ಷ ಒಂದು 30 ವರ್ಷ ಅಂಡು ಅಣ್ಣ ಆ ಪರಿಸರ ಒವ್ವೆ ಹಿಂಗಲ್ಲ ಕಚ್ಚೂರಿಗೂ ಅಪ್ಪನ ಸನ್ನಿಧಿ ಹೋಪಿನ ಹೊರೆಕಾಣಿಕೆ ಪೆರೆವಲ್ತ ಜಾತ್ರಾ ಮಹೋತ್ಸವ ಪೆರೆವ ಹೂತನ್ಲ ಅಡೆ ಒಂಜಿ ಅನನ್ಯ ಸಂಬಂಧ ಆ ಕುಂಬಡಿಯಲುದ ಗ್ರಾಮಲ ಅಪ್ಪೆ ಕಚ್ಚೂರ ಮಾಲ್ದಿಗ್ಲ ಅಪ್ಪೆ ಮಗನ ಒಂಜಿ ಸಂಬಂಧ ಅವು ದುಮ್ಮೂರು ಚೇತನ ನನ್ನ ದುಮ್ಮುಲ ಅಂಚಿನ ಮುಂದುವರಿ ಬಿಡೊಂದು ಆಸೆ ಎನ್ನಲ್ಲ ಉಂಡು ಅಂಚೆ ನನಗೆ ದುಮ್ಮುಗುಲ ಆರು ಸಂಘಟನೆದ ವಿಷಯ ಪಾತಿರ್ನಾರ್ ಹಿಂದೂ ಸಮಾಜ ಪ್ರಭಾಕರ್ ಭಟ್ರು ಸುಮಾರು ಪಂಡೇರ್ ನಾವೆಲ್ಲ ಹಿಂದೂ ನಾವೆಲ್ಲ ಒಂದು ಅವು ಬಾರಿ ಪೊರ್ಲದ ಪಾತೆರ ಅವು ವೇದಿಕೆ ಸೀಮಿತತ್ತು ಅವು ಅನುಷ್ಠಾನಗಳು ಅವಿನ ಅನುಷ್ಠಾನ ಮೂಲಕ ಅನದೇರು ಚೌಟಿಯರ ಮುಖಾಂತರ ಅಂತ ಪನ್ನೇರ ಭಾರಿ ಸಂತೋಷವನ್ನು ವ್ಯಕ್ತಪಡಿಸುವೆ ಅಂಚಿನ ಯಾರು ನೀರು ತುಂಬರ ಕಚ್ಚೂರ ಒಂದು ಕಸರಗಲ್ ಬಾಟ ತುಂಬು ಕಚ್ಚೂರ ಮಾಲ್ದಿ ದೇವಸ್ಥಾನ ಎಂಗಲ್ಲ ಬಬ್ಬು ಸ್ವಾಮಿ ಮೂಲ ಕ್ಷೇತ್ರ ಬತ್ತೇರು ಬಂದಾಗ ಆ ಅರ್ಚಕ್ ಅವರಿಂದ ಎಂಗಲ್ಲ ಗರ್ಭಗುಡಿ ಕೆಲಸ ಮಲ್ಪಣ ಅಂಚಿನ ಒಂದು 5 ಜನ ಅಗ್ಲಿಗೆ ಅಲ್ಪ ದೇವಸ್ಥಾನದ ಕಚ್ಚೂರದ ಮಾಲ್ದಿ ದೇವಸ್ಥಾನದ ಮುಖ್ಯವಾಯಿನ ಆ ಬೈಲ ಕೆರೆ ಪನ್ಪಿನ ಒಂಜಿ ಕೆರೆ ಉಂಡು ಅವು ಬಾರಿ ಪವಿತ್ರವಾಯಿನ ಕೆರೆ ದಯಪಂಡ ಬಬ್ಬು ಸ್ವಾಮಿ ನಾ ಅಪ್ಪೆ ಆ ಒಂಜಿ ಪುಣ್ಯ ಕೆರೆಟ್ ಸ್ನಾನ ಮಲ್ಪನಂಚಿನ ಮೀಪಿನಂಚಿನ ಸಂದರ್ಭಡು ಅವು ಗರ್ಭವತಿ ಆತಿನ ಅಂಚಿನ ಆ ಪುಣ್ಯ ಕ್ಷೇತ್ರದ ತೀರ್ಥ ಸ್ನಾನ ಮಲ್ಪೆರೆ ಇತ್ತ ಸಾವಿರಾರು ಜನ ಅಡೆ ಕಚ್ಚೂರ ಮಾಲ್ದಿ ಬಬ್ಬು ಸ್ವಾಮಿ ಮೂಲ ಕ್ಷೇತ್ರ ಬರೋದಿಲ್ಲ ಅಂಜಿನೆ ಈ ಕ್ಷೇತ್ರದಲ್ಲ ಆರು ಒಂಜಿ ಬಸ್ ಮಲ್ತದೆ ಬೈದೇರು ಬಾರಿ ಸಂತೋಷ ಅಣ್ಣ ಇಂಕ್ ಅಡೆ ಬತ್ತದ ಎಂಡ ಕೇಂಡೇರು ಪಂಡ ದೇಶ ದಾದ ಮಲ್ಪಗೈತೆ ಇಂಕ್ ಗರ್ಭಗುಡಿಗೆ ಹೋದರೆ ತಿನ ಇಂಜನ
ಬಕ್ಕ ಬಾಕಿದಕ್ಕೂ ಮಲ್ಪ ಒಲ್ಲೆಗೆಂಡರು ಖಂಡಿತವಾದ ಸಿಟ್ರೆ ಖಂಡಿತವಾದ ಆ ಭಕ್ತಿ ಶ್ರದ್ಧೆ ಎಣ್ಣೆಗಳು ಬೈದಾರು ವೆಂಚ ಬೈದಾರು ಬಂಡ ಉಲೆ ಪೋಪಿನಗಳು ಮಾತ್ರ ಬಕ್ಕ ಲಾಸ್ಟ್ಗೆ ತೂನಾಗ ಒಂಜಿ 10-20 ಜನ 40-45 ಜನ ಮಲ್ತ ಬೈದೇರು ಕಚ್ಚೂರುದು ಮಲ್ತದ್ದು ಅಲ್ತ ಪೂರ್ತ ತೀರ್ಥ ಸ್ನಾನವನ್ನು ಮಲ್ತದ್ದು ಪವಿತ್ರ ಆರು ಪರ ಯಾನ್ ಎನ್ನ ಮನ್ಪಿನ ಊಲ ಇಜ್ಜ ಅಂದ್ರೆ ನಮ್ಮ ಮನ್ಪಿನ ಒಂಜಿ ಹೃದಯವಂತಿಗೆ ತಿನ್ನಟಾದ್ರ ಅವು ಈತು ಪೂರ ಅಭಿವೃದ್ಧಿ ಕಾರಣ ಆತನು ಅಂಚೇನಂದ್ರ ಚೌಟರನ್ನ ಮುಂದಳ್ತೋಡು ನನ್ನ ದುಮ್ಮುಗಲ ಈ ಕ್ಷೇತ್ರ ಉತ್ತರೋತ್ತರ ಅಭಿವೃದ್ಧಿ ಆವಾಡು ನನ್ನ ದುಮ್ಮುಗಲ ಮೂಲು ವೇರು ಶರಣೊಂದು ಬೈದರ ಅಕ್ಲೇಗ್ ಊಲ ಅಭಯ ಆಶ್ರಯನ್ನು ನೀಡಿದು ಆ ಭಗವಾನ್ ಬಬ್ಬು ಸ್ವಾಮಿ ತನಿಮಾರ್ಗಂಜಿ ಪರಿಹಾರ ಶಕ್ತಿಗಳು ಪೂರ್ಣಾನುಗ್ರಹ ಮಲ್ತು ಕಾಪಾಡು ಬಂದು ಅಪ್ಪೆ ಕಚ್ಚೂರ ಮಾಲ್ದಿನ ಪರಿಹಾರ ಶಕ್ತಿಗಳನ್ನ ಪೂರ್ಣಾನುಗ್ರಹ ನಿಖಿಲ್ ನಮಿತ್ತು ಪಾಡು ನನ್ನ ದುಮ್ಮುಗಲ ಚೌಟರಿ ಬಂಡ ಮಾತಿರ್ಲ ಕೈ ಜೋಡಿಸಿದು ಮಾತಿರ್ಲ ಈ ಕ್ಷೇತ್ರ ಬರ್ತದೆ ನನ್ನ 325 354 ದಿನ ನಮ್ಮ ಆ ಕ್ಷೇತ್ರದ ಎದುರುಡು ಬರ್ತದೆ ಕೈ ಮುಗಿದು ನಮ್ಮ ದೈವದೇವರಡ ನಟೊಂದುಪ್ಪ ಅಂಚಿನೇ ಇನಿ ರಾತ್ರಿ ನಡಪಣಂಚಿನ ನೇಮೋತ್ಸವಡು ಒಂಜಿ ತಿನಿಪು ಪಡು 364 ದಿನ ನಮ್ಮ ನಟ್ಟೊಂದಿತ್ತಂಡಲ ಒಂಜಿ ದಿನ ಆ ಭಗವದ್ ಭಕ್ತರೇನು ಬಬ್ಬು ಸ್ವಾಮಿ ಅನ್ಪಿನಾರು ಆ ತರೆಟ್ ಆ ಮುಗಮೂರ್ತಿ ಒಂದು ನಮಾನು ಆ ಭಕ್ತಾದಿನಗಳು ಇಂಚ ಉಲ್ಲೇರು ಪಂದು ಆ ಭಕ್ತಾದಿನಗಳನ್ನು ತೂಪಿನಂಚಿನ ಪುಣ್ಯ ಕೆಲಸ ಇನ್ನು ರಾತ್ರಿ ನಡಪೆರೋಣ ಸ್ವಲ್ಪ ಸೇರಿದಿಪ್ಪನಂಚಿನ ಮಾತ ವೇದಿಕೆಡಿಪ್ಪನಂಚಿನ ಮಾತ ಬಂದುಲೆ ಇತ್ತೆ ಭಾಷಣ ಮಲ್ತನಂಚಿನ ಡಾಕ್ಟರ್ ಬಾರಿ ಪುರ್ನುಡೆ ನಂಗೆ ಮದಿಪ್ಪನ ಕೊರಿಯರು ಕರಿನ ಒಂದು 7,000 ವರ್ಷದ ಇತಿಹಾಸ ತುಂಬ ನಮ್ಮ ಏರ್ನ ಮಿತ್ತು ಆಕ್ರಮಣ ಮಲ್ತೀಜ ಅಣ್ಣ ನಮ್ಮ ಮಿತ್ತು ಭಾರಿ ಆತ ಜನ ಆಕ್ರಮಣ ಮಲ್ತೇವೆ ನಮ್ಮ ದೇಶದ ಮಿತ್ತು ನಮ್ಮ ಧರ್ಮದ ಮಿತ್ತು ನಮ್ಮ ಸಂಸ್ಕೃತಿದ ಮಿತ್ತು ನಮ್ಮ ಅಪ್ಪೆಲ್ಲನ ಮಿತ್ತು ಆಕ್ರಮಣ ಮಲ್ತಿದ್ದೆ ಅವಿನ ಮಾತು ಎದುರಿಸೋದು ಉಂಟುದ ನಮ್ಮ ಅಂಡ ಇತ್ತೆ ಒಂಜಿ ವಿಚಿತ್ರವಾದ ಸನ್ನಿವೇಶ ಮತ್ತುಂಟುದ ನಮ್ಮ ಓಟು ಪಾಡ್ರೆಕ್ ಹೋನಾಗ ನಮ್ಮ ಮಾತೆಲ್ಲ ಬಂದ್ರೆ ನಿಗ್ಲಿಗೆ ಅವು ಕೊರ್ಪೆ ಎಂದು ಕೊರ್ಪೆ ನಿಗ್ಲಿಗೆ ಕೆಲವು ಗ್ಯಾರಂಟಿಗಳನ್ನು ಕೂಡ ನಿಗ್ಲಿ ತಿಳಿದುಂಬುದಿಯರು ಆ ಗ್ಯಾರಂಟಿದ ಆಸೆದ ಆಧಾರ ನಮ್ಮ ಓಟು ಪಾಡಿಯ ಆಗ್ಲಿ ಪೂರ ಅದು ಅಧಿಕಾರಗಳು ಬರ್ತೇವೆ ಇನಿ ನಮ್ಮ ಕರಿವಣಗೆ ಗ್ಯಾರಂಟಿ ಇಜ್ಜಿ ಕೈಕ ಕಟ್ಟಿನ ನೂಲಿಗೂ ಗ್ಯಾರಂಟಿ ಇಜ್ಜಿ ಕಂಟೆಲ್ಗೆ ಪಾಡ್ನ ನೂಲು ಗ್ಯಾರಂಟಿ ಇಜ್ಜಿ ನಮ್ಮ ಪಾಡ್ನ ಜನಿವಾರನ ಕತ್ತರಿಪು ನಂಚಿನ ಕತ್ತರಿಸೋನಂಚಿನ ಒಂಜಿ ವ್ಯವಸ್ಥೆ ಬತ್ತುಂಟದು ಮುಲ್ಪ ಅಂಗಿನದೆತ್ತದು ನಿನ್ನ ಜನಿವಾರ ದೆಪ್ಪುಲೆ ಮಲ್ಪನ ಪರಿಸ್ಥಿತಿ ಬತ್ತುಂಟದು ನೀವು ಕಾಶ್ಮೀರಾಗ ಪೋಣದಾಂಡ ఆయన ಪ್ಯಾಂಟಿನ ಜಾರದ ఆయన ಧರ್ಮವು ఆయన ವಿಚಾರಣೆ ಮಲ್ಪನ ಸ್ಥಿತಿ ಬರ್ತದೆ ಅಡ್ಲ ಭಯೋತ್ಪಾದನೆ ಈ ಭಯೋತ್ಪಾದನೆ ನಮ್ಮಲ್ಲ ನಮ್ಮ ಜವಾಬ್ದಾರಿ ದಾದ ನಮ್ಮ ಏನೇನು ಸಾಂಕೋದಿಲ್ಲ ನಮ್ಮ ಇಲ್ಲಡೆ ಬಜ್ಜೆ ಮಾರುವ ನಮ್ಮ ಇಲ್ಲಡೆ ತಾರಾಯಿ ಮಾರುವ ನಮ್ಮ ಇಲ್ಲಡೆ ಪೂ ಕಣಪ್ಪ ನಮ್ಮ ಇಲ್ಲಡೆ ದೈವ ದೇವರಿಗೆ ಎಣ್ಣೆ ಕಣಪ್ಪ ಏರ್ನಂತ ಕಣಪ್ಪ ನಮ್ಮ ಕಷ್ಟಪಟ್ಟು ಸಂಪಾದನೆ ಮಲ್ತರಂಜನ ಕಾಸನೆ ಭಯೋತ್ಪಾದಕ ಕೊರ್ಪನ ಕುಕ್ಕರ್ದ ಉಲಾಯಿಡು ಬಾಂಬು ದೀಪನಾಯ ಕೊರ್ಪನ ಅಥವಾ ಕುಕ್ಕರ್ದ ಉಲಾಯಿಡು ನುಪ್ಪುದಿ ಒಂದು ಕೊಂಡದು ನಂಗೆ ನುಪ್ಪು ಕೊರ್ಪನಾಯ ಕೊರ್ಪನ ನಿನ್ನ ಆಲೋಚನೆ ಪರಿಸ್ಥಿತಿ ಉಳ್ಳತನಮ್ಮ ಐಕೋಸ್ಕರ ಎಚ್ಚರಿಕೆದ ಒಂದು ಪಾತ್ರೆ ಮಾತ್ರ ಪಂಡಿದೆ ಪಾತ್ರೆ ಮುಗಿಪಾವೆ ನನ್ನ ತುಂಬುಗು ಡಾಕ್ಟರ್ ಬಾರಿ ಪೊರ್ನುಡೆ ಪಂಡೇರಿ ನಮ್ಮ ಧರ್ಮ ಎಂಚ ಒರಿಯೋಡು ದಾನವನ್ನು ಪಡು ಪೂರ ಪಂಡೇರಿ ನಂಗೆ ಆಂಡ ನಮ್ಮ ಏರನ್ನು ಸಾಂಕೊಂದಿಲ್ಲ ನಮ್ಮ ಕಂದೊಡಿನ ಸಾಂಕೋನ ಅತ್ತು ನಂಗೆ ನಮ್ಮ ನುಪ್ಪು ಕೊರ್ಪನಂಚಿನ ಅಪ್ಪೆ ತಾಯಿ ಭಾರತಿನ ಸಾಂಕೋನ ನಮ್ಮ ಇಲ್ಲಡೆಗೆ ಸಂಸ್ಕಾರ ಕೊರ್ಪನಂಚಿನ ಹಿಂದೂ ಧರ್ಮದ ಬಾಂಧವರಿನ ಸಾಂಕೋನ ಅತ್ತು ನಂಗೆ ವಿಷದೀಪನಂಚಿನ ನಮ್ಮ ನಡವಳಿಕೆ ದುಂಬು ನಮ್ಮ ಸಂಪಾದನೆ ಮಲ್ತರಂಚಿನ ಆ ಏರ ಬೊಡ್ಚಾಯಿನ ಮಲ್ತದ್ದು ಉಬಿದು ಐಕ್ ಬೊಡ್ಚಾಯಿನ ನೀರು ಪಾಡ್ನಂಚಿನ ಪೂನು ಕೊನಪ್ಪ ಒಲ್ತು ಕನಪ್ಪ ಯೋಚನೆ ಮಲ್ಪನಮ್ಮ ತರಕಾರಿ ಗುಲೆಪ್ಪುನಂಚಿನ ಏರು ಅಲ್ತು ನಮ್ಮ ಕನಪ್ಪು ಜನಮ್ಮ ನಾಗನ ಮುಲ್ಪ ಭಾರಿ ಮಲ್ಲ ಕಾರ್ಯಕ್ರಮ ಅಲ್ತನಮ್ಮ ಅವಾಗ ಆ ಬೊಂಡ ಒಲ್ಪಡದ ಕೊರ್ಪಣದ ಕೆಂಡ ನಮ್ಮ ಹಿಂದೂ ಬಂಧುಲು ಬುಲ್ಲೈನಂಚಿನ ತಾರೆಡು ಆ ಕಲ್ಪ ವೃಕ್ಷನ ನಮ್ಮ ನಂಚಿನ ತಾರೆಡಾಯನಂಚಿನ ಬೊಂಡ ಕನಪ್ಪ ನಮ್ಮ ಆಂಡ ಬೊಂಡ ಖರೀದಿ ಮಲ್ಪನ ಇರ್ಡ ಅಂದ ಕೆಂಡ ಐನ 14 ರೂಪಾಯಿಗೆ ಮಾರು ನಂಚಿನ ಮಮ್ಮದನ ಅಲ್ಪಡ್ದು ಅರ್ಥ ಮಲ್ಪಡತನಮ್ಮ ಈ ಸ್ಥಿತಿಗೆ ನಮ್ಮಲ್ಲ ಐಕೋಸ್ಕರ ಬಂಜಿದ ಬಡವದ ಹೊರತು ಜಾಸ್ತಿ ಪಾತಿರುಜಿ ಸಮಾಜ ಒರಿಯೊಡದಾಂಡ ಜಾಗೃತಿ ಪನ್ಪಡಂಗ ಅನಿವಾರ್ಯತೆ ಉಂಡು 3 ಸಾಗರ 100 ಮಂದಿರ ದೈವ ಸಾಸಿರವಿದ್ದರೆ ಗಂಗೆ ಇದ್ದರೆ ಸಿಂಧು ಇದ್ದರೆ ಹೊರ ಹಿಮಾಲಯವಿದ್ದರೆ ಏನು ಸಾರ್ಥಕ ಮನೆಯ ಜನರೇ ಮಲಗಿ ನಿದ್ರಿಸುತ್ತಿದ್ದಾರೆ ಹಿಂಗ್ 2 ರೂಪಾಯಿ ಲಾಭ ಉಂಡು ಬಂಡದ ಆಗ ನಮ್ಮ ಜಾಗಿನ ಮಾರುವ 2 ರೂಪಾಯಿ ಲಾಭ ಉಂಡು ಬಂಡದ ಆಯನಲ್ತು ಪೂಗೊನಪ್ಪ ಆಯನಲ್ತು ಬೊಡ್ಚೈನ ಪರ್ಚೇಸ್ ಮಲ್ಪ ಈ ರೀತಿ ನಮ್ಮ ಭೂಮಿನ ಮಾರಿಯನಾಡ ನಮ್ಮ ನಡವಳಿಕೆನ ಕೊರಿಯನಾಡ ನಮ್ಮ ಜೀವ ಸಂಪತ್ತನ ಕೊರಿಯನಾಡ ನಮ್ಮ ದೇಶ ಒರಿಯರ ಸಾಧ್ಯಜ್ಜಿ ಇನಿ ಕಾಶ್ಮೀರ ಕೇರಳ ಪೂರ್ವಾಂಚಲ ಪ್ರದೇಶ ಅಸ್ಸಾಂ ಮೇಘಾಲಯ ಸಿಕ್ಕಿಂ ಅರುಣಾಚಲ ಪ್ರದೇಶ ಈ 7 ರಾಜ್ಯಗಳು ನಮ್ಮ ಕೈ ತತ್ತದ ಬೋವೊಂದುಂಡು ಕೇರಳ ನಮ್ಮ ತತ್ತದ ಬೋತನೆ ನಂದಾವರ ನಮ್ಮ ತತ್ತದ ಬೋತನೆ ಬುದು ಗ್ರಾಮಡ್ ನಮ್ಮ ಏರಿನ ಗೆಲ್ಪಾಯರ ನಿರ್ಧಾರ ಸ್ಥಿತಿ ನಮ್ಮ ಇಜ್ಜ ಅಂಚಿನ ಪರಿಶೀಲನೆ ಮತ್ತುಂತಿಯರ ಬಲ್ಲಿನಾಂಡ ನನ್ನ ದುಂಬುಕು ವರಿನಂಚಿನ ನಮ್ಮ ಜಾಗೃತಿ ಸ್ವರೂಪ ಪಡಿಯೋಡು ನಂಗೆ ಐಕೋಸ್ಕರ ದೈವ ಶಕ್ತಿ ಕೊಡ್ತಾನೆ ಈ ಊರುಡು ಪತ್ತಿರುವ ಜನ ಬತ್ತದ ಬ್ಯಾರಲ್ ಬತ್ತದ ಇದು ಊರುಡು ಇಳ್ಳು ಕಟ್ಟಿನಾಗ
ಆ ದೈವ ಪಣ್ಣು ದೈವದ ದುಂಬು ಆರಿಕೆ ಮಲ್ತೊಂಡೇರು ಜನಕ್ಲು ನೆನ್ನು ಒರಿಪಾದ ಕೊರ್ಲೆ ಇಂಕ್ಲಿಗೆ ಈ ಊರಿನೊಂದು ಐನು ಒರಿಪಾದ ಕೊರ್ತನ ದೈವ ಅಂಚಿನ ದೈವದ ಶಕ್ತಿ ಕೊರ್ಪನಂಚಿನ ಧರ್ಮನ ರಕ್ಷಣೆ ಮಲ್ಪನ ಕೆಲಸ ಮಲ್ಪಗ ವಿಶ್ವ ಹಿಂದೂ ಪರಿಷತ್ತದ ಜವಾಬ್ದಾರಿ ಬಂದ್ಪೇನು ಧರ್ಮ ನಮ್ಮ ರಕ್ಷಣೆ ಮಲ್ತಾನ ಧರ್ಮ ನಮ್ಮ ರಕ್ಷಣೆ ಮಲ್ಪುಂಡು ಕೋರ್ದಬ್ಬುದ ದೈವ ನಮ್ಮ ರಕ್ಷಣೆ ಮಲ್ತೊಂದುಂಡು ಆ ಕೋರ್ದಬ್ಬನ ರಕ್ಷಣೆ ಮಲ್ಪಂಜಿನ ಕೆಲಸ ನಮ್ಮ ನಡವಳಿಕೆದ ಮೂಲಕ ನಮ್ಮ ಜೀವನದ ಮೂಲಕ ಆವಡು ಬಂದ ಕೆಲಸ ಮಲ್ತೊಂದು ಧರ್ಮ ರಕ್ಷತಿ ರಕ್ಷಿತ ಈ ನಡವಳಿಕೆದ ಆಧಾರದ ನಮ್ಮ ಜೀವನ ಮಲ್ಪಂದ ಬಣ್ಣದ ಪಾತೆಯನ್ನು ಮುಗಿಪಾವೆ. ಜೈ ಶ್ರೀರಾಮ್. ಆರಾಧನೆ ಮಲ್ತೊಂದು ಮತ್ತನಂಚಿನ ನಾಗಬ್ರಹ್ಮ ದೇವರಿಗೆ ಕೋರ್ದಬ್ಬ ದೈವಗಳು ಅಡ್ಡಬಹುದು ವೇದಿಕೆಡಿಪ್ಪನ ಗಣ್ಯರೇ ವೇದಿಕೆದ ಎದುರು ಆಸೀನರಾದಿತ್ತನ ಸಜ್ಜನ ಬಂಧುಳೆ ಶ್ರದ್ಧೆದ ಅಪ್ಪೆಲ್ಲೆ ಜೋಕಲೆ ಇನ್ನಿತ ಕಾಲಘಟ್ಟಡು ಪೂರ ದೇವಸ್ಥಾನ ಜೀರ್ಣೋದ್ಧಾರ ಬ್ರಹ್ಮಕಲಶೋತ್ಸವ ನಮ್ಮ ಸಮಾಜಡು ಬಾರಿ ಮಲ್ಲ ಮಟ್ಟಡು ನಮ್ಮ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಆ ಒಂದುಂಡು ನೆಕ್ ಮೂಲ ಕಾರಣ ಎಂಜಿನ ಅಂದ್ಬಂಡ ನಮ್ಮ ದೈವ ದೇವರನ್ನದ ಮೆತ್ತಿದೀತಿನ ಶ್ರದ್ಧೆ ನಂಬಿಕೆ. ಈ ಶ್ರದ್ಧೆ ನಂಬಿಕೆ ಒರಿಯೊಡುನಂದ ನಮ್ಮ ಧಾರ್ಮಿಕವಾದಲ ಆಲೋಚನೆ ಮಲ್ಪಡಾಪಂಡು ಸಾಮಾಜಿಕವಾದಲ ಆಲೋಚನೆ ಮಲ್ಪಡಾಪಂಡು ಅತ್ತು ನೇನು ಎಂಚ ಮುಂದುವರಿಸೋಲಿ ನನ್ನದ ಕಾಲಘಟ್ಟೋಡು ಬಂದ್ಬಿಡಲಿಲ್ಲ ನಮ್ಮ ಆಲೋಚನೆ ಮಲ್ಪಡಾಪಂಡು. ಒಂಜಿ ಮೇಟ್ ನಮ್ಮ ದೇಶದ ಚಿಂತೆ, ಒಂಜಿ ಮೇಟ್ ನಮ್ಮ ದೈವ ದೇವರಿನ ಆರಾಧನೆ ಎಂಚ ಮಲ್ಪುನಿ ನೆತ್ತ ಬಗ್ಗೆ ಚಿಂತೆ. ಪ್ರಸಾದರ್ ಡಾಕ್ಟರ್ ಬಾರಿ ಶೋಕು ಐನ ವಿಸ್ತಾರವಾದ ಪಂಡೇರು ದೇಶದ ಬಗ್ಗೆ ಎಂಚ ಅಂದು ಮಲ್ಪೋಲಿಂದ ಯಾನೆ ಮಲ್ಲ ಉದಾಹರಣೆ ಕೊರ್ಬೋಜಿ. ಇನಿ ಕಾಶ್ಮೀರಡು ಆ ಘಟನೆ ನಡತಂಡೆ ನಮ್ಮ ಇನಿ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರಕ್ಕೆ ಸೇರುಂಡು ನಮ್ಮ ಈ ಜಾಗ. ಈ ಮಂಗಳೂರು ವಿಧಾನಸಭೆಟ್ ಇನಿ 40% ಅಲ್ಪಸಂಖ್ಯಾತರು ಉಲ್ಲೇರು, 30% ನಮ್ಮ ಹಿಂದುಲುಲ್ಲ. ನಂಗೆ ನಿಜವಾದ ಈ ಸಂಖ್ಯೆ ಇನಿಮುಟ್ಟ ಏರೆಗ್ಲ ಗೊತ್ತಿಜ್ಜಿ. ಕಾಶ್ಮೀರದ ಪರಿಸ್ಥಿತಿ ಎಂಚುಂಡ ಅವೇ ಸ್ಥಿತಿ ಇನಿ ಮಂಗಳೂರು ವಿಧಾನಸಭೆ ಉಂಡು, ವಿಧಾನಸಭಾ ಕ್ಷೇತ್ರ. ನಾನು ಎಲ್ಲಿಯ ಉದಾಹರಣೆ ಕೊರ್ಪೆ, ನಮ್ಮ ಕೋರ್ದಬ್ಬನ ನಮ್ಮ ಆಚರಣೆದೊಂದು ಬಾರಿ ಮಲ್ಲೊಂದು ನಮ್ಮ ಏತು ಜನ ಮೂಲಿನಿ ಅಂಗಡಿ ಬಂದು ಮಲ್ತದೆ ಈ ಕೋರ್ದಬ್ಬನ ಕ್ಷೇತ್ರಕ್ಕೂ ಬೈದ ನೇನು ನಮ್ಮ ಮಲ್ಲ ಮಟ್ಟದ ಆಲೋಚನೆ ಮಲ್ಪೊಂಡು ನಮ್ಮ ಮಕ್ಕಳು ಎಂಜಿನ ಬಂಡ ಯಾನಿ ಬದುಕೋಡು ಬಂದ್ಬಿಡ ದೃಷ್ಟಿಡು ಪೂರ ಇಲ್ಲಡೆಲ್ಲ ಬೋದು ಕಾಕಾಜಿ ಕೊಡ್ತಾ ನಮ್ಮ ನಿಕ್ಕಲು ಬರೋಡು ಬಂಡದು ಏತು ಜನ ಇನಿ ಅಕ್ಲ ನೇನು ವಹಿವಾಟನ್ನು ಪೂರ ಬುಡ್ದು ಈ ಕ್ಷೇತ್ರಕ್ಕೆ ಬೈದೇರು ಆಯನ ಇಲ್ಲಲ್ಲಿ ಎಂಚಿನ ಎಡ್ಡೆಡ್ಡೆ ಪ್ರೋಗ್ರಾಮ್ ಉಂಟು ಐನು ಬುಡ್ದು ಇನಿ ಬೈದೆ ನೇನು ನಮ್ಮ ಆಲೋಚನೆ ಮಲ್ಪಡಬಂಡು ಅಡ್ಡಾರ್ದೊಂಜಿ ಘಟನೆ ಬಂಡೇರು ಯಾನು ತೂಯಿನ ಮಟ್ಟದ ಅಭೂತಪೂರ್ವ ಒಂಜಿ ನರಮಾನಿಯಾಗ ಹಾಕಲು ಫೋನ್ ಮಲ್ತಿಜೇರು ಒರಿಯಾನ ಬಲ್ಲಂದು ಮಂತಿಜೇರು ಖಾಲಿ ಹಾಕಲ ಒಂಜಿ ಸಂದೇಶ ದಾನೆಂದು ಬಂಡ ಮಾತಿರ್ಲ ಅಂಗಡಿನ ಬಂದ್ ಮಲ್ತದೆ ಅಡ್ಡಿಯಾರ್ಗೆ ಬಲೆಂದು ಆ ಅಡ್ಡಿಯಾರ್ಗೆ ಬರಂದನೇ ಎಲ್ಲ ಅಂಗಡಿನ ಬಂದ್ ಮಲ್ತದೆ ಆಯನ ಇಲ್ಲಲ್ಲಿ ಗುಲ್ದೆ ಆಯ್ ಬೇರೆ ಮಲ್ತಿಜೆ ಏರ್ಲ ಮಲ್ತಿಜೆ ಹಾಕಲ್ನ ಸಭೆ ಮುಗಿನ ಮಟ್ಟ ಯಾನು ಇಡೀ ಕ್ಷೇತ್ರಡೆ ತೂಂದಿತ್ತೆ ಪೋಂತೇನೆ ಇಂಚಿನ ಆತಂಡೆ ದಾನೆಂದು ಒಂಜಿ ನರಮಾನಿ ಹಾಕಲು ಅಂಗಡಿನ ಓಪನ್ ಮಲ್ತು ಕುಲ್ಲೀಜೇರು ನಮ್ಮ ಇನಿ ಆಕ್ಲೇನು ದೂರದು ದಾಲ ಪ್ರಯೋಜನ ಇಜ್ಜಿ ನಮ್ಮ ಸಮಾಜನು ನಮ್ಮ ಸಮಾಜದ ರಕ್ಷಣೆಗೆ ಬಡದು ನಮ್ಮ ಒಗ್ಗಟ್ಟಾಪನ ಭಾರಿ ಮಲ್ಲ ಒಂಜಿ ಅಂಶ ನಮ್ಮ ಎದುರು ಇಂಡು ನಮ್ಮ ಸೂಕ್ಷ್ಮವಾದ ಆಲೋಚನೆ ಮಲ್ಪುಂಡು ನಮ್ಮ ಇನ್ನಿಲ್ಲ ಯಾನೆ ತೂಯಿನ ಒಂಜಿ ಬ್ರಹ್ಮಕಲಶೋತ್ಸವ ನೀ ಬಾರಿ ಪೊರ್ಲುದ ದಾನೆಂದು ಬಂಡ ಮೂಲ ಯಜಮಾನಿಯರಿಂದ ಬಂಡ ಈ ನೆಟ್ ಕೋರ್ದಬ್ಬುಲೆಕನೆ ತೋಜುಂಡು ಏರ್ಲ ನೆಟ್ ಅಧ್ಯಕ್ಷ ಅವಡು ಅತ್ತಂಡ ಈ ಜೀರ್ಣೋದ್ಧಾರ ಮಲ್ತನ ಅವಡು ಏರ್ಲ ಅವಡು ಗತ್ ಸ್ಟೈಲ್ ಇಡ ಆಮೇಗೆ ತಿರುಗುನ ಪತ್ತನೇನು ಪೂರ ದಾಲ ತೂತು ಜನ ಇಜಿಂದ ವಾ ಬ್ರಹ್ಮಕಲಶೋತ್ಸವ ಪೊಂಡಲ್ಲ ಅಲ್ತ ದೈವರ್ದು ಮಲ್ಲ ಅಬ್ಬರ ಆ ಜೀರ್ಣೋದ್ಧಾರ ಬೇಲಿಡ ಅತ್ತನ ಬ್ರಹ್ಮಕಲಶೋತ್ಸವ ಏರುಪುರ ಅಕ್ಲನೇ ಅಬ್ಬರ ತೋಜುನಿ ಅತ್ತಂದೆ ದೈವದ ಅಬ್ಬರ ಇನಿಮುಟ್ಟ ತೋಜಿಜಿ ಐಕೆ ಮೂಲ ಕಾರಣ ಈ ಮೂಲ ಪ್ರತಿ ವಿರುದ್ಧమైన ನೇನು ಇನಿ ಕೋರ್ದಬ್ಬುನ ಈ ಒಂಜಿ ಜಾಗೆಡು ತೂಂದುಲ್ಲೆ ಅಂಚದು ಬಾರಿ ಶಕ್ತಿದ ಕೋರ್ದಬ್ಬುನ ಈ ಒಂಜಿ ದೈವಸ್ಥಾನ ಊರುಗು ಎಡ್ಡೆ ಮಲ್ಪಾಡೆ ಯಾನೆ ಹಿಂಗೆ ಬಾರಿ ಬೇಜಾರು ಇನಿ ಒಂಜಿ ಬೈಯಾಗ ಪ್ರತಿಭಟನೆ ಇದ ನಮ್ಮ ಕೋಡೆ ಸೈತನಗಳ ಬಗ್ಗೆ ಒಂಜಿ ಶ್ರದ್ಧಾಂಜಲಿ ಎಲ್ಲ ಪ್ರತಿಭಟನೆ ಎಲ್ಲ ಯಾನ್ ಎಂಗ್ಲ ಊರ್ದವ್ರಿಯಾಗ ಫೋನ್ ಮಲ್ಪನಾಗ ಆಯ್ ಬಂಡಿ ಎಂಗ್ಲಿಗೆ ಇನಿ ಬೈಯಾಗ ದೈವಸ್ಥಾನೋಡು ಜಾತ್ರೆ ಐತ ಶ್ರಮದಾನ ಮಲ್ಪರೆ ಉಂಟೊಂದು ಯಾನ್ ಬಂಡೆ ಇನ್ನು ಕಾಶ್ಮೀರೋಡು ನಮ್ಮ ನಡತನ ಘಟನೆ ನಮ್ಮ ಊರುಡೆ ಆತುಂಡ ನಮ್ಮ ಈಗ ಆ ರೀತಿದ ಸ್ಪಂದನೆ ಕೊಡ್ತುವ ನಮ್ಮ ಶ್ರಮದಾನ ಎಲ್ಲೆಂಡಲ ಮಲ್ಪೋಲಿ ಆ ಏರ ಅಲ್ಪ ಜೀವ ಕಳೆಯೋನಿಯರ ಅಕ್ಲೆಗ ಒಂಜಿ ಶ್ರದ್ಧಾಂಜಲಿ ಕೊರ್ಪುನಂಜಿನ ನಮ್ಮ ಆದ್ಯ ಕರ್ತವ್ಯ ಎಲ್ಲದನಿಗೆ ಒಂದೇ ಘಟನೆ ನಮ್ಮ ಊರುಗಳ ನಡಪೆರೆ ಬಲ್ಲಿಂದ ನಮ್ಮ ಪನ್ಪುಲೆಗೆಜ್ಜಿ ದೇಶದ ಪರಿಸ್ಥಿತಿ ಓಡಿ ಎತ್ತುನುಂದಿಜ್ಜಿ ಇನ್ನು ಕಾಶ್ಮೀರೋಡ ಆಂಡಿಂದ ನಮ್ಮ ಮೂಲ ಮನಿ ಬಂದಗುಲ್ಲಿ ಅಂಡ ಎಲ್ಲ ಒಂದೇ ಘಟನೆ ನಮ್ಮ ಊರುಗಳ ಬರ್ರೆ ದಿಂಜ ಪೊರ್ತುಜಿ ಅಂಚಾದೆ ನಮ್ಮ ಮಾತೆರ್ಲ ಆ ದೈವ ದೇವರೇನೆ ಎಂಚ ನಮ್ಮನ ಆ ಶ್ರದ್ಧೆದ ಮಿತ್ತು ನಮ್ಮ ಪೋಯಿ ಅಂಚನೆ ಪ್ರತಿಯೊರಿಯಲ್ಲ ಒವ್ವೆ ಒಂಜಿ ಘಟನೆ ಹೊಡಿತೆ ಮುರಣೆ ಬಪ್ಪನಾಡ್ ತೇರು ಮಗರುಂಡೆ
ಐಟ್ ಬಾರಿ ಜಿಜ್ಞಾಸೆ ಬರ್ತೇನೆ ಅವು ದೋಷ ಅಂದು ದೋಷ ಅಂದೆ ನಿಜವಾದ ಆ ತೇರು ಮಗನಾಗ ಒಂಜಿನ ಅರಮನೆಯಾಗ ದಾಲ ಆತಜಿ ನಮ್ಮ ಐನ್ ಏರ್ಲ ಬಂತಜ ದಾನೆಂದು ಬಂಡ ಆ ದೇವರನ ಆಶೀರ್ವಾದ ನಂಗೆ ಇತ್ತು ನಡೆದವರ ಅವ್ರು ಏರ್ಲ ಒಂಜಿ ದಾಲ ಅವಗಡ ಅಂದೆ ಬಾರಿ ನೆಟ್ಟು ಮಾತಿರ್ಲ ಒಂಜಿ ಇಂದು ಆತೇರು ಅಂಚಾದ ಆ ದೈವದೇವರನ ಅನುಗ್ರಹ ನಂಗೆ ಏಪಲಪ್ಪುಂಡು ನಮ್ಮ ಮಾತಿರ್ಲ ಒಂಜಪ್ಪೆ ಜೋಕುಲೆಕ್ಕ ಆ ದೈವದೇವರನ್ನ ಆರಾಧನೆ ಮಲ್ತೊಂದು ಬರ್ಕ ನಮ್ಮ ದಕ್ಷಿಣ ಕನ್ನಡೋಡು ನಮ್ಮ ಮಾತ ಜಾತಿ ಮತ ಭೇದ ಬಿಡ್ದು ನಮ್ಮ ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಬದುಕಂದ ಪನೊಂದು ಎನ್ನರಡ್ಡು ಪಾತ್ರವನ್ನು ಮುಕ್ತಾಯ ಮಲ್ಪುವೆ. ಜೈ ಹಿಂದ್, ಜೈ ಶ್ರೀರಾಮ್. ಈ ಪ್ರಸಾದ ಒಂದು ಪೂರ್ಣ ಉದ್ದೇಶ ಮಾತಾಡಲು ಸೇರಿದರು ಅಂಚದು ಪನಗ ಇತ್ತು ಒಂತೆ ಜನ ಪಿದ ಉಪ್ಪೇರು ಅಕಲ ಭಾಷೆ ನಾಡ ಅಂದು ಮೇಕಲ ಮೊಬೈಲ್ ಫೋನ್ ಮತ್ತು ಉಪ್ಪೇರುತ್ತೆ ಭಾಷೆ ಮುಗಿನಟ್ಟೆ ಮಾತ್ರ ಎಂಕುಲು ವೇದಿಕೆ ಎಡುಪುವ ಐದು ವೇದಿಕೆ ಎಡುಪ ಅಪ್ಪ ನಿಕ್ಕಲ ಕೆಲಸ ಮತ್ತು ಹೋಲಿ ಪಣದು ಒಂಜಿ ಇಂದು ಕ್ರಮವು ದುಮ್ದ ಹಿರಿಯಕ್ಕಲೊಂದು ಪಾತ್ರ ಹೆಚ್ಚ ಪಾತ್ರಜಿ ಹಿರಿಯಕ್ಕಲೊಂದು ಪಾತ್ರ ಪಂತರು ಹೇಳುವುದು ಭಾಳಷ್ಟಿದೆ ಆದರೆ ಕೇಳುವವರಾರು ಈ ಜಗತ್ತಿನಲ್ಲಿ ಆದರೂ ಹೇಳುವುದು ಭಾಳಷ್ಟಿದೆ ಹೇಳುತ್ತೇನೆ ಕೇಳಿ ನಮ್ಮೆಲ್ಲರ ಬದುಕು ಬಂಗಾರವಾಗಲಿ ಎಂದು ಹಾರೈಸ್ತಾ ನನ್ನೆರಡು ಮಾತನ್ನು ನಿಲ್ಲಿಸ್ತೇನೆ. ಜೈ ಜಗತ್. ನಾಗಬ್ರಹ್ಮ ಸನ್ನಿಧಿ ಕೋರ್ದಪ್ಪು ದೇವಸ್ಥಾನ ಕುಂಬಳೇಲು ನೆತ್ತ 75 ವರ್ಷದ ಒಂದು ಕಾರ್ಯಕ್ರಮ 75 ವರ್ಷಡು ದೇವಸ್ಥಾನನು ಬಾರಿ ಬಂಗೋಡು ದುಂಬುದಕ್ಕಲು ಮಾತ ಮಲ್ತದೆ ಇದು ಮಲ್ತದೆ ಇತ್ತದ ಜವಣರಿಗೆ ಆ ದೇವಸ್ಥಾನ ತೂನಾಗ ಅವು ನಮ್ಮ ಅಲ್ತ ಒಂಜಿ ದೇವಸ್ಥಾನ ತುಯ್ಯ ಅವು ಆತ ಒಂಜಿ ಎಡ್ಡೆಜ್ಜಿ ಮುಲ್ತ ಒಂಜಿ ದೇವಸ್ಥಾನ ತುಯ್ಯ ಆತ ಒಂಜಿ ಒಂದು ಅವು ಲಾಯ್ಕಜ್ಜಿ ಆಂಡ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಒಂಜಿ ಕ್ರಮತವಾಯಿನ ಒಂಜಿ ದೇವಸ್ಥಾನ ಸಮಾಧ ಕಟ್ಟೋಡು ಅನ್ಪಿನ ಟಾರ್ನಾಥ್ ಕೊಟ್ಟಾರಿ, ಭರತ್ ಕುಂಬ್ಡೇಲಿ, ಉಮೇಶ್ ಬರ್ಕೆ, ಉಮೇಶ್ ಅನ್ನಿ ಮೊಗಲ ಮಾತ ಮೊಗಲ ದೇವಸ್ಥಾನ ಏನ ಬಾವ್ಯಾರಿ ಪ್ರಕಾಶ್ ಚಂದ್ರ ರೈ ಅಂಚ ಈ ದೇವಸ್ಥಾನವನ್ನು ಕಟ್ಟರೆ ಮಾತನ್ನ ಸಹಕಾರೋಡು ಕಟ್ಟಿದೀನಿ ಒರಿಯನ್ನ ಕಾಸು ಹಿಡ್ದಲ್ಲ ಕಟ್ಟಿದೀನಿ ಅತ್ತೆ 10 ಜನ ಪ್ರತಿ ಇಲ್ಲಲ್ಲ 500 ರೂಪಾಯಿ ಕೊರ್ದು ವಾರಗೂ 1 ವರ್ಷಗೂ 25,000 ಕೊರ್ದು ಕಟ್ಟಿದ್ದೀರಿ ಅಂಚಾದ ಈ ದೇವಸ್ಥಾನ ಪೊರ್ಲಾತಂದು ಮೂಲ ಸಾಲು ಪಾರ್ದು ವೇದಿಕೆ ಕೊಲ್ಲುನ ಯಾನ್ಲ ವೇದಿಕೆ ಕೊಲ್ಲುಜಿ ಮಗಳು ಈ ಉಮೇಶನ್ನ ಒತ್ತಾಯ ಬತ್ತು ವೇದಿಕೆ ನಂಗೆ ಇನ್ನು ಅಗತ್ಯ ಅತ್ತೆ ಧಾರ್ಮಿಕ ಕಲ್ಲಡ್ಕ ಪ್ರಭಾಕರ ಭಟ್ರು ಅನ್ಲೆಕ್ಕ ಧಾರ್ಮಿಕತೆ ನಮ್ಮ ಐನಾತ್ ತೊಡಗೋಡು ಪೊಂಜವು ಅಂಜವು ಜೋಕುಲು ಮಾತ ಧಾರ್ಮಿಕವಾಗಿ ನಂಗೆ ಪುರ್ಸೊತ್ತಜ್ಜಿ ಒರೇ ಡ್ರೈವರ್ ಅದು ಪೋಯಡ 15 ದಿನದ ಪಕ್ಕ ಬರ್ಪಿ ಒರಿ ಗೌರ್ಮೆಂಟ್ ಕೆಲಸ ರಜಾ ಅನ್ಪರ ಹಾಪುಜಿ ಧಾರ್ಮಿಕ ಏರಿಯಾಗೆ ಇಂದು ಬಂಪಿನ ಧಾರ್ಮಿಕ ಖಾಲಿ ನಮ್ಮ ವೇದಿಕೆ ಆದ ಪರಬಲ್ಲಿ ಇಂಚಿನ ಧಾರ್ಮಿಕ ನಮ್ಮ ತೂಪಾದ ಮಲ್ತದ ತೂಪ ಆವಡು ಏರ್ನ ಕಾಸಲ ಆವಡು ಆ ಕಾಸನ್ನು ಪೊರ್ಲು ಅಚ್ಚಿಕಟ್ಟಿಡು ಖರ್ಚು ಮಲ್ಪೋಡು ಎಂಗಲ ದೇವಸ್ಥಾನ ಮಾತೆಲ್ಲ ತೂಯಿನಾಕಲು ಮಾಡ್ಬೇಕು ಕೊಂಚ 3 ಕೋಟಿ ರೂಪಾಯಿ ಅಂಡೆಲ್ಲ ಬೋಡ ಒಂದು ದಯಬಂಡ ವಾಸ್ತು ತೂಯಿನಾಕಿ ಒಂದು ಕಂಸ ಅನ್ಕೊರೋಡು ಬೇಲೆ ಮಲ್ಪಾಯನ ಕಂಸ ಅನ್ಕೊರೋಡು ಕಂಸ ಎಂಕಲಕ್ಕೆ ಸಹ 1 ಕೋಟಿ ರೂಪಾಯಿದ ಉಲಾಯಿ ದೇವಸ್ಥಾನ ಆತಂದು ಬಂಡ ಊರ್ದಾಕಲ ಶ್ರಮ ಬಂಡ ಹೆಂಚಿನ ಗಂಟ ರಾತ್ರಿ 6 ಗಂಟೆ ಹಿಡ್ದು ರಾತ್ರಿ 15 ಗಂಟೆ ಮುಟ್ಟ ಖಾಲಿ ಚಾಗು ಬೋಳೋದು 25 ಹಿಡ್ದು 30-40 ಜವಣೇರಿ ರಾತ್ರಿ ಬಗೆಲ್ಲ ಸಂಬಂಧಿಗಳು ಮಾತ್ರ ತೂದುಪರ ಬರೀ ತರೇಡ್ತಾರೆ ಒಂಜಿ ಅಗಾರ ಕಟ್ಟಿದ್ದೀರಿ ಆ ಅಗಾರ ಇನ್ನು ಕಟ್ಟುಂಡ ಒಂಜಿ 10 ಲಕ್ಷ ರೂಪಾಯಿ ಬೋಡವು ಉಮೇಶನ್ನ ಕಲ್ಲುಂಡು ಏರ್ನೆಲ್ಲ ಕಂಪಿದ ಸಿಮೆಂಟ್ಲುಂಡು ಜವಣೇರಿ ಬೆಣಿಯರ್ಲ ಒಳ್ಳೆಯದು ಒಂದು ಎಂಕಲ್ಲ ಅಂದೇ ತತ್ತು ಒಂದು ಈ ದೈವರಾಜ ಕೋರ್ದಪ್ಪಣ ಶಕ್ತಿದಾದ ಬಂಡ ಕುಂಬಳೇಲಿ ಕಡೆ ಸಾನ ಕೋಡಿಕೊಂಡ ನೋಡ್ದು ಕುಂಬಳೇಲಿ ಇರ್ದು ಬಕ್ಕ ಸಾನಜ್ಜಿ ಕೋರ್ದಪ್ಪನ ಸಾನಜ್ಜಿ ಕುಂಬಳೇಲಿ ಇರ್ದು ಬಕ್ಕ ಒಲ್ಲ ಅಂಚಾದ ಈ ಸಾನ ಬರಿಯರ್ ಬಂಡ ನಂತರ ಶಿವಪ್ಪ ನಂತರ ರತ್ತಾರೆ ಎಂಕಲ ಮುಲ್ತ ಪೊದ್ದಿ ದಯ ಬಂಡ ನೆತ್ತ ಚಾಕರಿ ಮಲ್ಪಣ ನೆಗೆ ಜಾಗ ಕೊಡ್ತೀನಾರನ್ನ ಮಗನ ಮೇರ ಮೆಗದಿನಾರಿಗೆ ಆತೀನಿ ಅಂಚ ಮೇರೆಗೆ ಭಾರಿ ಇಷ್ಟ ಎಂಕಲ ಇಂಚೋ ಪರಿಚಯ ದಯ ಬಂಡ ಒಂಜಿ 7-3 ವರ್ಷದಂಚಿ 6 ಎಂಗ್ಲು ಓಲು ಬೋಂಡಲ ಪುಗಾರ್ ಬೇರೆ ಎಂಗ್ ಪುಗಾರ್ ನಂಚಿನ ಜನ ಎಂಗುಲ ಆಗ್ತದೆ ದಯಮಾಡಿ ಎಂಗುಲು ಸಾಮಾನ್ಯ ಕೃಷಿಕೇರಿ ಎಲ್ಲೇ ಎಂಕಲ ಒಂದು ವ್ಯಾಪ್ತಿದ ಜನ ಜವಣರನ್ನ ಒಟ್ಟಿಗೆ ಆನುಲ್ಲ ನನ್ನ ಜಾತಿ ಮತ ಧರ್ಮ ಮಲ್ತನ ಹಿಂದೂ ಧರ್ಮ ಒರಿಯರ ಸಾಧ್ಯಜ್ಜಿ ಹಿಂದೂ ಧರ್ಮ ಒರಿಯೋಡನ ಅಂಡ ಒಂದೇ ಕೂಡುಗಟ್ಟಡು ನಮ್ಮ ಆಯ್ನಾಥ ಪ್ರಯತ್ನ ಮಲ್ಪೋಡು ಮಾತೆಲ್ಲ ಒಂಜಾದ ಮಲ್ತನ ನಂಚಿನ ದೇವಸ್ಥಾನ ಹತ್ತು ನೆರೆದು ಮಲ್ಲ ದೇವಸ್ಥಾನವನ್ನು ಕಟ್ಟೊಲ್ಲಿ ದಯಮಾಡಿ ಸಾಕತ್ತು ಜನಕ್ಕೆಲ್ಲ ಸದ್ಯ ಇತ್ತಿಂದ ಜನಕ್ಕಳು ಒಟ್ಟಿಗೆ ಒಳ್ಳೆಯದ ಕಾಸದಾಕಲು ಏತೋ ಜನ ಎಂಗಳ ಅಜಿತ್ ಚೌಟರ್ಲ ಗಂದ ರಡ್ ಕಾಯಿ ಬರ್ತದೆ ಕೇಂದ್ರ ನೇ ಎನ್ನ 2 ಲಕ್ಷ ಬತ್ತನ್ಲೆ ನೇ ಎನ್ನ 1 ಲಕ್ಷ ಬತ್ತನ್ಲೆ ಬಂದು ಕೊಲ್ಪನೆ ಆಗಲಿ ಅವೇನು ಮಲ್ಪಾವನಾಕಲು ಏರು ಎಂದು ಆಯ್ತಾ ಬೆರಿಯೇ ಬೋದು ಅವೇನು ಕರೆಕ್ಟ್ ಆದು ಅವೇನು ಮಲ್ತದ್ದು ಒರಿ ತಿನ್ನಂದು ಲೆಕ್ಕ ಒಂಜಿ ಪೈಸನ್ನು ಖರ್ಚು ಅನ್ಲಕ್ಕ ದೇವಸ್ಥಾನಕ್ಕೆ ಖರ್ಚು ಮಲ್ಪಣೆ ಅವು ಒಂಜಿ ದೇವಸ್ಥಾನ ಕಟ್ಟ ಅಂಚ ಎಂಗಳು ಕುಂಬಳೇಲಿ ಎಂಗಲ್ನ ಒಂಜಿ ನೂತಾಯವ ಇಲ್ಲುಂಡು ಬಜಿ 5 ಸೆನ್ಸ್ದ ಬಡವೇರು ಹೆಚ್ಚು ಒಪ್ಪುಣ ಶ್ರೀಮಂತರು ಏರ್ಲಜ್ಜೇರಿ ಪೂರ ಬಡವೇರು
అయితే ಇದೇಟಿ ನಾನು ಇಲ್ಲೇ ಕೃಷಿಕೆ ಆದಾಯ ಅಕಲನ ಒಟ್ಟಿಗೆ ಉಳ್ಳೆ ಮಾತ ಜಾತಕು ಸೇರಿದ ಈ ಕಟ್ನಂಚಿನ ದೇವಸ್ಥಾನ ಮಾತೆರೆಗಳ ಅಧಿಕಾರತ್ತಿನ ದೇವಸ್ಥಾನ ಭಾಸ್ಕರ್ ಚೌಟೆಗೆ ದೇವಸ್ಥಾನ ಸಂಸಾರ ಒಂಜಕ್ಕೆ ಅಧಿಕಾರತ್ತೆ ಮಾತೆರೆಗಳ ಈ ದೇವಸ್ಥಾನದ ಅಧಿಕಾರ ಉಂಡು ಏರೆಗೆ ಎಲ್ಲ ಎಂಕುಲು ಮೂಲು ಕುಲ್ಲು ನಾಕುಲು ಏರ್ಲಜ್ಜೇರಿ ಪ್ರತಿ ಒರಿಲ ಪೋಪಿನಿ ದೇವಸ್ಥಾನ ಅವಲೇ ಒರಿ ಉಂಡು ಸಾವಿರಾರು ವರ್ಷೋಗು ಆ ಒರಿನಾಗ ಒರಿ ಬರ್ಪೆ ನನ್ನೊರಿ ಪುಟ್ಟು ಅಂಚೆ ಆ ದೇವಸ್ಥಾನ ಎಂಗಲ್ ದೇವಸ್ಥಾನ ಗೊತ್ತು ಎಂಗಲ್ನ ಜನಕಲ್ನ ಸಂಘಟನೆ ಬೋಡದ ದೇವಸ್ಥಾನ ಬಬ್ಬುಗು ವರ್ಮಣುತ್ತ ಚಿಲ್ಲರೆ ಕುಡ್ಲಾಡ ದಕ್ಷಿಣ ಕನ್ನಡ ದೇವಸ್ಥಾನ ಉಂಟು ವರ್ಮಣುತ್ತ ಅವಲ್ಲ ಆಕಲು ನೀರು ತೀದು ಕೈ ಮುಗ್ಬೇರಿ ಕುಂಬಡೆಯಲ್ಲದೆ ಬರ್ತದೆ ಬಬ್ಬುಗು ಈತ ಮಲ್ಲ ದೇವಸ್ಥಾನ ಆವಡೊಂದಿಜ್ಜಿ ಈ ದೇವಸ್ಥಾನದ ಪೊರ್ಲು ತೂದಾಂಡಲ ಎಂಗಲ ಅಕ್ಕನಕಲು ಮಾತ ಬರ್ತದೆ ಆರಾಮೋಡು ಕೊಲ್ದು ಇನ್ನೀಗ ಐನದ ಇಂಥ ಕಾರ್ಯಕ್ರಮವನ್ನು ಭಾರಿ ಪೊರ್ಲು ಮಲ್ತೇವೆ ಏರೆಗೆಲ್ಲ ಸಾಲು ಪಾರ್ದು ಸ್ಟೇಜ್ ಬೋರ್ಡು ವೇದಿಕೆ ಬೋರ್ಡು 10 ಜನ ಎದುರು ನಲಿಪೋಡು ಅಂಚಿನ ಒಂಜಿ ಸಮಸ್ಯೆ ಎಂಗಲ ಕುಂಬಡೆಯಲ್ಲಿಜ್ಜಿ ಮಾತೆರೆಗಳ ದೇವಸ್ಥಾನಗೂ ಆ ತನಿಮಾನಿಗ ಕೋರ್ದಪ್ಪು ಬೊಕ್ಕ ಚಾಮುಂಡಿ ಗುಲಿಗೆ ಪಂಜುರ್ಲಿ ಅಂಚನೆಂಗಲ ಹೈಯೆಸ್ಟ್ ಬಂಡ ನಾಗದೇವರಿನ ಅವಳು ಪ್ರತಿಷ್ಠೆ ಮಲ್ತಿ ಬೊಕ್ಕ ಈ ಊರು ಮಸ್ತ್ ಎಡ್ಡೆ ಆತನು ದಯಮಾಡ ಒಂಜಿ ಭಾರಿ ಕಾರ್ಣಿಕದ ನಾಗದೇವರು ಆ ದೇವಸ್ಥಾನ ಆವರಣಂಡಲ ನಾಗದೇವರನ ಒಂಜಿ ನಾಗಬ್ರಹ್ಮಣ ಒಂಜಿ ಸಾಕಾರ ಉಂಡು ಪ್ರತಿ ವರಿಯಾಗಲ ಐತೆ ಪುಣ್ಯದ ಬಲ ಉಂಟು ದಯಮಂಗಲ ಒಂಜಿ ಭೂಮಿಲಿ ರಡ್ಡು ಉಂಡು ದೇವಸ್ಥಾನದ ಭೂಮಿಲಿ ದೇವಸ್ಥಾನ ಮಲ್ತೇರಿ ಏನ ಭಾವನಕಲು ಅವೇ ಭೂಮಿ ಉಂದಿಲ್ಲ ಅಂದ್ರೆ ಫಸ್ಟ್ ಅಡಿಗೆ ನಾಗಲೇ ತೋಜಂದೆಪ್ಪುಡು ದೇವಸ್ಥಾನದ ಭೂಮಿಲಿ ರಡ್ಡಿನಾಗೆ ಎಂದು ಅಂದ್ರೆ ನಾಗನ ಮಾತಾಡಿಗಳ ಮೂಲ ಉಪಾದ್ರತ್ತಿನ ಐನ್ ಸೆನ್ಸ್ ದಾಖಲೆ ಉಪಾದ್ರತ್ತಿನ ಬಡದೇನು ಮಲ್ತೀನಿ ಎಂಕುಲು ದುಡ್ಡದ ಅಂಕಾರಡು ಮಲ್ತೀನಿ ಅತ್ತೇನೆ ಅವು ಮಾತಾ ಕುಂಬಡಿಯಲ್ಲಿ ಐನೇನು ಸೆನ್ಸ್ ದಾಡೆ ಉಚ್ಚು ತಿರ್ಗೊಂದೇ ಇತ್ತು 5 ಬೊಕ್ಕ ಕೈದಾಂಡು ಮಾತ್ರೆಗಳು ಎಡ್ಡೆ ಅಂದು ಪ್ರತಿ ಬರಿ ಇಲ್ಲದೆ ತಿಂಗಳು ಗೊರ ಪೇರು ಮೈಪುಣು ಪೂರ ಹಾಕಲ ಇಲ್ಲದ ಹಾಕಲು ಮೈಪುಣು ಎಂಕುಲು ದಾಲ ಖರ್ಚು ಮಾಡ್ಬೋದು ಬಟ್ರೆಗೆ ಅವು ಹಾಕಲೇ ಇಲ್ಲದಾಕಲ 500 ರೂಪಾಯಿ ಗೊರ್ಪೇರು ಅಂಚ ಮಲ್ಪದ ಅಂಚ ಕಟ್ಟಿದ ದೇವಸ್ಥಾನ ನನಲ ದುಂಬುಗುಲ ಮಾತ ಸಮಾಜದ ಒಂಜಾದು ಓಲು ಒಲ್ಪಲ ಸಾಕಾರ ತಂದ ನೆಕ್ ಮಾತ ಸಾಕಾರ ಮಲ್ಪಲೆ ದುಂಬುಗುಲ ನಿಖಲ್ನ ಸಾಕಾರ ಎಂಕುಲು ನಮ್ಮೊಂದುಲ್ಲ ದಯಬಂಡ ಈ ದೇವಸ್ಥಾನ ಕಟ್ಟಂಡೆ ಅವಂದು ಉನ್ನೆ ನಡಪವನ ಎಂಚ ಅನ್ಪಿನ ಭಾವನೆ ಬೋಡು ನೆಕ್ ನಿಖಲ್ನ ಮಾತೇನಲ ಊರ್ದಾಕಲ್ನ ಸಾಕಾರ ಉಂಡು ನಿಖಲ್ ಮಲ್ಪುವಾರು ಎಂಕಲೇನ ಬೇಲೆಗೆ ನಿಖಲ್ನ ಮೆಚ್ಚಿಗೆ ತಂಡ ಮಾತೆರ್ಲ ಬಬ್ಬು ನಿಖಲಿಗೆ ಎಡ್ಡೆ ಮಲ್ಪಾಡು ಕೋರ್ದಪ್ಪು ದೇವಸ್ಥಾನ ಕುಂಬಡೆಯಲ್ಲಿ ಬಂಡದು ಹತ್ತು ನಿಖಲ ಕೋರ್ದಪ್ಪು ನಿಖಲಿನ ಮಾತೆರ್ಲೆಲ್ಲ ಎಡ್ಡೆ ಮಲ್ಪುವೆ ಕರಿಗಂಡ ದುಡ್ಡು ಕೊರೆ ಬದುಕು ಕೊರೆ ಭೂಮಿ ಕೊರೆ ಅವು ಆಡಜ್ಜಿ ಆಡ ಒಂಜಿ ಪೊಟ್ಟು ಇರ ಗಂಧ ಮಾತ್ರ ಅಪ್ಪುಣು ಪೆಲತೈರೆಗೆ ಮುಟ್ಟಾದ ನಾನು ನುಂಗೆಲ್ಲ ಗಂಧ ಅವೇನು ನಿಖಲು ಮುಟ್ಟಾದ ಮನಸ್ಸು ಎಡ್ಡೆ ಎಣ್ಣೆ ಅರ್ನಂಡ ನಿಖಲ ಮನಸ್ಸು ನರಮಾನಾಗಿ ಏರೆಗೆ ಮನಸ್ಸು ತಿರ ಉಂಡು ಆ ತೀರ ಒರಿ ಉಂಡು ಅಂಡ ಅವು ಕುಂಬಡೆ ಇಲ್ದ ಕೋರ್ದಪ್ಪುರ್ದು ಒರಿ ಉಂಡು ಕುಂಬಡೆ ಇಲ್ದ ಕೋರ್ದಪ್ಪು ಈತು ಒಗ್ಗಟ್ಟಿನ ಮಲ್ತಿನ ಅಂಚಿನ ಒಂಜಿ ಬೇಲೆನಿ ನಿಖಲು ಎಂಕಲ ಮನೆ ಗುತ್ತದಾಕಲು ಬಂದ ಆಡಂಬರ ಎಂಕ್ಲಿಗೆ ಮಾತೆರ ನಮ್ಮ ಒಂಜಾದ ಬದುಕುಗ ನಾನು ದುಂಬುಗಳ ಹೆಚ್ಚ ನಮ್ಮ ಸಾಕಾರ ಮಲ್ಪಲಿ. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಶ್ರೀಕೃಷ್ಣ ಪರಮಾತ್ಮನ ಪ್ರಾರ್ಥನೆ ಮಲ್ತಂದು ಸುರುಕಾದ ಸ್ಥಳದೇವರಾಯನ ನಾಗಬ್ರಹ್ಮ ಕೋರ್ದಬ್ಬು ದೇವರಿಗೆ ಪ್ರಾರ್ಥನೆ ಮಲ್ತಂದು ಇನಿ ಕೋರ್ದಬ್ಬು ದೇವಸ್ಥಾನದ ಪುನರ್ ಪ್ರತಿಷ್ಠಾ ಕಲಶಾಭಿಷೇಕದ ಸುಸಂದರ್ಭಡು ವೇದಿಕೆಡಿತನ ಮಾತಾ ಗೌರವಾನ್ವಿತ ಗಣ್ಯರೇ, ವೇದಿಕದ ಮುಂಭಾಗಡಿತಿನ ಮಾತಾ ಭಗವದ್ ಭಕ್ತರೇ, ಇನಿ ನಂಗೆ ಮಾತೆರೆಗಳ ಭಾರಿ ಒಂಜಿ ಸಂತೋಷದ ದಿನ. ದಯಬಂಡಾಗ 20 ತಾರೀಕು ಸ್ಟಾರ್ಟ್ ಆಯ್ನ ಹೊರಕಾಣಿಕೆ ಶೋಭಾಯಾತ್ರೆಯು ಭಾರಿ ವಿಜೃಂಭಣೆಡು ಭಾರಿ ಶಿಸ್ತುಬದ್ಧವಾದ ಭಾರಿ ಆತ ಎಂಕುಲು ನೆನೆತ್ತಿನಿಡ್ದಲ್ಲ ಜಾಸ್ತಿ ಆದ ಎಂಕಲಿಗೆ ಹೊರಕಾಣಿಕೆ ಇಡೆಗೆ ಬೈದು ಬತ್ತಿನ ಮಾತಾ ಸಮಸ್ತ ಭಕ್ತರಿಗೆ ಯಾನ ಕೃತಜ್ಞತೆ ಸಲ್ಲಿಸೋದು ಆಗಲೇ ಅಭಿನಂದನೆ ಸಲ್ಲಿಸೋದಿಲ್ಲ. ಇನಿ ಕೇವಲ ಕೆಲವೇ ತಿಂಗಳದು ಪಿರವು ಎಂಕುಲು ಶ್ರೀ ಕೋರ್ದಪ್ಪು ದೈವದ ಶಿಲಾಮಯದ ದೇವಸ್ಥಾನ ನಿರ್ಮಾಣ ಬಂದು ಸಂಕಲ್ಪ ಮಲ್ತಿತ್ತ ಪ್ರಾರಂಭ ಮಲ್ತಿನ ಈ ದೇವಸ್ಥಾನ ಇತ್ತೆ ಭಾರಿ ಕ್ಲಪ್ತ ಸಮಯಡ್ ಈತು ಸುಂದರವಾದ ಶಿಲಾಮಯದ ದೇವಸ್ಥಾನ ತೆರೆದಿರ್ತದೆ ಉಂತುದುಂಡು. ಈ ನಿರ್ಮಾಣದ ಕಾರ್ಯಡ್ ಸುಮಾರು ದಾನಿನಕಲು ಏತಾ ಮಸ್ತ್ ದಾನಿನಕಲು ಎಂಕ್ಲಿಗೆ ಸಹಕಾರ ಮಲ್ತೀರು. ಬೊಕ್ಕ ಇದುವೇ ಪರಿಸರದಕಲು ಸಾಧಾರಣ ಒಂಜಿ 200-300 ಈ ಕೂಲಿ ಕೆಲಸ ಮಲ್ಪನ ದಿನ ಕೂಲಿ ಮಲ್ಪನ ಕೆಲಸ ಈ ಪರಿಸರದಕಲು ಉಳ್ಳೇರು ಅಕಲು ವಾರಗೆ 500 ರೂಪಾಯಿ ಲೆಕ್ಕ ದೀದು ಎಂಕ್ಲಿಗೆ ಒಂಜಿ ಇಲ್ಲದಕ್ಕಲು 25,000 ಲೆಕ್ಕ ಕೊಡ್ದು ಸಾಧಾರಣ ಒಂಜಿ 35-40 ಲಕ್ಷ ರೂಪಾಯಿ ಸುರೂತ ಕಾಸನ ಎಂಕ್ಲೆ ಮಲ್ತು ಕೊಡ್ತೀರು. ಅಕಲಿಗೆ ಮಾತ್ರೆಗಳೇನು ಈ
ಈ ಸಂದರ್ಭಡು ಕೋರ್ದಬ್ಬ ದೇವಿಯರು ಅಕಲ ಪಿರಡು ಬಿರಿಸಾಯ ಉಪ್ಪಡು ಬಂದು ಯಾನ ಪ್ರಾರ್ಥನೆ ಮಾಡ್ತವಲ್ಲ ಬೊಕ್ಕ ಇದಕ್ಕೆ ಫೌಂಡೇಶನ್ ಪಾಡ್ನಿಡ್ದು ದಿಂಚಿ ಸಾಧಾರಣ ಒಂಜಿ 16 ಫೀಟ್ ಶಿಲಾಮಯ ಮಲ್ಪನಾಗ 16 ಫೀಟ್ ಗುಂಡಿ ಇತ್ತು ಇದಕ್ಕೆ ಸಾಧಾರಣ ಒಂಜಿ 20 ಲೋಡು ಬೋಲ್ಟ್ರಸ್ ಬೊಕ್ಕ ಅಂಚನೆ ಪೊಯ್ಯೆ ಅವು ಮೂಲ ರೋಡ್ ಇಜ್ಜಾಂಡು ಎಂಗುಲು ತಿರ್ತಿರ್ದು ಈ ಪರಿಸರದಕ್ಕಲು ಮಾತಿಲ್ಲ ಇಂದೇನು ಶ್ರಮದಾನ ಮುಖಾಂತರಡು ಮುಲ್ತ ಜವಣಿರು ಬೊಕ್ಕ ಮುಲ್ತ ಇಲ್ಲದ ಕೈತದಕ್ಕಲು ಶ್ರಮದಾನ ಮುಖಾಂತರ ಎಂಕ್ಲಿಗೆ ಆ ಫೌಂಡೇಶನ್ ಮಲ್ತು ಕೊಡ್ತೀರಿ ಬೊಕ್ಕ ಆ ಸ್ಟಾರ್ಟಿಂಗ್ ಇನಿಮುಟ್ಟನ ಶ್ರಮದಾನ ಮುಖಾಂತರ ರಾತ್ರಿ ಬಗ್ಗೆ ತೂವಂದೆ ಭಾರಿ ಆತು ಸೇವೆನ ಮಲ್ತೀರಿ ಅಕಲೆ ಮಾತಿಲ್ಲ ಕೋರ್ದಪ್ಪ ದೈವ ಆಕಲ ಬೆರಿಸಾಯದು ಉಪ್ಪಾಡು ಬಂದು ಯಾನ ಪ್ರಾರ್ಥನೆ ಮಲ್ತವಲ್ಲೇ ಬೊಕ್ಕ ಎಂಕ್ಲೆಗೆ ರಟ್ಟು ಮೂಜ್ಜಂತ ಪುದರ್ ಉಲ್ಲೇಖ ಮಲ್ಪಡಾಪುಂಡು ಇಂದೇತ ಒಂಜಿ ಉಮೇಶ್ ಶೆಟ್ಟಿ ಬರ್ಕೆ ಬಕ್ಕೊಂಜಿ ಭರತ್ ಕುಂಬ್ಡೇಲು ಬಕ್ಕೊಂಜಿ ತಾರಂದು ಕೊಟ್ಟಾರ್ಲು ಅವು ಭರತನ್ನೇ ಉಮೇಶ್ ಶೆಟ್ಟಿ ಬರ್ಕೆ ಆರು ಎಂಕ್ಲಿಗೆ ಶುರು ಸ್ಟಾರ್ಟಿಂಗ್ ನಿಂಚಲ್ಲ ಎಂಕ್ಲಿಗೆ ಮೂಲ ಜಾಗದ ಅವಕಾಶ ಎಂಕ್ಲಿಗೆ ಭಾರಿ ಇಂದಿತ್ತಂಡು ಎಂಕ್ಲಿಗೆ ಕಷ್ಟ ಇತ್ತಂಡು ಎಂಕ್ಲಿಗೆ ಈ ಮರತ್ತ ಕೆಲಸಕ್ಕೆ ಎಂಕ್ಲಿಗೆ ಅರ್ನ ಗೋಡನ್ ಸಾಧಾರಣ 10-20 ಸಾವಿರ ಸ್ಕ್ವೇರ್ ಫೀಟ್ದ ಗೋಡಂಡ್ ಅರ್ನ ಸ್ವಂತ ಗೋಡಂಡ್ ಎಂಕ್ಲಿಗೆ ಇಡೀ ಮರತ ಕೆಲಸನ ಅರ್ನ ಗೋಡಂಡೆ ಮಲ್ತೀರು ಬೊಕ್ಕ ಅರೆಗೆ ಆ ಗೋಡನ್ಗೆ ಬಾಡಿಗೆಗೆ ಜನ ಬತ್ತಿತ್ತಂಡು ತಿಂಗಳು ಸಾಧಾರಣ 2.5 ಲಕ್ಷದ ಆಣಲ ಎಂಕಲ್ನ ಕೆಲಸ ಆವಂದೆ ಯಾರು ಬಾಡಿಗೆ ಕೊಡ್ತಿದ್ದಾರೆ ಯಾರು ಒಂಜಿ ಆಜಿ ತಿಂಗಳು ಮುಟ್ಟಲ್ಲ ಅರ್ನ ಗೋಡಂಡೆ ಎಂಕ್ಲಿಗೆ ಈತ್ ಮಲ್ಲ ಈ ಕೋರ್ದಪ್ಪ ದೈವದ ಮರತ ಮುಚ್ಚಿಗೆ ಮಲ್ಪರೆ ಎಂಕ್ಲಿಗೆ ಸಾಕಾರ ಮಲ್ತಿನ ಉಮೇಶನ್ನೇ ಅರೆಗೆ ಬೊಕ್ಕ ಆರು ಒವ್ವೇ ಒಂಜಿ ಕೆಲಸಕ್ಕೆ ಒಂಜಿ ಪಂಡೆರಡಲ್ಲ ಒಂಜಿ ಸಭೆ ಸೇರ್ಸೋದು ಒಂಜಿ ಪಂಡೆರಡಲ್ಲ ಅವು ಪಿರಜಾರನ ಜನಕ್ಕುಲಿಜಿ ಯಾರಿಗೆ ಒಂಜಿ ಉತ್ತರ ಕೊರ್ಪುನ ಹಾಕುಲಿಜಾರು ಬೊಕ್ಕ ಅಂಚನೆ ಮುರಣಿ ಎಂಕ್ಲಿಗೆ ಲಾಸ್ಟ್ಗೆ ಎಂಕ್ಲಿಗೆ ಒಂಜಿ 15 ಲಕ್ಷದ ಎಂಕ್ಲಿಗೆ ಕೊರತೆ ಬರ್ತೇನೆ ಎಂಕ್ಲಿಗೆ ಒಂಜಿ ತಾಮ್ರ ದಕ್ಕಲೆಗೆ ಬೊಕ್ಕ ಕಲ್ಲ ದಕ್ಕಲೆಗೆ ಬೊಕ್ಕ ಮರ ತಕ್ಕಲೆಗೆ ಕಾಸು ಕೊರ ಐತಂಡು ಅಪ್ಪಗ ಎಂಕ್ಲಿಗೆ ಒಂಜಿ ಮೀಟಿಂಗ್ ತುರ್ತು ಮೀಟಿಂಗ್ ದಿಯರು ಮೀಟಿಂಗ್ ಇದು ಕಾಸು ಅಕಲಿಗಿತ್ತೆ ಬೆಲೆ ಬಿಡ್ತು ಕೊರ್ನಾಗ ಕಾಸು ಕೊರಡತ್ತ ಬನ್ನಾಗ ಆರು ಒಂಜಿ ಮಾತ್ರೆಲ್ಲ ಲೆತ್ತು ಕಮ್ಮಿಟ್ ತಗೊಂಡು ಲೆತ್ತದು ಒಂಜಿ ತುರ್ತು ಸಭೆಯಲ್ಲಿ ಎತ್ತಿರು ನಿಕಲು ಸಾಲ ರೂಪಾಡು ಎಂಕ್ಲಿಗೆ ಒಂಜಿ 50,000 10,000 50,000 1 ಲಕ್ಷ 2 ಲಕ್ಷ ನಿಕಲು ಕೊರಡು ನಿಕಲಿಗೆ ಎಂದೆತ್ತ ಮಾತೆಲ್ಲ ಕೊಡ್ತೀರು ಕಾಸು ಸಾಧಾರಣ ಕೊಡ್ತೇರು ಹಣೆಲ್ಲ ಕೊಡ ನಿಕಲು ಸಾಲ ರೂಪಾಡು ನಿಕಲು ಕೊರೋಡೆ ಬಂಡೇರು ತಾರಂತ ಕೊಟ್ಟಾರಲ್ಲ ಇತ್ತೇರು ಆತು ಬರ್ತನಾಗ ಚೌಟೆರಡು 5 ಲಕ್ಷ ರೂಪಾಯಿ ಕೊರ್ರೆ ಬಂಡೇರು ಬೊಕ್ಕ ಮಾತೆರಡು 1 ಲಕ್ಷ ಅಂಚೆ 15 ಲಕ್ಷ ಒಂಜಿ 10 ನಿಮಿಷ ಮಲ್ತಿದ್ರು ಮಾತೆರ ಒಪ್ಪುದೇರು ಚೌಟೆರಡು ಯಾನ್ ಬಂಡೆ ಉಮೇಶನ ಬಂಡೆನ ಇಂದು ಚೌಟೆರಡು 5 ಲಕ್ಷ ಇಂಚ ಆರು ಕೊರ್ಪಣಿ ಪಾಪ ಅಂದ್ ಬಂಡೆ ಐಕಾರು ಮಣಿ ಬಂದ ಕೊಲ್ಲಿ 2 ಬಜ್ಜಿದ ಕಾಸು ಉಂಡು ಅವು 6 ಕೂಡಲೇ ಕೊಡ್ಬೇಕು ಮಣದಾನೆ 5 ಲಕ್ಷ ರೂಪಾಯಿ ಕೊಡ್ತಾರೆ ಎಂಗಲ್ಲ ಚೌಟೇರು ಎಂಗಲ್ಲ ಅಂಚ 6 ಓವು ಪಾತ್ರ ಪಂಡಲ ಒಂಜಿ ಪಿರಜಾರನ ಪಿರಜಾರ್ಜರ್ ಮಾತಾರ ಅರ್ನ ಸಾತಾಡು ಈತ ಮತ್ತೆ ಸುಂದರವಾದ ಒಂಜಿ ಶಿಲಾಮಯದ ದೇವಸ್ಥಾನ ಅರ್ನ ಸಂಪೂರ್ಣ ಸಾಕೊಂಡು ಅರೆಗೆ ಯಾಪಲ ಕೋರ್ದಪ್ಪ ದೈವ ಪ್ರತಿ ಒಂಜಿ ಜಾಗೆಟ್ ಪಂಡ್ಲ ಅರೆಗೆ ಬೆರಿಸಾಯದು ಪಡ ಬಂದು ನಾನು ಪ್ರಾರ್ಥನೆ ಮಾಡ್ತೇನೆ ಅಂಚನೆ ಎಂಕಲ ಭರತ್ ಕುಂಬ್ಡೇಲು ಆರು ಇಂದು 75 ವರ್ಷ ಇಂದು ಈ ಸರ್ತಿ ಮಲ್ಪನೆಟ್ಟು ಇಜ್ಜಾಂಡು ಈ ಶಿಲಾಮಯದ ಕಾಸ್ತ ಕೊರತೆಡು ಆರ್ನ ಮುತುವರ್ಜಿಡೆ ಈ ಸರ್ತಿ ಯಾವಡು ಬಂದು ಅರ್ನನೇ ಇಂದೆಟ್ಟು ಇಂದು ಇಜ್ಜನ ಈ ಸರ್ತಿ ಆಪನೆಟ್ ಇಜ್ಜಾಂಡು ಆರ್ನ ಪ್ರಯತ್ನ ಈ ಶಿಲಾಮಯದ ಈ ಸರ್ತಿ 75 ವರ್ಷ ಹೋಗಿ ಈ ಸಂದರ್ಭ ಆಂಡು ಬೊಕ್ಕ ಅರ್ನ ಬೊಕ್ಕ ಎಂಕ್ಲಿಗೆ ನೆಲಕ್ಕೆ ಪಾಡ್ಯಾರೆ ಕಲ್ಲು ಆಸಿಯಾರ ಎಂಕ್ಲಿಗೆ ಈ ಸರ್ತಿ ಇಜ್ಜಾನೆ ಎಂಕ್ಲು ಇಂದು ಮಣ್ಣು ಪಾಡ್ದು ಎಂಕ್ಲು ಅಂಬಿ ಪಾಡ್ನ ಇಡ್ತು ಆತ ಪಡ್ತಾನ ಗಾರು ಪಂಡೇರು ಎಂಕ್ಲಿಗೆ ಇಂದು ನೆಲಕ್ಕೆ ನೆಲಕ್ಕೆ ಎಂಕುಲು ಕಲ್ಲು ಹಾಸುನ ಎಂಕುಲು ಎಂಚನ ಎಂಕುಲು ಮಲ್ಪಂದ ಕುಲು ಜಾಂದ್ ಆತ ಪಡ್ತಾನ ಆರು ಎಂಚ ಮಲ್ತೇರ ಗೊತ್ತಿಜ್ಜ ಆಂಜಿ 7 ಲಕ್ಷದ ಕಲ್ಲು ಹಾಸಿನ ಎಂದಿತ್ತನ 6 ಒರಿಯೇನೆ ಆಯ್ತಾ ಫುಲ್ಲು ಈತ ಎಂಕ್ಲೆ ಶೋಕಾಯರ ಕಾರಣನೇ ಎಂಕಲ್ನ ಭರತ್ ಕುಂಬ್ಡೇಲು ಅರೆಗಲ ಆ ಕೋರ್ದಪ್ಪ ದೇವಿ ಅರ್ನ ಬೆರಿಸಾಯದು ಯಾಪಲು ಉಪ್ಪಡು ಬಂದು ನಾನು ಪ್ರಾರ್ಥನೆ ಮಾಡ್ಪೇನೆ ಬೊಕ್ಕ ಎಂಕಲ್ನ ತಾರಂದು ಕೊಟ್ಟಾರ್ಲು 6 ಕೆಸರು ಕಲ್ಲು ಬಣ್ಣಿಡ್ದು ಇನಿ ಮುಟ್ಟಲ್ಲ
ಆರು ಒಂಜಿ ಸಭೆಲಿತ್ತದ ಒಂಜಿ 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 ಪಾತೆರ್ನಾಂಡ ಒಂಜಿ ಎಂಕಲ್ದ ಪಾತೆರ್ನ ಮಂಡ ಆರೆ ತರಂದು ಕೊಟ್ಟರ್ಲೆ ಆರು ಒಂಜಿ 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 ಸಭೆ ಮಲ್ತ ಪಾತೆರ್ನಾಂಡ ಐಕ್ ಒಂಜಿ ದೈವದ ಕಲೆ ಉಂಟಾರ್ಡ ಆ ಇಂದೆಟ್ಟು ಆ ಪಾತೆರಗೆ ಏರ್ಲ ಮ್ಯೂಜಿಯರ್ ಎಂಚಿನ ಪಾತೆರಲ್ಲ ಒಂಜಿ ಮುರಣಿ ಹೊರಕಾಣಿಕೆ ದಾವಡು ಪ್ರತಿ ಒಂಜಿ ಈತ ಎಂಕಲೆ ಬತ್ತನಲ್ಲ ಫುಲ್ ಅರ್ನ ಸಹಕಾರ ಉಂಡು ಅರ್ನ ಈತ ಎಂಕಲಿಗೆ ಭಾರಿ ಎಂಕಲಿಗೆ ಸಾಕಾರಾತ್ರ ಮಂಡದ ಯಾನ ಅರೆಗಲ ಕೋರ್ತಪ್ಪ ದೇವಸ್ಥಾನ ದೇವರು ಎಂಕಲಿಗೆ ಯಾ ಬೆರಿ ಸಾಯದ ಪಡುವಂದು ಯಾನ್ ಪ್ರಾರ್ಥನೆ ಮಲ್ಪೆ ಬಕ ಎಂಕಲ್ನ ಗೌರವಾಧ್ಯಕ್ಷರಾಯಿನ ಪ್ರಕಾಶ್ ಶೆಟ್ಟರ್ ದೇವಸ್ಥಾನದಾರ್ ಅರ್ನ ಜಾಗದಲ್ಲಿ ಅಕಲನೇ ಜಾಗದಲ್ಲಿ ಉಂಡು 5 ಎಂಕಲಿಗೆ 15 ಲಕ್ಷ ಹಿಡಿದು ಮಿತ್ತು ಅಕಲು ಎಂಕಲಿಗೆ ಮೂಲ ಸಹಕಾರ ಮಲ್ತೀರು ಅರೆಗಲ ಇಡೀ ಕುಟುಂಬ ಅಕಲ ಫ್ಯಾಮಿಲಿ ಅಕಲಿಗೆ ಯಾನ ಆ ಕೋರ್ತಪ್ಪ ದೇವಸ್ಥಾನ ದೇವರ ಸಂಪೂರ್ಣ ಸಹಕಾರ ಪಡುವಂದು ಯಾನ ಪ್ರಾರ್ಥನೆ ಮಾಡ್ತಂದು ಬಕ ಮಾತೆರೆಗಳ ಯಾನ ಎಂಕಲಿ ಪಾತೆರೆ ಎಂಕ ಆತ ಇಂದ ಒಂದು ಆಂಡ ಯಾನೊಂಜಿ ಇತ್ತೆ ದಾಯವಣ್ಣಾಗ ಇತ್ತೆ ಎಂಕಲು ಪನೋಡೆ ಬಂದಿರ ಎಂಕಲ್ ಕಮಿಟಿ ದಾಕಲು ರಡ್ಡು ಪಾತೆರೆ ಮನೋಡು ಬಂದು ಆಂಡ ಮಾತೆರೆಗಳ ನಿಖಲಿಗೆ ಮಾತೆರೆಗಳ ದೈವ ಕೋರ್ತಪ್ಪ ದೇವರ ಸಂಪೂರ್ಣ ಅನುಗ್ರಹ ಪಡುವಂದು ಎನ್ನ ಪಾತ್ರೆನ ಯಾನು ಉಂತವೆ. ಬಂದುಲೆ ಮಾತ ಕೊಡುಗೆ ಕೊರ್ನಕ್ಲೇನು ಸಹಕಾರ ಮಲ್ತಿನಕ್ಲೇನು ಉಮೇಶ್ ಅಣ್ಣೆ ನೆನವರಿಗೆ ಮಲ್ತೇರು ಆರ್ನ ಕೊಡುಗೆಲ್ಲ ಮಸ್ತುಂಡು ಅವಲ ಆರ್ನ ಕೊಡುಗೆಲ್ಲ ಮಸ್ತುಂಡು ಆರ್ನ ಭಾರಿ ಆತು ಬೇಳೆ ಎತ್ತುಂಡಲ್ಲ ಅವೇನು ಮಾತ ಬುಡ್ದು ಈ ಕ್ಷೇತ್ರದ ಬಗ್ಗೆ ಮಸ್ತ್ ಕಾಳಜಿ ದಿತ್ತೊನ್ನಾರು ಆರ್ನ ಪಾತೆರೆಗೂ ಆರ್ನ ಸೇವೆಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಅದೇ ರೀತಿ ವಿಶೇಷವಾದ ನಂಕ ಮಲ್ಲಿಕಾ ಪಿ ಪಕ್ಕಡ ಧಾರ್ಮಿಕ ಪರಿಷತ್ ಸದಸ್ಯೆ ಬೇರೆ ನಮ್ಮ ಈ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಟೀಲು ಕ್ಷೇತ್ರ ತುಪ್ಪು ಸುಬ್ರಹ್ಮಣ್ಯ ಸೌತಡ್ಕ ಕದ್ರಿ ಮಂಗಳದೇವಿ ಈ ಮಾತಾ ಕ್ಷೇತ್ರದ ಸಂಪರ್ಕಡು ನಂಗೆ ಸುಮಾರು 20,000 ರೂಪಾಯಿದ ಪುದೆ ಕಾಣಿಕೆ ಆ ದೇವಸ್ಥಾನ ಆರೆ ಮುತುವರ್ಜಿದೆ ತಂದು ಪ್ರೇರಣೆ ಕೊಡ್ತೀರಾ. ದಿನೇಮೋತ್ಸವದ ಈ ಒಂಜಿ ಸುಸಂದರ್ಭದ ಸುಧರ್ಮ ಸಭೆತ ಈ ಲೇಸಡ್ ನಮ್ಮ ಉಲ್ಲ ಲೇಸ್ದ ಅಕೇರಿದ ಗಟ್ಟೆ ಬೈದ ಅಕೇರಿದ ಗಟ್ಟರ್ದ ಒಂಜಿ ನಿಮಿಷ ದುಂಬು ಈ ಒಂಜಿ ವಾರ್ಷಿಕೋತ್ಸವದ ಪುನರ್ ಪ್ರತಿಷ್ಠಿತ ಅಂಗವಾದ ನಮ್ಮ ಭರತ್ ಕುಂಬ್ಡೇಲ್ ಮೇರ್ನ ಒಂಜಿ ತಂಡದ ಮುಖಾಂತರವಾದ ಈ ಒಂಜಿ ಕಾರ್ಯಕ್ರಮಗೂ ಒಂಜಿ ಭಕ್ತಿ ಗೀತೆನು ದೈವರಾಜ ಕೋರ್ದಬ್ಬಗೂ ನಮ್ಮನ್ನು ಕಾಪುನ ಬಬ್ಬು ಸ್ವಾಮಿ ಪನ್ಪುನ ಒಂಜಿ ಭಕ್ತಿ ಗೀತೆ ನಕುಲು ಒಂಜಿ ರಚನೆ ಮಲ್ತದ ನಿರ್ಮಾಣ ಮಲ್ತದ ಈ ಒಂಜಿ ಕ್ಷೇತ್ರಗೂ ಅರ್ಪಿಸಾದೇರು ಅಂಚಾದುಪ್ಪನಗ ಆ ಭರತನ ತಂಡದಕುಲು ದಯದಿದ ವೇದಿಕೆದ ಮಿತ ಬರೋಡು ಈ ಒಂಜಿ ಲಾಂಛನನ ಬಿಡುಗಡೆ ಮಲ್ಪನ ಮುಖಾಂತರವಾದ ಭಿತ್ತಿ ಪತ್ರೆನು ನಮ್ಮ ವೇದಿಕೆದ ಮಿತ್ತಪ್ಪನ ಅಗಣ್ಯ ಅತಿಥಿಲು ಬಿಡುಗಡೆ ಮಲ್ಪನ ಮುಖಾಂತರವಾದ ಈ ಒಂಜಿ ಪದ್ಯಗೂ ಬುಡುಗಡೆದ ಒಂಜಿ ಲಾಂಛನನ್ನು ಕೊರಕ ಪಂಡದು ಕೇನೊಂದುಲ್ಲೆ ದಯದಿದ ಒಂಜಿ ಬಬ್ಬು ಸ್ವಾಮಿನ ಸುಗಿತಲಗು ಸಾಹಿತ್ಯನು ಶೆಟ್ಟಿ ಅಜಯ್ ಮೇರೆ ಬರೀತೇರು ಅಂಚೆನೆ ಸೊರನು ಕೊರ್ತಿನಾರು ಸ್ನೇಹ ಎಂ ಕಾರ್ಕಳ ಮೇರೆ ಅಂಚೆನೆ ಒಂದು ನಿರ್ಮಾಣ ಮಲ್ತಿನ ಕುಲು ಬಜರಂಗಿ ಪಿಲಿ ಕುಂಬ್ಡೇಲ್ ಅಂಚೆನೆ ಡ್ರೀಮ್ ಸ್ಪಾಟ್ ಯೂಟ್ಯೂಬ್ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಪೇಜ್ ದಕುಲು ಈ ಭಿತ್ತಿ ಪತ್ರ ಬಿಡುಗಡೆದ ಒಂಜಿ ಲೇಸನ್ ನಮ್ಮ ವೇದಿಕೆದ ಮಿತ್ತುಪ್ಪುನ ಮಾತಾ ಅತಿಥಿ ಗಣ್ಯರ ಮುಖಾಂತರವಾದ ಬುಡುಗಡೆ ಮಲ್ತೊಂದುಲ್ಲ ಇತ್ತೆ ಆ ಪದ್ಯನು ಬುಲ್ಪೊಂಜಿ ಉದಿತಂಡು ಕಾರ್ನಿಕೊಲೆ ಸತ್ಯುದ ಗಗ್ಗರುನೇ ದುನಿತಂಡು ಕುಂಡೇಲ ಆಸಾ ನಡುಕುಲ್ದಿ ಕೋರ್ತಪ್ಪುನ ಮೈ ಮೆದಾಚನೆನುಂಜಿಕೇನಿ ಆಮಾಯಿ ಕೊಡು ಸತ್ಯಪುರೆನುಂಡು ದಾನಿ ಕೈ ಮುಗಿಡು ಊರು ಭಯ ಭಕ್ತಿಡಾನಿ ಕೇನಿ ಕೇನಿ ಬಬ್ಬು ಸ್ವಾಮಿ ಬಬ್ಬು ಸ್ವಾಮಿ ಬಬ್ಬು ಸ್ವಾಮಿ ನಿನ್ನ ನಡುಗು ನಡುಗು ಭೂಮಿ ಬಬ್ಬು ಸ್ವಾಮಿ ಬಬ್ಬು ಸ್ವಾಮಿ ಬಬ್ಬು ಸ್ವಾಮಿ ನಿನ್ನ ನಡುಗು ನಡುಗು ಭೂಮಿ ಬಬ್ಬು ಪಂದಿ ಮಾಯನೆ ನಮನ ಕಾಪು ನಾಯನೆ ಬಬ್ಬು ಪಂದಿ ಮಾಯನೆ ನಮನ ಕಾಪು ನಾಯನೆ ಕುಂಡೇಲು ಮಣ್ಣಡು ಧರ್ಮ ಉರಿತಿ ನಾಯನೆ ಭಕ್ತಿಡೆ ಎನ್ನಡ ಭಯವರುಳು ಹೀಗೆನೆ ಸ್ವಾಮಿ
ಬಬ್ಬು ಸ್ವಾಮಿ ಬಬ್ಬು ಸ್ವಾಮಿ ನಿನ್ನ ದಯಗಳು ಭೂಮಿ ಬಬ್ಬು ಸ್ವಾಮಿ ಬಬ್ಬು ಸ್ವಾಮಿ ಬಬ್ಬು ಸ್ವಾಮಿ ನಿನ್ನ ದಯಗಳು ಭೂಮಿ ಬಬ್ಬು ಪಂಡಿ ಮಾಯನೇ ನಮನ ಕಾಪು ನಾಯನೇ ಬಬ್ಬು ಪಂಡಿ ಮಾಯನೇ ನಮನ ಕಾಪು ನಾಯನೇ ಕುಂಡೇಲು ಮಣ್ಣடு ധർമ്മ പൊരുതി നായനെ ഭക്തിയുടെ എന്നിട്ടാ ഭയവരുന്നു തീയനെ ನಮ್ಮನ್ನು ಕಾಪುನ ಬಬ್ಬು ಸ್ವಾಮಿ ಪನ್ಪುನ ಬಾರಿ ಪೊರ್ಲ ಗಂಟದ ಒಂಜಿ ಪದ್ಯನು ನಮ್ಮ ಭರತ್ ಕುಂಡೇಲ್ ಬೊಕಾರ್ನ ತಂಡದ ಬಜರಂಗಿ ಪಿಲಿಯಂಜನೆ ಡ್ರೀಮ್ ಸ್ಪಾಟ್ ಮೆಕಲ ಸಹಕಾರಡು ಸಾಹಿತ್ಯ ಶೆಟ್ಟಿ ಅಜಯ ಅಂಜನೆ ಸ್ನೇಹ ಎಂ ಕಾರ್ಕಳ ಮೆಕಲೇರ್ದ ರಚನಾಯನ ಚಿತಿನ ನಮ್ಮನ ಕಾಪುನ ಬಬ್ಬು ಸ್ವಾಮಿ ಪನ್ಪುನ ಪದ್ಯನು ನಮ್ಮ ಸ್ವಾಮಿ ಕೋರ್ದಬ್ಬನ ಪಾದರಗು ಲೋಕಾರ್ಪಣೆ ಮಲ್ತದ ಅಂಚನೆ ಇತ ಈ ಒಂಜಿ ಸುಧರ್ಮ ಲೇಸದ ಕಡೆಯತ ಗಟ್ಟಕು ನಮ್ಮ ಬೈದ ಇಂತೊಂಜಿ ಸುಧರ್ಮ ಲೇಸಡ್ ನಮ್ಮೊಟ್ಟಿಗೆ ಇನಿಕ್ ಪೇಜಾವರ ಅಧೋಕ್ಷಜ ಮಠದ ಪರಮ ಪೂಜ್ಯ ಶ್ರೀ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮಿಲು ನಮ್ಮೊಟ್ಟಿಗೆ ಭಾಗಿಯಾದಿತು ದೊಡು ಆಂಡ ಕಾರಣಾಂತರುಡು ಕೋಡೆ ಮೈಸೂರುಡು ಕಾರ್ಯಕ್ರಮ ಇತ್ತಿ ನಡೆದವರ ಆರ್ನ ಆಶೀರ್ವಚನನು ಎಂಕ್ಲೆಗೆ ಸಂದೇಶವನ್ನು ಎಂಕ್ಲೆ ಕಡಪುಡ್ದು ಕೊಡ್ತೇರು ಆರ್ನ ಆಶೀರ್ವಚನದೊಟ್ಟಿಗೆ ಈ ಒಂಜಿ ಕಾರ್ಯಕ್ರಮ ಎಂಕಲು ಮುಂದುವರಿಸಾದ ಅಂಚನೆ ಇನ್ನಿತ ಒಂಜಿ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಮುಖ್ಯ ಅತಿಥಿಲಾದ ನಮ್ಮೊಟ್ಟಿಗೆ ಭಾಗವಹಿಸಾಯನಾರು ಶ್ರೀಯುತ ಪ್ರಭಾಕರ ಭಟ್ ಕಲ್ಲಡ್ಕ ಅಧ್ಯಕ್ಷರು ವಿವೇಕಾನಂದ ವಿದ್ಯಾವರ್ತಕ ಸಂಘ ರಿಜಿಸ್ಟರ್ಡ್ ಪುತ್ತೂರು ಮೇರ್ನ ಒಂಜಿ ದಟ್ಟ ಒಂಜಿ ಭಾಷಣದ ನಮ್ಮ ಸಮಾಜದ ಹಿತಗತಿದ ಒಂಜಿ ಉನ್ನತ ಮುಖಾಂತರವಾದ ಅರ್ನ ಭಾಷಣದ ಮುಖಾಂತರವಾದ ನಮ್ಮ ಒಂಜಿ ವೇದಿಕೆದ ಈ ಒಂಜಿ ಕಲೆಗೆ ಪೊರ್ಲು ಕೊಡ್ತಿನಾರು ಅರೆಲ್ಲ ಅರ್ನ ಉಪಸ್ಥಿತಿಯನ್ನು ಗೌರವಿಸೋಂದಾರಿಗೆ ಎನ್ನ ಉಡಲ್ದಿಂಜಿನ ಅಂಚನೆ ನೇಮೋತ್ಸವ ಸಮಿತಿ ಆಡಳಿತ ಸಮಿತಿ ಅಂಚನೆ ನಿರ್ಮಾಣ ಸಮಿತಿದ ಪರವಾದ ಧನ್ಯವಾದನ ಸಮರ್ಪಣೆ ಮಲ್ತಂದುಲ್ಲೆ ಅಂಚನೆ ನಮ್ಮೊಟ್ಟಿಗೆ ವೇದಿಕೆ ಬೊಕ್ಕೋರಿ ಅತಿಥಿಯಾದ ನಮ್ಮ ಮಾಜಿ ಶಾಸಕರು ಶ್ರೀಯುತ ಪದ್ಮನಾಭ ಕೊಟ್ಟಾರಿ ಕಲ್ಲಡ್ಕಲ ಉಪಸ್ಥಿತರಿದ್ದರು ಆರ್ಲ ಮೌನವಿತವಾದ ಅರ್ನ ಆಶೀರ್ವಚನ ಅಂಚನೆ ಶುಭಾಶಯನು ನಮಕ್ ಕೊಡ್ತೇರು ಅರೆಲ್ಲ ಈ ಸಮಯಡು ನಮ್ಮ ನೆನಪು ಮಲ್ತಂದು ಅರೆಗಳ ನಮ್ಮ ಕ್ಷೇತ್ರದ ಪರವಾದ ಧನ್ಯವಾದ ಸಮರ್ಪಣೆ ಮಲ್ತಂದುಲ್ಲ ಅಂಚನೆ ನಮ್ಮ ವೇದಿಕೆಯ ಮಿತ್ತ ಬೊಕ್ಕೋರಿ ಗಣ್ಯವ್ಯಕ್ತಿ ಶ್ರೀ ಚಿರುಂಬ ಭಗವತಿ ಕ್ಷೇತ್ರ ಉಳ್ಳಾಳತದ ಆಡಳಿತ ಮುಕ್ತೇಶ್ವರನ ಸುರೇಶ್ ಭಟ್ನಗರ ಮೇಯರ್ ನಮ್ಮೊಟ್ಟಿಗೊಲ್ಲರು ಮೆರೆಗಳ ಸೇರ್ದಿನ ಮಾತಾ ಭಾಗವತ್ ಭಕ್ತರನ ಪರವಾದ ಕ್ಷೇತ್ರದ ಪರವಾದ ಅನಂತನದ ಚಿತ್ತಿನ ಶಿವಪ್ಪನಂತೂರ್ ನಮ್ಮೊಟ್ಟಿಗೊಲ್ಲರು ಅರೆಗಳ ಕ್ಷೇತ್ರದ ಪರವಾದ ಮಾತೇರ್ನ ಪರವಾದ ಧನ್ಯವಾದನ ಸಮರ್ಪಣೆ ಮಲ್ತಂದುಲ್ಲೆ ವಿದ್ಯಾಶೇಖರ್ ಕೊಂಡೇರು ಒಟ್ಟಿಗೆ ಒಂಜಿ ಸುಧನ್ ವಲೇಸಡ್ ಪಾಲ್ಪಡುತ್ತಾರೆ ಅರೆಗಳ ಕ್ಷೇತ್ರದ ಪರವಾದ ಭಗವದ್ ಭಕ್ತರನ ಪರವಾದ ತುಂಬ ಹೃದಯದ ಧನ್ಯವಾದಗಳನ್ನು ಕೋರುವುದಿಲ್ಲ. ಜಯಶ್ರೀ ಕರ್ಕೇರ ಮೇರ ಮಜರು ಮಹಿಳಾ ಸಮಿತಿದ ಸಂಚಾಲಕಿ ಜಯಶಂಕ ಅಂಚನೆ ನಮ್ಮೊಟ್ಟಿಗೆ ಬೊಕ್ಕೋರಿ ಅತಿಥಿಯಾದ ನಮ್ಮ ಮಂಗಳೂರು ಮಂಡಲ ಭಾಜಾಧ್ಯಕ್ಷರಾಯನ ಚಿತನ ಪ್ರಸಾದ್ ಕುಮಾರ್ ರೈಕುಲ್ ನಮ್ಮೊಟ್ಟಿಗೆ ಇದ್ದರು ಅರ್ನ ಒಂಜಿ ಪೊರ್ಲ ಗಂಟದ ಪ್ರಕಾರ ಭಾಷಣ ಮುಖಾಂತರವಾದ ಒಂಜಿ ಲೇಸಿಗೆ ಪೊರ್ಲನ್ನು ಕೊಡ್ತಾರೆ ಅರೆಗಳ ನಮ್ಮ ಕ್ಷೇತ್ರದ ಪರವಾದ ಭಗವದ್ ಭಕ್ತರನ ಪರವಾದ ಧನ್ಯವಾದನ ಸಮರ್ಪಣೆ ಮಲ್ತಂದುಲ್ಲೆ. ರವಿ ಕುಂಬಳೇರು ಅಂಚನೆ ಬೊಕ್ಕೋರಿ ಅತಿಥಿಯಾಯನ ಚಿತನಾರು ಶ್ರೀ ಲಕ್ಷ್ಮೀ ವಿಷ್ಣುಮೂರ್ತಿ ದೇವಸ್ಥಾನ ದೇವಂದ ಬೆಟ್ಟು ಉನ್ನತ ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಇದ್ದಾರೆ ದಿವಾಕರ ಪಂಪದ ಬೆಟ್ಟು ಮೇರ್ಲ ನಮ್ಮೊಟ್ಟಿಗೆ ಈ ಒಂದು ಸುಧನ್ಮಲೇಸಡ್ ಪಾಲ್ಪಡುತ್ತಾರೆ ಮೆರೆಗಳ ನಮ್ಮ ಕ್ಷೇತ್ರದ ಪರವಾದ ಸೇರ್ದಿನ ಭಗವದ್ ಭಕ್ತರನ ಪರವಾದ ಧನ್ಯವಾದನ ಸಮರ್ಪಣೆ ಮಲ್ತಂದುಲ್ಲೆ. ಬೊಕ್ಕೋರಿ ಅತಿಥಿಯತಾರ ನಮ್ಮ ಕ್ಷೇತ್ರದ ಹಿರಿಯ ಒಂದು ದೈವನರ್ತಕೇರು ಶ್ರೀ ನೋನಯ್ಯ ನಲಿಕೆ ಕೆಂಜಿಲ ಮೆರೆಲ್ಲ ನಮ್ಮ ಕ್ಷೇತ್ರದ ಪರವಾದ ಸೇರ್ದಿನ ಭಗವದ್ ಭಕ್ತರನ ಪರವಾದ ಮಾತೇರ್ನ ರೀತಿಯಲ್ಲ ಧನ್ಯವಾದನ ಸಮರ್ಪಣೆ ಮಲ್ತಂದುಲ್ಲೆ. ಪರಂಗಿಪೇಟೆ ಮುಂದಿತ ಮಾಲಕರು ಶ್ರೀ ಧನರಾಜ್ ಶೆಟ್ಟಿ ತೇವು ಮೆರೆಗಳ ಸೇರ್ದಿನ ಭಗವದ್ ಭಕ್ತರ ಪರವಾಗಿ ಶ್ರೀ ಕಿಶೋರ್ ಕುಮಾರ್ ಪುತ್ತೂರು ಸದಸ್ಯರು ವಿಧಾನ ಪರಿಷತ್ ಕರ್ನಾಟಕ ಮೇರೆ ಇನಿ ಕಾರಣಾಂತರದ್ದು ಮೂಲಿಜಾಡ್ ಅಂಡ್ ಅನುಪಸ್ಥಿತಿಡ್ ಬಾರಿ ಮಲ್ಲ ಸಹಕಾರನ ಕೊಡ್ತಿನಾರು ಶ್ರೀಯುತ ಬಿಪಿನ್ ರೈ ಉದ್ಯಮಿ ಮಂಗಳೂರು ಮೇರ್ಲ ಈ ಕ್ಷೇತ್ರಕ್ಕೆ ಬತ್ತದ ಅರ್ನ ಸಹಕಾರನು ಕೊಡ್ತೇರು ಅಂಚಾದ ಅರ್ನ ಅನುಪಸ್ಥಿತಿ ಅರೆಲ್ಲ ಕ್ಷೇತ್ರದ ಪರವಾದ ಸೇರ್ದಿನ ಭಗವದ್ ಭಕ್ತರನ ಪರವಾದ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದಿಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ನಮ್ಮ ಈ ಒಂದು ಕಾರ್ಯಕ್ರಮ ಇದು ಪೊರ್ಲೂಡ ಅವಡಂದಾಂಡ ನಮಕ್ ರಕ್ಷಣಾ ಒಂಜಿ ಬಂಟ್ವಾಳ ಆರಕ್ಷಣ ಟಾದಾಕ್ಲು ನಮಕ್ ಬಾರಿ ಮಲ್ಲ ಸಹಕಾರನು ಕೊಡ್ತಾರೆ ಆರಕ್ಷಣ ಟಾದಾಕ್ಲೆಗಳ ಅಕ್ಲ ಸಿಬ್ಬಂದಿ ವರ್ಗದಾಕ್ಲೆ ಮಾತೆರೆಗಳ ಕ್ಷೇತ್ರದ ಪರವಾದ ಧನ್ಯವಾದ ಕೊಡೋದಿಲ್ಲ ಅಂಚನೆ ವೇದಿಕೆ ಮುಂಭಾಗಗಳು ನಮ್ಮ ಪ್ರಚಾರ ಮಾಧ್ಯಮದ ಕುಲ್ಲೇರು ಪ್ರಚಾರ ಮಾಧ್ಯಮದ ಮಿತ್ರರಿಗೆ ಮಾತೆರೆಗಳ ಕ್ಷೇತ್ರದ ಪರವಾದ ಸೇರ್ದಿನ ಭಗವದ್ ಭಕ್ತರನ ಪರವಾದ ಧನ್ಯವಾದನ ಸಮರ್ಪಣೆ ಮಂದಿಲ್ಲ ವೇದಿಕೆ ಎದುರು ಮಾತಾ ಎನ್ನ ಅಪ್ಪೆಲ್ಲೆ ಅಣ್ಣನಕ್ಲೆಗೆ ಮಾತೆರೆಗಳ ಕ್ಷೇತ್ರದ ಪರವಾದ ಧನ್ಯವಾದನ ಕೊಡೋದಿಲ್ಲ ಅಂಚನೆ ಈತ್ ಪೊರ್ತು ನಮ್ಮ ಒಂಜಿ ಈ ಒಂಜಿ ಸುಧನ್ ವಲೇಸನ ಭಾರಿ ಪೊರ್ಲೋಡು ನಿರ್ವಹಣೆ ಮಲ್ತಿನ ಎನ್ನ ಗುರುಕುಲದ ಮನಲ್ಲಿ ಯಾರು
ಕೆನರಾ ಕಾಲೇಜ್ ಉದ್ಯಮ ಉಪ್ಪಿನ ಶ್ರೀಯುತ ಜನಾರ್ದನ ಅಮ್ಮುಜೆ ಉಲ್ಲೇರು ಅಂಚೆನೆ ನಮ್ಮ ವೇದಿಕೆಯ ಮುಂಬಾಡುಪ್ಪಿನ ಸುಜೀರ್ ಕ್ಷೇತ್ರದ ಆಡಳಿತ ಕುಟುಂಬದಾರ ಶ್ರೀಯುತ ಐತಪ್ಪ ಆಳ್ವ ಸುಜೀರ್ ಗೊತ್ತು ಮೇರ್ಲ ನಮ್ಮೊಟ್ಟಿಗೆ ಉಳ್ಳೇರು ಮೇರೆಗಳ ನಮ್ಮ ಕ್ಷೇತ್ರದ ಪರ ಧನ್ಯವಾದ ಕೋರಲು